ಕುಡ್ಲ ಮಹಾನಗರ ಪಾಲಿಕೆ ಡಾಕ್ಟರ್ ಎಂ ಬಿ ಪುರಾಣಿಕ್ ಗುರುಕಾರ್ ಶಾರದಾ ವಿದ್ಯಾ ಸಮೂಹ ಸಂಸ್ಥೆಯಲ್ಲಿ ಕುಡ್ಲ ಅಂಜನೆ ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ತಲಪಾಡಿ ದೊಡ್ಡಮನೆ ಮಾಜಿ ಆಡಳಿತ ಮುಕ್ತೇಶ್ವರರು ಅರಸು ಮಂಜೇಶ್ವರ ಕ್ಷೇತ್ರ ಉದ್ಯಾವರ ಮಾಡ ಶ್ರೀ ರವೀಂದ್ರನಾಥ ಶೆಟ್ಟಿ ದೊಡ್ಡಮನೆ ತಲಪಾಡಿ ಗುರುಕಾರ್ ವ್ಯವಸ್ಥಾಪನಾ ಸಮಿತಿ ಅಲಂಕಾರ ಗುಡ್ಡೆ ಮಲರಾಯ ದುಮಾತಿ ದೇವಸ್ಥಾನ ಅಂಜನೆ ಶ್ರೀ ಪ್ರೇಮಾನಂದ ಪಾಲಿಕೆ ಡಾಕ್ಟರ್ ಟಿಪಿಎಂ ಪಕ್ಕಳ ಅರೆ ಪ್ರೊಫೆಸರ್ ಕುಡ್ಲ ವಿಶ್ವವಿದ್ಯಾನಿಲಯ ಶ್ರೀ ಪ್ರಭಾಕರ್ ಶೆಟ್ಟಿ ಬೇಡಿಮರದ ಬಿರುದದೊಟ್ಟಿಗೆ ಎತ್ತರದ ಮತ್ತರ್ಮೆಗೆ ಮೋಕೆಡಿ ಎತ್ಕೊಂಡು ಬಟ್ಟ ಕೇಳೋಣ ಪತ್ತನಂಚಿತ್ತಿನ ಪೂಜ್ಯ ಕೊಲ್ಲೂರು ಮೂಕಾಂಬಿಕಾ ದೇವಸ್ಥಾನದ ಅರ್ಚಕರ ಸಹಿತವಾದ ವೇದಮೂರ್ತಿ ಶ್ರೀ ಗಣೇಶ್ ಭಟ್ ಮೇರ್ನ ಒಟ್ಟು ಸೇರಿ ಸ್ಮರಾಮಿ ಮಹಾಗಣಪತಿಂ ಮನಸಾ ಸ್ಮರಾಮಿ ವಸಿಷ್ಠ ವಾಮದೇವಾದಿ ವಂದಿತ ಮಹಾಗಣಪತಿಂ ಮನಸಾ ಸ್ಮರಾಮಿ ವಸಿಷ್ಠ ವಾಮದೇವಾದಿ ವಂದಿತ ಮಹಾಗಣಪತಿಂ ಮಹಾದೇವಸುತಂ महाकाव्य नाटकादि प्रियं मूषिक वाहन मोदक प्रियं महागणपतिं मनसा स्मरामि महागणपतिं मनसा स्मरामि महागणपतिं ಮೂರ್ತ ಮಹೋತ್ಸವದ ಪದ್ಯದೇವಡ ನಂಡ ನಡತಿ ಸಾಧಿದ ಬಗೆಟ್ ಒರುವರ ಪಿರಪಿಜಿರುದು ತೋಳು ಅಚ್ಚಿತ್ತಿನ ಆ ಪಿರಪಿಜಿರು ತೂಪನ ಬಗೆಟ್ ಪಂಡ ಪ್ರಾಸ್ತಾವಿಕ ಪಾತೆರ ಮಲ್ಪೆರೆ ಬೋಡಾದು ಐತೊಟ್ಟಿಗೆ ಬತ್ತಿ ಬಿನ್ನಾಗ ಪೇರವನು ಪೊಂದಂಡ ಇತ್ತಿ ಇಲ್ಲದ ಕಲೆಗೆ ತೇಲಿಯ ಗಂಜಿ ಬತ್ತಿನಂಚಿತ್ತನ ಬಿನ್ನೇರೇನು ಇತ್ತಿನಂಚಿತ್ತನ ಇಷ್ಟೇರೇನು ಅತಿಥಿ ದೇವೋಭವ ಪಂಪನ ಸುಗಿಪುದಲ್ಕ ಮೋಕೆಡು ಎದ್ದುಕೊಂಡ್ರೆ ಬೋಡಾದು ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಯುವಕ ಸಂಘ ದೇವಪುರ ತಲಪಾಡಿನತ್ತ ಗುರ್ಕಾರೆ ರಮೇಶ್ ಆಳ್ವ ಮೇರೆ ಬತ್ತದು ಮಾತ ಬಿನ್ನೆರೆಲ್ಲ ಮೋಕೆಡು ಎದುಕೊನೋಡು ಐತೊಟ್ಟಿಗೆ ಪ್ರಾಸ್ತಾವಿಕ ನುಡಿಕೊರಡು ಅಂತ ಕೇಳಲ್ಲ ಮಂಡಲ ರಿಜಿಸ್ಟರ್ಡ್ ದೇವಿಪುರ ತಲಪಾಡಿ ಕ್ಷೇತ್ರ ತಲಪಾಡಿದ ಅಪ್ಪೆ ಉಳ್ಳಾಲ್ದಿನ ಮಟ್ಟೆಲಿಡಿ 75 ಸಂವತ್ಸರನು ಇನಿಕ್ ಸಂದಾಯಿತ ಮಲ್ಪನ ಪಣ್ಣಾಗ ಬಾರಿ ಪೆರ್ಮೆದ ವಿಚಾರ ಕ್ಷೇತ್ರಗುಲ ನಮ್ಮ ಸಂಘಗುಲ ಅವಿನಾಭಾವ ಸಂಬಂಧ ಅವು ಇನಿ ಈ ಪೊರ್ತುಡು ಬಾರಿ ಪೊರ್ಲೊಡೆ 75 ದಾಯಪಂಡ ಭಾರತದ ಗಣರಾಜ್ಯೋತ್ಸವ ಆದಿಲ ಮುರಣಿಗೆ ಇರೋ ತಾಜಕ್ಕೆ 75 ವರ್ಷ ಆಂಡ್ ಅಂಚೆನೆ ನಮ್ಮ ಸಂಘಗುಲ 75 ವರ್ಷ ಆಂಡ್ ಪನ್ನಾಗ ಆ ಭಾರತ ಮಾತೆಗಳ ಈ ನಮ್ಮ ಸಂಘಗುಲ ಬಾರಿ ಮಲ್ಲ ಪೊರ್ಲದ ನಂಟುಂಡು ಪನ್ಪು ನಾವು ಹೆಮ್ಮೆದ ವಿಚಾರ ಅವತ್ತಂದ್ರೆ ಈ ನಮ್ಮ ಸಂಘಡು ಅವೇತೋ ಜನ ಹಿರಿಯರ್ನಗಲಿ ಕ್ಷೇತ್ರದ ಕಟ್ಟಲೆಗಾದು ಕ್ಷೇತ್ರದ ಒವೇ ಒಂಜಿ ಕಾರ್ಯಗಳು ತೊಂದರೆ ಇರಬಲ್ಲಿ ತೊಂದರೆ ಆಪನ ಕಾಲುಡು ಎಂಕುಲು ಉಲ್ಲಾಪನ್ಪುನ ಪೆಜ್ಜೆಡು ದೀತಿನಂಚಿನ ಸಂಘ ಪಂಡ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಒಂಜಿ ಪೊರ್ತುಡು ಕಾಲಬದ್ಧವಾದ ಐಕೈಕೆ ಕಾಲಗಟ್ಟುಡು ಏರೇರಿ ಐತ ಶಾಕಿರಿ ವರ್ಗ ಉಂಡ ಅವು ಪೂರ ಬಾರಿ ಸಾಧುವಾದ ಪೋಂದುಪ್ಪನ ಪೊರ್ತುಡು ಕೆಲವೊಂಜಿ ವಿಭಾಗಡು ಕುಂದು ಕೊರತೆ ಆಪುನಂಚಿನ ಪೊರ್ತುಡು ಕ್ಷೇತ್ರಡು ಕೊಡಿಮರ ಬಲಕಿ ಮರ ಏರುಣ ಚಾಪುನಂಚಿನ ಒಂಜಿ ಸಂದರ್ಭ ಉಂಡು ಅಂಚಿತ್ತಿನ ಪೊರ್ತುಡು ಅವ ಸಮುದಾಯದ ಕೆಲವಂತೆ ಕಷ್ಟಾದ ಬರಿಯರೆ ಕಷ್ಟ ಇನ್ನು ಪೊರ್ತುಡು ಆ ಕಾರ್ಯೋಗಾದ ಮಾತೆರನ್ನ ಒಟ್ಟಿಗೆ ಸಂಘಟನೆ ಮಂತದು ಇಡೀ ಮೂಜಿ ಗ್ರಾಮ ತಲಪಾಡಿ ಕಿನ್ಯ ಕೋಟೆಕಾರ್ ಮೂಜಿ ಗ್ರಾಮದ ಕಲಿ ಮಾತ ಅಪಗದ ಜವನಿಯರು ಸೇರ್ದು ಆ ದೇವರನ ಕಾರ್ಯೋಗಾದ ಸಂಘಟನೆ ಇಂಚಿನ ಶಕ್ತಿ ಅವು ಅಪ್ಪೆ ಉಳ್ಳಾಲ್ದಿನ ಪುದಾರೆಡು ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಪನ್ಪುನ ಪುರ್ಲದ ಪುದಾರೆಡು ಆನಿ ಉದಿಪನಾಂಡು ಬಾರಿ ಮಲ್ಲ ಕಜ್ಜುನು ಮಲ್ತದೆ ಕಾರ್ಯಕ್ರಮನು ಪೊರ್ಲು ಮಂತ್ ಕೊರ್ತುಂಡು ಆ ಪೊರ್ತುಡು ಹಿರಿಯರು ಅಕಲಿ ಇನಿಯಾತು ಉಲ್ಲೆರೆಜ್ಜ ಗೊತ್ತುಜಿ ಕೆಲವೊಂಜಾತು ಅಕಲು ದೇವರನ ಪಾದ ಸಂದಾಯ್ತ ಆತೇರು ಅವಾತ ಹಿರಿಯರು ಇನಿಲ ನಮ್ಮೊಟ್ಟಿಗೆ ಇತ್ತದು ಎಡ್ಡೆ ರೀತಿದ ಸಲಹೆಯನ್ನು ಕೊರಂದುಲ್ಲೇರು
ಅಕಲ್ನ ಸಹಕಾರದೊಟ್ಟಿಗೆ ಅಂಚನೆ ಇತ್ತಿನಂಚಿನ ಜವನೀರಿನ ಸಹಕಾರದೊಟ್ಟಿಗೆ ಬಾರಿ ಪೊರ್ಲುಡೆ ಇನಿ ಕಾರ್ಯಕ್ರಮ ಮುಂದುವರಿಯೊಂದುಂಡು ದಾಯಬಣ್ಣದಂಡ ಆ ಕಾಲೋಡು ಕೃಷಿನೇ ಹೊಂದಿತ್ತಿನಂಚಿನ ಆ ಕಾಲೋಡು ಬಾರಿ ಬಂಗೊಡಿತ್ತಿನ ಪೊರ್ತುಡ್ಲ ಸಂಘಟನೆ ಪನ್ಪುನ ಶಕ್ತಿನ ಕಟ್ಟದು ಉಳ್ಳಾದಿನ ಸೇವೆಗೆ ಸಮಾಜ ಸೇವೆಗೆ ಪಂಡದು ಮಲ್ತಿನಂಚಿನ ಆ ಹಿರಿಯರ್ನ ಅಕಲೇನು ಸುರ್ವತವಾದ ಎಂಕುಲು ಈ 75ನೇ ವರ್ಷದ ಈ ಪುರ್ಲದ ಕಜ್ಜೋಡು ಎಂಕುಲು ಸುರು ಸ್ಮರಣೆ ಮಂತೋನುವ ದಯಪಂಡ ಆನೆ ಅಕಲ್ ಕಟ್ಟುಪಾಡು ಸೇರಿದಂಡ ಇನಿ ಓಡೆ ಹಚ್ಚುದುವ ಗೊತ್ತುಜ್ಜಿ ಐಟ್ಲ ಒಂದು ವಿಶೇಷ ಅಂದ್ ಪಂಡ ಅವು ಯಕ್ಷಗಾನ ಭಜನೆ ನಗರ ಭಜನೆ ಅವಾತ ಕಾರ್ಯಕ್ರಮ ದುಂಬುಡು ಯಕ್ಷಗಾನ ಮಾತ್ರ ಇತ್ತನೆ ನಾಟಕ ಪುರ ಬೊಕ್ಕ ಬತ್ತನೆ ಆ ಪೊರ್ತುಡು ಅಕಲೆಗೆ ತೆರಿ ಮಟ್ಟಿಗೆ ದಯಪಂಡ ಏರೆಗಿಲ್ಲ ಯಕ್ಷಗಾನದ ಗಂಡಗಾಲಿ ಗೊತ್ತುಜ್ಜಾಂಡಿ ಐನ ಅಕಲಿಗೆ ತೆರಿನ ಮಟ್ಟಿಗೆ ಯಕ್ಷಗಾನದ ರೂಪಡು ಮಂತದ ಕಾರ್ಯಕ್ರಮವನ್ನು ಪೊರ್ಲು ಮಂತ ಕೊರತು ಈ ಊರುಡು ಪೊರ್ಲದ ಯಕ್ಷಗಾನ ಸಂಘಾನ ಪನ್ಪಾದನ ಕೀರ್ತಿಪ್ಪನಂಡ ಅವು ದುರ್ಗಾಪರಮೇಶ್ವರಿ ಸೇವಾ ಸಂಘವು ಐದು ಪಕ್ಕ ಭಜನೆ ಖಾಲಿ ಭಜನೆ ಮಾತ್ರ ಆ ಕಾಲೊಡೆ ಕುಣಿತ ಭಜನೆ ನಮ್ಮ ಕ್ಷೇತ್ರಡು ಮಂತನಂಚಿನ ಸಂಘ ಪಂಡದಂಡ ಅವು ದುರ್ಗಾಪರಮೇಶ್ವರಿ ಸೇವಾ ಸಂಘ ಅಂಚಿತನ ಮಲ್ಲ ಹಿರಿಯರ ನಕಲ್ನ ಆ ಪೊರ್ಲದ ಅಡಿಪಾಯಡು ಇನಿ ಎಂಕಲ ಸಂಘ ಇಡೆಮುಟ್ಟ ಎತ್ತದಿನ ಬಣಿಯರ ಪೆರ್ಮೆ ಪಡೆಯೋಡು ನನ್ನ ಹೆಚ್ಚಿನ ವಿವರಣು ನಮ್ಮ ವರದಿಡು ಬರ್ಕೊಂಡು ಐಡ್ದಾದ ಐನು ತಿಂಜಿದು ಅಂತ ಮುಂದುವರಿತಂದು ಬೋಬುಜಿ ಅಂಡ ಈ ಪೊರ್ತುಡಿ ಎಂಕುಲು 75ನೇ ವರ್ಷಗೂ ಎಂಕುಲು ಆ ಕಾರ್ಯಕ್ರಮ ಮನ್ಪಡ್ದು ಅಂಡ ಕೊಂಚ ರೂಪುರೇಷೆ ಪಾಡ್ಯ ಆ ರೂಪುರೇಷೆ ಪಾಡಿನ ನನಗೆ ಮೇರೆ ದಯನ್ನೇ ಬಲ್ಲೆಗನ ಒಂಜಿ ವರ್ಷಡು ಐತ ಕಾರ್ಯಕ್ರಮದ ನಿಘಂಟನ ಮಂತೊಂಡ ಅವಾತ್ ಕಾರ್ಯಕ್ರಮ ಮಂತೊಂದ ಐಕೆ ಪೊರ್ಲದೊಂಜಿ ಸಮಿತಿ ಆವಡು ಬಂಡದು ಎಂಕುಲು ಆಲೋಚನೆ ಮನ್ಪುನಾಗ ಈ ನಮ್ಮ ತಲಪಾಡಿದ ದುರ್ಗಾಪರಮೇಶ್ವರಿ ಕ್ಷೇತ್ರಡು 4 ದಶಕದ ಕಾಲ ಕ್ಷೇತ್ರದ ಆಡಳಿತ ಮಂತ್ರಂಚಿನ ದಿವಂಗತ ಶ್ರೀಟಿ ಐತಪರೈ ತಲಪಾಡಿ ದೊಡ್ಡಮನೆ ಆರು ಸುರೂತ ಅಧ್ಯಕ್ಷರ್ಲಾದಿತ್ತೇರು ಆ ಜಾಗೆಲ್ಲ ಕೊರ್ನಾರು ಐನು ಕಟ್ಟನೋಡು ಕಟ್ಟದ ಪೊರ್ಲು ಮಂತ ಕೊರ್ನಂಚಿನ ಐತಪರೈಲಿನ ಸುರುವತವಾದ ಸ್ವರ್ಣ ಮಂತನು ಎಂಕುಳು ಇನಿ ಆರ್ನ ಮಗನೇ ಎಂಕುಳು ಕೇಂಡೊಂಡ ಎಂಕಲ್ನ ಈ ಸಂಘಟನೆದ ಈ ಅಮೃತ ಮಹೋತ್ಸವ ಸಮಿತಿಗೆ ಅಧ್ಯಕ್ಷರಾದ ಈರೇ ಬತ್ತದ ಪೊರ್ಲು ಮಂತ ಕೊರಡೊಂದು ಅಂಡ ಆರು ಬತ್ತದು ಆ ಕಾರ್ಯಕ್ರಮವನ್ನು ಎಂಕಲ್ನೊಟ್ಟಿಗೆ ಇತ್ತದು ಆಯ್ತು ಅಧ್ಯಕ್ಷತೆಯನ್ನು ವಹಿಸಿದ್ದು ಪೊರ್ಲು ಮಂತ ಕೊರಿಯರು ಅವೇ ರೀತಿ ಉಪಾಧ್ಯಕ್ಷರಾದ ಕೃಷ್ಣನ್ನೇ ಕೋಟೆಕಾರ ಕೃಷ್ಣನ್ನೇ ಆರು ಕೋಟೆಕಾರ ಗ್ರಾಮದಾರ ನಮ್ಮನೆ ಗ್ರಾಮದಾರ ತಲಪಾಡಿದಾರೆ ಆರ್ಲ ಎಂಕಲ್ನ ಒತ್ತಾಸೆಗೆ ಮಣಿದು ಎಂಕಲ್ನೊಟ್ಟಿಗೆ ಇತ್ತೊಂದು ಆ ಉಪಾಧ್ಯಕ್ಷ ಸ್ಥಾನವನ್ನು ಪೊರ್ಲು ಮಂತ ಕೊರಿಯರು ಅವೇ ರೀತಿ ಎಂಕಲ್ನ ಈ ಸಂಗೋಡ ಯಕ್ಷಗಾನ ವೇಷಧಾರಿ ಆಯ್ನಂಚಿನ ಅಂಚಿನ ಸಂಗೋಡು ಕಾರ್ಯಕರ್ತರ ಅಂಚಿನ ಎನ್ನ ತಮ್ಮಲೇನೆ ಶ್ರೀ ರಾಮಯ್ಯ ಕೆಲ್ಲೇರಿ ಎಂಕ್ಲೆ ಗೌರವ ಸಲಹೆಗಾರರಾದ ಆಯ್ತಾ ಗೌರವ ಅಧ್ಯಕ್ಷರಾದ ಎಂಕ್ಲೊಟ್ಟಿಗೆ ಇತ್ತೇರಿ ಅವೇ ರೀತಿ ನಮ್ಮ ಈ ಸಂಘಟನೆ ಎಡ್ಡ ಬೆನ್ಪು ಬೆಂದಿನಂಚಿನ ಮಹಾಬಲ ಶೆಟ್ಟರ್ ಕಾರಂತರ ಪಾಲು ಅಂಚನೆ ರಘುನಾಥ ಶೆಟ್ಟರ್ ಗಡದ ಗೊತ್ತು ಅಂಚನೆ ನಮ್ಮ ಜನಾರ್ದನ ಶೆಟ್ಟರ್ ಅವೇ ರೀತಿ ಶಶಿಧರ್ ದೇವಡಿಗೇರು ಅಂಚನೆ ವಿಶ್ವನಾಥ್ ರೈಕುಲು ಬೇಕಲ್ನ ಮಾತ ಒತ್ತಾಸ ಅಂಚನೆ ಶ್ರೀನಿವಾಸನ್ ಎಲ್ಲಿತ್ತಾಯರು ದಯಪಡದಂಡ ಭಜನೆ ದೊಟ್ಟಿಗೆ ಇಲ್ಲಿ ಹೋದು ಪ್ರತಿಯೊಂದು ಇಲ್ಲ ದೀಪ ಬೆಳಗಿನಂಚಿನ ಶ್ರೀನಿವಾಸನ್ ಎಲ್ಲಿತ್ತಾಯರು ಅಕಲಿ ಅಂಚನೆ ನಮ್ಮ ಕ್ಷೇತ್ರದ ಪ್ರಧಾನ ಅರ್ಚಕರಾಯಿನ ಗಣೇಶ್ ಅಣ್ಣೇರನ ಸಲಹೆ ಸೂಚನೆದ ಮಿತ್ತಿಗೆ ಎಂಕುಲು ಈ ಕಾರ್ಯನು ಅಮೃತ ಮಹೋತ್ಸವ ಸಮಿತಿನ ಕಟ್ಟದು ಅಕಲ್ನ ಸಲಹೆದ ಮೇರೆಗೆ ಎಂಕುಲು ಪೊರ್ಲಾದು ಎಂಕಲ್ನ ಜವನಿಯರ್ನ ಬಾರಿ ಪೊರ್ಲುದ ಸಾಹಸಮಯವಾಯನ ದಾವಿತು ಈತ ಓಡೊಂದು ಬಂಡ ಅಕಲ ಆತ ಹಿಡಿದು ಹೆಚ್ಚ ಮೆಂಪುಗ ಪನ್ಪು ನಾವು ಬಾರಿ ಪೊರ್ಲುದ ಎಂಕಲ್ನ ಈತದ ಸಮಸ್ತ ಕಾರ್ಯಕಾರಿ ಸಮಿತಿ ಅಂಚೆನೆ ಸದಸ್ಯರು ಅಂಚೆನೆ ಸಮಸ್ತ ಊರದ ನಮ್ಮ ಹಿತೈಷಿಲು ಮಾರ್ಗದರ್ಶಿಲು ಅಂಚೆನೆ ಪರವೂರದ ದಾನಿಲು ಮಾತೆರ್ಲ ಎಡ್ಡಪ್ಪದ ಮನಸ್ಸು ಮಂತ ನೆಟ್ಟು ಎಂಕಲ್ನ ಅವಾತ್ ಕಾರ್ಯ ಪೊರ್ಲಾದು ಇನಿ ಈ ಕಾರ್ಯಕ್ರಮಗೂ ಸಮಾರಂಭಗೂ ಎತ್ತದ ಬಣಿಯರೆ ಬಾರಿ ಪೊರ್ಲ ಒಂದುಂಡು ಆತ ಮಾತ್ರ ಎತ್ತು ಈ ಸಮಾರಂಭಡು ಬೊರ್ಚಿ ಬಣ್ಣಗಲ ನಮ್ಮ ಪೂರ ಕನಸನ್ನು ಒಂಜಿ 10 ದೀಪನಂಚಿನ ಪೊರ್ಲದ ಸ್ಮರಣ ಸಂಚಿಕೆ ಆವಡು ಬಂಡದು ಎಂಕುಲು ಆಲೋಚನೆ ಮಂತ ಐಂತ ಕಾರ್ಯಭಾರವನ್ನು ಎಂಕೆ ವಹಿಸಾದ ಬಿಡಿಯರು ಐನು ಯಾನು ದಾಯ ಬಣ್ಣದಂಡ ಬಾರಿ ಮಲ್ಲ ನಮ್ಮ ಯಕ್ಷಗಾನದ ಅಂಚೆನೆ ಪ್ರತಿಯೊಂಜಿ ರಂಗೋಡ್ಲ ತುಳುನಾಡು ಪೆರ್ಮೆದ ಕಲಾವಿದರಾಯಿನ ಭಾಸ್ಕರ್ ರೈ ಕುಕ್ಕೊಳ್ಳ ಬಂಡ ಇಂಚ ಮನ್ಪೂಲಿಯ ಒಂತೆ ದಿನಪ್ಪುನೆ ಯಾಕೆ ರಮೇಶ್ ಈ ಜಪ್ಪುಲ ಬೊಕ್ಕ ಅವನು ಪೋಪುಂಡು ಅಪ್ಪ ಉಳ್ಳೇರು ಒಂಡೇರು ಅವಳ ಇನಿತ ಈ ಕಾರ್ಯಕ್ರಮ ಸಾಕಾರ ಆಪಣದು ಬಂಡ ಐಕೆ ಏರ್ ಮಾತ ಜಾಹೀರಾತು ಕೊಡ್ತೀರ ಐಕೆ ಏರ್ ಮಾತ ನಂಗೆ ಕೈ ಸಹಾಯ ಮಂತದಿರ ಮಾತೆರೆಗೆಲ್ಲ ಈ ಬರ್ತುಡೆಯಾನು ಅಕ್ಲಿಗೆ ಕೃತಜ್ಞತೆ ಸಲ್ಲಿಸ ಒಂದುಲ್ಲೆ ಅಂಚೆನೆ ಈ ಎಡ್ಡೆಪ್ಪುಗು ಮಾತೆರ್ಲ ಶಕ್ತಿ ಮೀರಿದು ಪ್ರಯತ್ನ ಮಂತದಿ ಎಂಕ್ಲಿಗೆ ಸಹಕಾರ ಕೊರ ಮಾತೆರ್ನ ಈ ಬರ್ತುಡು ನೆನವರಿಕೆ ಮಲ್ತೊಂದು ಅಕ್ಲಿಗೆ ಕೃತಜ್ಞತೆ ಸಲ್ಲಿಸ ಒಂದು ಪ್ರಾಸ್ತಾವನೆ ಉಂತವೆ ಇತ್ತೆ ಕಾರ್ಯಕ್ರಮದ ನಮ್ಮ ಮಿತ್ತದ ಮನೆಟುಪನ ಮಾತ ಬಿನ್ನೇರೇನು ಇರ್ಕೊನು ಇನಿತ ನಮ್ಮ ಕೂಟಕ್ಕೆ ಬರ್ತದೆ ಈ ಕಾರ್ಯಕ್ರಮದ
ಪೊರ್ಲದ ದೀಪ ಪ್ರಜ್ವಲನೆ ಮಲ್ಪನಾರು ಡಾಕ್ಟರ್ KN ನರಸಿಂಹ ಅಡಿಗ. ಪ್ರಧಾನ ಅರ್ಚಕರು ಕೊಲ್ಲೂರು ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನ. ತಲಪಾಡಿ ಕ್ಷೇತ್ರಗಳ ಕೊಲ್ಲೂರುಗಳ ಅವಿನಾಭಾವ ಸಂಬಂಧ. ಕೊಲ್ಲೂರದ ಯತಿ ವರಿಯರ್ನೊಟ್ಟಿಗೆ ಕೊಡಜಾತ್ರೆಡ ಕೊಲ್ಲದನ್ನ ಒಂಜಿ ಮುನಿ ಬತ್ತು ಕೊಳ್ಳುದು ನಮ್ಮ ಮದುವೆ ದುರ್ಗಾಲಯ ಗುಡ್ಡೆಡು ಬತ್ತದ ಸಂವಾದನೆ ಅದು ಐಕ್ ತುಂಬೊಂದು ಶಿವಕ್ಷೇತ್ರ ಇತ್ತನಿಗೆ. ಈ ಶಿವಕ್ಷೇತ್ರಗೂ ಪರಮ ಶಕ್ತಿದೊಟ್ಟಿಗೆ ಬತ್ತದು. ಆ ಶಕ್ತಿನ ಕೊಂದತ್ತದ ಈ ಶಿವನ ಆಲಯದೊಟ್ಟಿಗೆ ಸೇರ್ಸದಾದು ಅವು ಪರಮ ದುರ್ಗೆಲ ಶಿವೆಲ ಒಟ್ಟಿಗೆ ಆಯ್ನ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ ಆಂಡು ಪನ್ಪನವು ಇತಿಹಾಸದ ಘಟ್ಟ. ಅಂಚಿನ ಪುಣ್ಯ ಪಾವನ ಚರಿತವಾಯಿನಂಚಿನ ಕೊಲ್ಲೂರದ ಅಪ್ಪನ ಉಳ್ಳಾಲ್ದಿದ ಪೂಜೆ ಮಂತನಂಚಿನ ಪವಿತ್ರ ಪಾದ KN ನರಸಿಂಹ ಅಡಿಗೇರಿ ಎಂಗಳು ಆರಿನ ಲೆಪ್ಪೆರಬಹುದಿತ್ತ. ಎಂಗಳು ಕೋಡದ ದಿನಕ್ಕೂ ಆ ಕಾರ್ಯಕ್ರಮವನ್ನು ನಿಶ್ಚಯ ಮಂತಿತ್ತು 27ಕ್ಕೆ. ಅಂಡ ಆರು ಬೊಂಬೈಡು ವಿಶೇಷವಾಯಿನ ಕಾರ್ಯಕ್ರಮಡು 3 ದಿನೋಡು ತುಂಬಿ ಪೋತ್ರೆ ಅಂಚಾದ ಎಂಕ್ ಬರಿಯರಾಪುಜಿ ಬಂಡೇರು. ಐದು ಪಕ್ಕ ಎಂಕಲ್ನ ಒತ್ತಾಸದ ಮೇರೆಗೆ ಆರು ತೂತು ಆರ್ನ ಡೈರಿ ತೂತು ಬಂಡೇರು ಗಣೇಶಣ್ಣರು ಬಣ್ಣಂತೇರಿ ಐನು ಬಡ್ಡ ಕ್ಯಾನ್ಸಲ್ ಮಂತದಲ್ಲ ಇಡೇ ಬರ್ಪುನಾಡೆ ಮುಟ್ಟದಾರೆ ಕೊಂಜಿ ಉತ್ಸಾಹ ಇತ್ತನು ಬನ್ನಿಯರೆ ಹೆಮ್ಮೆ ಪಡೋಡು ಎಂಕುಳು. ಅರೆ ಇನಿಲ ರಾತ್ರಿ ಅವನು ಉಪ್ಪೋಡಂಡು ನಂಗೆ ತಲಪಾಡಿದ ಕ್ಷೇತ್ರನ ಅಪ್ಪನ ಪಾದ ಇತ್ಕೋ ಅಂಚನೆ ನಮ್ಮನ್ನು ಹರಸೆರೆ ಬಾಡಾದಿ ಇನಿತ ದಿನಕ್ಕೂ ಅಲ್ತಿರ್ದು ಬತ್ತದು 5 ಗಂಟೆಗೆ ಬತ್ತದು ನಮ್ಮೊಟ್ಟಿಗೆ ಇತ್ತದ ಅಪ್ಪನ ಪಾದ ಸ್ಪರ್ಶ ಮಂತದು ಎಂಕ್ಲಿನ ಹರಸೆರುಳ್ಳೇರು. ಅರೇನು ನಮ್ಮ ಮಾತ ಸಂಘದ ಬರವಾದು ಅಮೃತ ಮಹೋತ್ಸವ ಸಮಿತಿದ ಬರವಾದು ಊರದ ಮಾತರ ಬರವಾದು ಊಡಲದಿಂಗಿದಿ ಕೂಟೋಗಿ ಎದ್ಕೊಂಡು ಅಂಚನೆ ನಮ್ಮ ಸಮಾರಂಭದ ಉದ್ಘಾಟನೆ ಮಲ್ಪಲಂಚಿನಾರಿ ವೇದಮೂರ್ತಿ ಶ್ರೀ ಗಣೇಶ್ ಭಟ್ ಪಂಜಾಲ ಪ್ರಧಾನ ಅರ್ಚಕರಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ದೇವಿಪುರ ತಲಪಾಡಿ ಒಂಜಿ ಕಾರ್ಯಕ್ರಮ ಪಡೆದಂಡ ಅರೆಲ್ಲ ಈ ಕೂಟೋಗು ನಮ್ಮ ಸಂಘದ ಬರವಾದ ಅಮೃತ ಮಹೋತ್ಸವ ಸಮಿತಿ ಬರವಾದ ಮಾತ್ರ ಬರವಾದ ಎಂಗಳು ಕೂಟೋಗ ಎದ್ಕೊಂಡು ಎಂಕಲ್ನ ಪ್ರೀತಿದ ಅರ್ಚಕರಾಯಿನಂಚಿತ್ತಿನ ವೇದಮೂರ್ತಿ ಶ್ರೀ ಗಣೇಶ್ ಭಟ್ ಇಬ್ಬರಿಗೆ ಶ್ರೀಯುತ ರಾಮಯ್ಯ ಕಿಲ್ಲೆ ಮೇಗಿನ ಪಂಜಾಳಗುತ್ತು ಸುವರ್ಣ ಮಹೋತ್ಸವ ಸಮಿತಿದ ಒಂದು ಗೌರವಾಧ್ಯಕ್ಷರು ಪೊರ್ಲು ಪೋಲ್ಯಡು ಸ್ವಾಗತನು ಕೊರಡು ಪಂಡೊಂದು ಭಿನ್ನಯ ಮತ್ತೊಂದು ಕಾರ್ಯಕ್ರಮದ ಕೋಟದ ಗುರಿಕಾರ್ಮಿನ್ ಡಾಕ್ಟರ್ ಮೋಹನ್ ದಾಸ್ ರೈ ಸಾಂತ್ಯಗುತ್ತು ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ದೇವಿಪುರ ತಲಪಾಡಿ ಕ್ಷೇತ್ರದ ಒತ್ತಿಡ್ದಿತ್ತೆರಡಲ ಸಂಘದೊಟ್ಟಿಗೆ ಏಪಲ ಇತ್ತದು ಮಾತಾ ಕಾರ್ಯೊಡ್ಲ ಬೆರಿ ಸಹಾಯ ಕೊಡ್ದು ಅವೇ ರೀತಿ ನಮ್ಮೊಟ್ಟಿಗೆ ಇತ್ತೊಂದು ಮಾತಾ ರೀತಿಯಲ್ಲ ಸಹಕಾರ ಕೊರ್ಪುನ ನಮ್ಮ ಇನಿತ ಕೂಟದ ಗುರಿಕಾರ್ ಡಾಕ್ಟರ್ ಮೋಹನ್ ದಾಸ್ ರೈ ಮೇರೇನೆ ನಮ್ಮ ಕೂಟದ ಬರವಾದು ನಮ್ಮ ಸಂಘದ ಬರವಾದು ಅಂಚೆ ಅಮೃತ ಮಹೋತ್ಸವ ಸಮಿತಿ ಬರವಾದ ಕೂಟಕ್ಕೆ ಇದ್ಕೊಂಡ ಡಾಕ್ಟರ್ ಮೋಹನ್ ದಾಸ್ ರೈ ಮೇರೇನೆ ಶ್ರೀನಿವಾಸನಲ್ಲಿ ತಾಯರು ಬಚ್ಚರ ಬಜ್ಜೆ ಕೊರದು ಶಾಲು ಪಾಡದು ಪ್ರೀತಿಡಿ ಈ ಕೂಟಗೂ ಸ್ವಾಗತ ಮಲ್ಪಡೊಂದು ಭಿನ್ನಯ ಮತ್ತೊಂದು ಅಂಜನೆ ಶ್ರೀಯುತ UT ಖಾದರ್ ಖಂಡಿತವಾದಲ ಬರ್ಪೆ ಬಂದಿತ್ತೇರಿ ಅಂಡ ಇನ್ನು ಅಚಾನಕ್ ಅದು 10 ಗಂಟೆಗೆ ಬೆಂಗಳೂರಿಗೂ ಅರ್ಜೆಂಟ್ ಓಪನ್ ಹಿಡ್ದಾದು ಏನ ಉಪಸ್ಥಿತಿನ ನಿಖಿಲ್ ಉಲ್ಲೇಂದೆ ಬಂಡದು ಎನ್ನೊಲ್ಲೇ ಬಂಡದು ಎಂಗಲ್ಡ ಭಿನ್ನಪ ಮಂತ್ರಿ ಅರೆಗ್ಲ ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದು ಅಂಚನೆ ನಮ್ಮ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಮಾನ್ಯ ಲೋಕಸಭಾ ಸದಸ್ಯರು ದಕ್ಷಿಣ ಕನ್ನಡ ಜಿಲ್ಲೆ ಇನಿ ತುರ್ತಾದ ಇತ್ತಾರು ಪೋಪೆ ಬಣಂತೀರಿ ಎಂಗಳ ಒತ್ತಾಯದ ಮಿತ್ತಿಗೆ ಈತು ಬರ್ತು ಕೊಳ್ಳುದೇರು ಅವತ್ತಂದೆ ನಮ್ಮ ಮಿತ್ತದ ಪೂರ್ವದ ದುರ್ಗಾಪರಮೇಶ್ವರಿ ಸೇವಾ ಸಂಘದ ಮೇಲ್ಛಾವಣಿಗೆ ಎಂಗಳು ಮಿತ್ತು ಶೀಟ್ ಬಾಡು ಬಂದ್ಬಿಡ ಭಿನ್ನಪನು ಆರಡ ದೀದಿತ್ತ
ಐಕೆ ರಡ್ಡು ಪಾತೆರ ಅಂಚಿ ಇಂಚಿ ತಗೊಂಡೆ ಐನೆ ಅನುಮೋದನೆ ಮಾಡ್ತದೆ ಎಂಕ್ಲಿಗೆ ಸಹಕಾರ ಕೊಡ್ತಿರೋ ಪಣೀರ ಹೆಮ್ಮೆ ಪಡೋದಿಲ್ಲ. ಆ ನೆಲೆಟ್ಲ ಅವತ್ತಂದೆ ನಮ್ಮ ಮಾನ್ಯ ಲೋಕಸಭಾ ಸದಸ್ಯರಾದ ನಮ್ಮೊಟ್ಟಿಗೆ ಏಪಲ ಉಪ್ಪುನಾರು ಅರೇನು ನಮ್ಮ ಸಂಘದ ಪರವಾದ ಅಂಚನೆ ಅಮೃತ ಮಹೋತ್ಸವ ಸಮಿತಿದ ಪರವಾದ ಮಾತ್ರ ಪರವಾದ ಈ ಕೂಟವು ಮೋಕೆ ಎತ್ಕೊಂಡ್ರಲ್ಲ. ಮಾನ್ಯ ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಬೆರೆನೆ ನಮ್ಮ ಅಮೃತ ಮಹೋತ್ಸವ ಸಮಿತಿದ ಗುರುಕಾರ್ ರಾಯನ ಚಿತ್ತನ ಶ್ರೀ ರಾಮ್ ಮನೋಹರ್ ರೈ ಮೇರೆ ಪ್ರೀತಿಪೂರ್ವಕವಾದ ಬಜ್ಜಿರ ಬಜ್ಜಿ ಕೊರ್ದು ಶಾಲು ಪಾಡ್ದು ಸ್ವಾಗತ ಮಲ್ಪೊಂದು ವಿನಯ ಮಲ್ಪೊಂದು. ಅಂಚನೆ ನಮ್ಮ ಮಹಾಪೌರರಾಯಣ ಮಂಗಳೂರದ ಸುಧೀರ್ ಶೆಟ್ಕಣ್ಣವರು ಬತ್ತು ಇತ್ತ ಸೇರೋನು ಪಂತೇರು. ಅವೇ ರೀತಿ ಡಾಕ್ಟರ್ MB ಪುರಾಣಿಕ್ ಅಧ್ಯಕ್ಷರು ಶಾರದಾ ವಿದ್ಯಾಸಮೂಹ ಸಂಸ್ಥೆ ಮಂಗಳೂರು ಅರೆ ಕ್ಷೇತ್ರಲ ಅಂಚನೆ ನಮ್ಮ ಊರದ ವಿದ್ಯಾಸಂಸ್ಥೆ ಅಲ್ಲ. ಅವೇ ರೀತಿ ನಮ್ಮ ಮಾತ ಕಾರ್ಯಕ್ರಮಡ್ಲ ಮನ್ಪುಲೇ ಪಂಡದು ಅವತ್ತಂದೆ ಆಯ್ಕೆ ರಪ್ಪ ಒಂಜಿ ಬಸ್ ಅವಡು ಪಂಡದಂಡ ಕಡಪುಡು ನಿಖಿಲ್ ಮನ್ಪುಲ ಹಿಡಿದು ಬೊಕ್ಕ ತೂಕ ಬಂದ್ಬಿಡು ಅಂಚನೆ ಅಂಚನೆ ಇಂಗಳೊಟ್ಟಿಗೆ ಪ್ರತಿ ಒಂಜಿ ಕಾರ್ಯಗಳು ಉಪ್ಪುನಾರು MB ಪುರಾಣಿಕ್ ಅರೇನು ನಮ್ಮ ಸಂಘದ ಪರವಾದ ಅಂಚನೆ ನಮ್ಮ ಅಮೃತ ಮಹೋತ್ಸವ ಸಮಿತಿ ಪರವಾದ ಮಾತಿನ ಪರವಾದ ಈ ಕೂಟ ಎತ್ಕೊಂಡಲ್ಲ. MB ಪುರಾಣಿಕ್ ಮೇರೆಗೆ ಅಮೃತ ಮಹೋತ್ಸವ ಸಮಿತಿದ ಉಪಾಧ್ಯಕ್ಷರಾಯಿನ ಶ್ರೀ ಕೃಷ್ಣ ಶೆಟ್ಟಿ ಕೆಳಗಿನ ಕೋಟೆ ಕಾರ್ಗುತ್ತು ಬೇರೆ ದಯಮಲ್ತದು ಬಚ್ಚಿರ ಬಜ್ಜೆ ಕೊರ್ದು ಶಾಲು ಪಾಡ್ದು ಪ್ರೀತಿಪೂರ್ವಕವಾದ ಸಭೆಗೆ ಸ್ವಾಗತ ಮಲ್ಪೊಂದು ವಿನಯ ಮಲ್ತೊಂದಿಲ್ಲ. ಅಂಚನೆ ಶ್ರೀ ರವೀಂದ್ರನಾಥ ರೈ ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಸೋಮನಾಥ ದೇವಸ್ಥಾನ ಸೋಮೇಶ್ವರ ಎಂಗಳು ಪಂಡಣ್ಣಗನೆ ಪಂಡೇರು ಯಾನು ಸೋಮೇಶ್ವರುಡು ಇತ್ತಾಡ್ಲ ಯಾನು ಮೂಲತಃ ತಲಪಾಡಿದ ಎಂದು ಅಂಡ ಅಚಾನಕ್ ಅದು ಕಾರ್ಯಕ್ರಮದ ನಿಮಿತ್ತ ಅದು ಬೇರೆ ಬೇತೆ ಕಾರ್ಯಕ್ಕೂ ಪೋಯರೆತ್ತಿ ನಡೆದಾದ ಇನಿ ಎಂಕ್ ಸೇರೋನೆ ರಾಪುಜಿ ಪಂಡ ತೆರಿಪಾದೇರು ಅಂಚನೆ ನನಂಜಿ ನಮ್ಮ ಬಿನ್ನೇರಿ ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ತಲಪಾಡಿ ದೊಡ್ಡ ಮನೆ ಮಾಜಿ ಆಡಳಿತ ಮುಕ್ತೇಶ್ವರ ಶ್ರೀ ಅರಸು ಮಂಜೇಶ್ವರ ಕ್ಷೇತ್ರ ಉದ್ಯಾವರ ಮಾಡ ಎಂಕ್ಳು ಏಪಲ ಬೋದು ಒಂಜಿ ಪಾತೆರ್ರಂಡು ಕೆಸರಗದ್ದೆದ ಕಾರ್ಯಕ್ರಮಕ್ಕೆ ಎಂಕುಲು ಬೋದು ಪುನಃ ಆರ್ಬನ್ಪುಣ ಎಂಕುಲು ನನ್ನ ಈ ವರ್ಷ ಉಂತಾವ ಅಂದು ಆರ್ಬನ್ಪುಣ ಉಂತ ಇಡ್ಚು ಉವೇ ಕಾರಣಗು ಎಂಕ್ಲೆ ಬಂಗ ಆಪುನು ನೀರ್ದ ಸಮಸ್ಯೆ ಆಪುನು ಬಲ್ಲದ ಸಮಸ್ಯೆ ಆಪುನು ಉಂತ ಹೊಡ್ಚಿ ಉವೇ ಕಾರ್ಯಕ್ರಮ ಸೇವಾ ಸಂಘದ ಅಡಿಟ್ ಆವಡು ಐಕಿ ಯಾನ್ಲ ಉಲ್ಲೇ ಬನ್ಪುಣ ಎಡ್ಡಪ್ಪನ ಕೊರ್ನಂಚಿನಾರ್ ಜಯಪಾಲ್ ಶೆಟ್ರಾರೇನು ನಮ್ಮ ಕೂಟದ ಮಿತ್ತ ಮನೆಗೆ ಮೋಕೇಡು ಸಂಘದ ಪರವಾದ ಅಂಚನೆ ಅಮೃತ ಮಹೋತ್ಸವ ಸಮಿತಿಯ ಪರವಾದ ಎಂಕುಲು ಎದುಕೊಂಡಲ್ಲ. ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ತಲಪಾಡಿ ದೊಡ್ಡ ಮನೆ ಬೇರೆನೆ ಅಮೃತ ಮಹೋತ್ಸವ ಸಮಿತಿದ ಗೌರವ ಸಲಹೆಕಾರರಾಯಿನ ಚಿತ್ತನ ಶ್ರೀ ಮಹಾಬಲ ಶೆಟ್ಟಿ ಕಾರಂತರ ಪಾಲು ದೇವಿಪುರ ಬೇರೆ ಬತ್ತದು ಬಚ್ಚಿರ ಬಜ್ಜೆ ಕೊರ್ದು ಶಾಲು ಪಾಡ್ದು ಅರೇನು ಸ್ವಾಗತ ಮಲ್ಪೊಂದು ಭಿನ್ನಯ ಮಲ್ತೊಂದಿಲ್ಲ. ಅಂಚನೆ ಶ್ರೀ ರವೀಂದ್ರನಾಥ ಶೆಟ್ಟಿ ದೊಡ್ಡ ಮನೆ ತಲಪಾಡಿ ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಅಲಂಕಾರಗುಡ್ಡೆ ಮಲರಾಯ ಧೂಮಾವತಿ ದೇವಸ್ಥಾನ ನಮ್ಮ ಕ್ಷೇತ್ರಗುಲ ದೈವಗುಲ ಪ್ರತಿಯೊಂದಕ್ಕೆ ಸಂಬಂಧಪಟ್ಟದು ನಮ್ಮ ಮಾತ ಕಾರ್ಯಕ್ರಮಗಳ ಇತ್ತೊಂದು ಇನಿ ಶೀತ ಜ್ವರ ಇತ್ತುಂಡಲ್ಲ ಒತ್ತಾಸೆಗೆ ಮನಿದ ಈ ಕೂಟದ ಮಿತ್ತು ಬೈದಿರ ಪಂಡ ಅರಿಗೆ ನಮ್ಮ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರಂದುಲ್ಲ ಸಂಘದ ಪರವಾದ ಅಮೃತ ಮಹೋತ್ಸವ ಸಮಿತಿಯ ಪರವಾದ ಮಾತ್ರ ಪರವಾದ ಅರಿಣಿ ಈ ಕೂಟವು ಮೋಕೇಡಿ ಎದುಕೊಂಡು ರವೀಂದ್ರನಾಥ್ ಶೆಟ್ಟಿ ದೊಡ್ಡ ಮನೆ ತಲಪಾಡಿ ಮೇರೆಗೆ ಜನಾರ್ದನ್ ಶೆಟ್ಟಿ ಸಾಂತ್ಯ ಮೇರೆ ಬತ್ತದ ಪ್ರೀತಿಪೂರ್ವಕವಾದ ಬಚ್ಚಿರ ಬಜ್ಜೆ ಕೊರದು ಶಾಲ್ ಪಾಡ್ದು ಮೋಕೆ ಹಿಡಿದುಕೊಂಡು ವಿನಯ ಮಲ್ತೊಂದಿಲ್ಲ. ಅಂಜನೆ ಶ್ರೀ ಸುರೇಶ್ ಭಂಡಾರಿ ಕಡಂದಲೆ ಆಡಳಿತ ಮುಕ್ತೇಶ್ವರ ಕಚ್ಚೂರು ಶ್ರೀ ನಾಗೇಶ್ವರ ದೇವಸ್ಥಾನ ಬೆರ್ಲ ಬೊಂಬೈಡು ಅವಿರತ ಕಾರ್ಯಕ್ರಮ ನಡು ಬರಿಯ ರಾಪುಜಿ ನನವರ ನಿಗಲೊಟ್ಟಿಗೆ ಸೇರೋಣೆ ಪಂಡದ ಎಡ್ಡೆಪ್ಪನು ಬಯಕೊಂದೇರು. ಅವೇ ರೀತಿ ಶ್ರೀ ಬಾಲಕೃಷ್ಣ ಸಾಮಾನಿ ಸಾಂತ್ಯ ಗೊತ್ತು ಅನುವಂಶಿಕ ಆಡಳಿತ ಮುಕ್ತೇಶ್ವರ ಶ್ರೀ ಮಲರಾಯ ಧೂಮಾವತಿ ಬಂಟ ದೇವಸ್ಥಾನ ಕಿನ್ಯ ಬೆಳೆರೆಂಗಿ ಆರೋಗ್ಯ ನಿಮಿತ್ತ ತೊಂದರೆ ತಿನ್ನಲ್ಲ ಕ್ಷೇತ್ರಗೂ ಬತ್ತದು ಪ್ರಸಾದ ಪಡೆಯೊಂದು ನಿಗಲಿಗೆ ಎಡ್ಡಾಡು ಬಣ್ಣದ ಹರಸದೆ ನಮ್ಮದು ನಿರ್ಗಮನಾಥರ ಅರಿಗಳ ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದಿಲ್ಲ. ಅಂಜನೆ KT ಸುವರ್ಣರ ಅಚಾನಕ ಅದು ಬೆಂಗಳೂರು ಮೀಟಿಂಗ್ ಇತ್ತು ನಡೆದ ಅದು ಬೋವೇರು ಆರ್ಲ ಇಂಗ್ಲಿಗೆ ಎಡ್ಡೆಪ್ಪನು ಬಯಕೊಂದೇರು. ಅಂಜನೆ ಪ್ರೇಮಾನಂದ ಕುಲಾಲ್
ಅಧ್ಯಕ್ಷರು ಶ್ರೀ ವೀರನಾರಾಯಣ ದೇವಸ್ಥಾನ ಸೇವಾ ಟ್ರಸ್ಟ್ ರಿಜಿಸ್ಟ್ರಾರ್ ಕುಲಶೇಖರ ಆರೆ ಕ್ಲಪ್ತ ಸಮಯವು ಕಾರ್ಯಕ್ರಮಕ್ಕೆ ದುಂಬೆ ಬರ್ತದೆ ನಮ್ಮೊಟ್ಟಿಗೆ ಸೇರು ದಯಪಂಡಾರೆ ಕಾರ್ಯಕ್ರಮ ಅವತ್ತು ಮಂತ್ರಿನ ಗೊತ್ತಿತ್ತು ನಡೆದಾದ ಆರು ನಮ್ಮೊಟ್ಟಿಗೆ ಇತ್ತದೆ ನಮ್ಮ ಈ ಮಾತು ಕಾರ್ಯಕ್ರಮಗಳು ಉಂಟು ಯಾನು ಪುರ್ಲು ಮತ್ತು ಕೊರ್ಪೆ ಪನ್ಪುನ ಎಡ್ಡೆಪ್ಪದ ನೆಲ್ಟು ಬೈದರೆ ಅರಿಗೆ ಸಂಘದ ಬರವಾದ ಅಮೃತ ಮಹೋತ್ಸವ ಸಮಿತಿದ ಬರವಾದ ಅರಿನೆ ಕೂಟೋಗಿ ಎದುಕೊಂಡಲ್ಲ ಶ್ರೀ ವಿಶ್ವನಾಥ್ ರೈಕುಲು ಇಂಗ್ಲನ ಪ್ರೀತಿದ ಮುಂಡಪ್ಪ ರೈಕುಲು ದೇವಿಪುರ ಅಮೃತ ಮಹೋತ್ಸವ ಸಮಿತಿದ ಗೌರವ ಸಲಹೆಗಾರರು ಪ್ರೇಮಾನಂದ ಕುಲಾಲು ಬೆರೆನ ಬಚ್ಚಿರ ಬಜ್ಜೆ ಕೊರತು ಶಾಲು ಪಾಡ್ದು ಇನ್ನಿತ ಈ ಲೇಸು ಕೋಟಗು ಎದುಕು ನೋಡೊಂದು ಭಿನ್ನ ಅಂಜನೆ ಶ್ರೀ ಶಶಿಧರ್ ಹೆಗಡೆ ಮಾಜಿ ಮಹಾಪೌರರು ಮಂಗಳೂರು ಮಹಾನಗರ ಪಾಲಿಕೆ ನಮ್ಮ ಕೂಟದ ಮಿತ್ತಮನಿಗೆ ನನ್ನ ವಂತೆ ಗುರುತುಡು ಬತ್ತದ ಸೇರೋನೆರುಳ್ಳರು ಅಂಜನೆ ನನೂರಿ ಡಾಕ್ಟರ್ TPM ಪಕ್ಕಲ ಅಡ್ಜಂಕ್ಟ್ಸ್ ಪ್ರೊಫೆಸರ್ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಆರಿ ಬೇತೆ ಉಲ್ತಾರ್ಲತ್ತು ನಮ್ಮ ಕಾರಂತರ ಪಾಲ್ದಾರೆ ನಮ್ಮಾರೆ ನಮ್ಮ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಉಪ್ಪುನಾರೆ ಬಾರಿ ಮಲ್ಲ ಪ್ರೊಫೆಸರ್ ಅದು ಅವಾತು ದೇಶ ವಿದೇಶಗಳು ಬೋದಿತ್ತು ಅಂಡಲ ನಮ್ಮ ಸಂಘದ ಮಿತ್ ಅಭಿಮಾನದ ಇದು ಕಾರ್ಯಕ್ರಮಕ್ಕೆ ಬರ್ತದೆ ನಮ್ಮ ಕಾರ್ಯಕ್ರಮ ಪರ್ಲಮಂತ್ ಕೊರಿಯರೆ ಇದೀಗ ನಮ್ಮೊಟ್ಟಿಗೆ ಸೇರೊಂದರೆ ಯಾರಿಗೆ ಸಂಘದ ಬರವಾದ ಅಂಚಿನ ಅಮೃತ ಮಹೋತ್ಸವ ಸಮಿತಿ ಬರವಾದ ಇಂಗ್ಲೂ ಪ್ರೀತಿಪೂರ್ವಕ ಸ್ವಾಗತ ಮಾತಲ್ಲ ನಾರಾಯಣ್ ಟಿ ದೇವಿಪುರ ಗೌರವ ಸಲಹೆಗಾರರು ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಯುವಕ ಮಂಡಲ ರಿಜಿಸ್ಟರ್ಡ್ ದೇವಿಪುರ ಎಂಬೆರೆ TPM ಪಕ್ಕಳ TPM ಪಕ್ಕಳಿರನ್ನು ಪ್ರೀತಿಪೂರ್ವಕವಾದ ಲೇಸ್ ಕೂಟವು ಸ್ವಾಗತ ಮಲ್ಪಡುವುದು ಕೇಳುವುದು ಅಂಜನೆ ಶ್ರೀ ಪ್ರಭಾಕರ್ ಶೆಟ್ಟಿ ಕಿನ್ಯಗುತ್ತು ಉದ್ಯಮಿ ಅಲಕೆ ಎಕಡೆ ಆರು ಬನ್ನೊಂದಿತ್ತೇರಿ ರಮೇಶ್ ಅರ್ಜೆಂಟ್ ಉಂಡು ಪೋಯರು ನಾಂಡ ಎಂಕಲ ಒತ್ತಾಸದ ಮಿತ್ತು ಈತ ಪೊರ್ತಲ ಉಂಟು ನನ್ನಟ್ಟು ಕಾರ್ಯಕ್ರಮ ಪೊರ್ಲು ಮಂದಿ ಕೊರಿಯರಲ್ಲಿ ಅರೇನು ಸಂಘದ ಬರವಾದ ಅಂಚಿನ ಅಮೃತ ಮಹೋತ್ಸವ ಸಮಿತಿ ಬರವಾದ ಈ ಕೂಟಕ್ಕೆ ಎದುಕೊಂಡಲ್ಲ ವೇಣುಗೋಪಾಲ್ ತಚ್ಚನೆ ಸಂಘದ ಹಿರಿಯ ಸದಸ್ಯರು ಪ್ರಭಾಕರ್ ಶೆಟ್ಟರಿನ ಪ್ರೀತಿಪೂರ್ವಕವಾದ ಇನಿತೈ ಲೇಸ್ ಕೂಟಗೂ ಏದುಕೊನೋಡು ಅವರಿಗೆ ಸ್ವಾಗತ ಕೊರಡುಂದು ವಿನಯ ಮಲ್ತುಂದುಲ್ಲ ಅಂಜನೆ ಶ್ರೀ ವಿಠಲ್ ಶೆಟ್ಟಿ ಕಾರತ್ರಪಾಲ್ ದೇವಿಪುರ ಅಚಾನಕ್ ಆದ ಕಾರ್ಯದಾದ ಒಂತೆ ಲೇಟ್ ಆವು ಬತ್ತು ಸೇರೋಣೆ ಬಂತೇನೆ ಅರೆಗಿಲ್ಲ ಕೃತಜ್ಞತೆಯನ್ನು ಸಲ್ಲಿಸಾವುದಿಲ್ಲ ಅಂಜನೆ ಡಾಕ್ಟರ್ ದಿವ್ಯ ಶೆಟ್ಟಿ ಮಧು ವಿಜಯ ತಲಪಾಡಿ ನಮ್ಮ ಊರುದಾರೆ ಡಾಕ್ಟರ್ ಆದ ಅವಾತ್ ಮಾತ್ರೆಗಳ ಸಹಕಾರ ಕೊರ್ಪುನಾರು ಆರು ನಮ್ಮ ಒತ್ತಾಸದ ಮಿತ್ತಿ ಬಾರಿ ಬೊರ್ಲಡೆ ಕ್ಲಿಪ್ತ ಸಮಯಕ್ಕೆ ಬರ್ತದೆ ಈ ಕಾರ್ಯಕ್ರಮ ಬರಲು ಮತ್ತೆ ಮಿತ್ತ ಮನೆಟುಳ್ಳೇರು ಅರೆಗೆ ಸಂಘದ ಬರವಾದ ಅದೇ ರೀತಿ ಅಮೃತ ಮಹೋತ್ಸವ ಸಮಿತ ಬರವಾದ ಇಂಗ್ಲಿ ಕೂಟೊಗೆದುಕೊಂಡಲ್ಲ ಆಶಕ್ಕ ಬತ್ತದು ಅರೆಗೆ ಪ್ರೀತಿಪೂರ್ವಕವಾದ ಬಚ್ಚಿರ ಬಜ್ಜೆಯನ್ನು ಕೊರೆದು ಅಂಚನೆ ಶಾಲು ಪಾಡದಿ ಲೇಸು ಕೂಟಗೂ ಸ್ವಾಗತ ಮಲ್ಪಡೊಂದು ಏನೊಂದಿಲ್ಲ ಅಂಜನೆ ಶ್ರೀ ವಿಜಯ್ ಪಂಡಿತ್ ಶ್ರೀ ಚಾಮುಂಡೇಶ್ವರಿ ಕ್ಷೇತ್ರ ಅಂಬಾರು ಮಂಗಲ್ಪಾಡಿ ನಮ್ಮ ಈ ಕೂಟದ ಮಿತ್ತ ಮನೆಗೆ ಬರ್ತದೆ ಕಾರ್ಯಕ್ರಮದ ಮಿತ್ತ ಲೇಸುಡುಲ್ಲೇರಿ ಅರೇನು ಸಂಘದ ಬರವಾದ ಅಮೃತ ಮಹೋತ್ಸವ ಸಮಿತ ಬರವಾದ ಮಾತ್ರ ಬರವಾದ ಕೂಟಗೂ ಎದ್ಕೊಂಡಲ್ಲ ರಾಜೇಶ್ ಭಜಂಗರೆ ದಯಮಲ್ತದು ವೇದಿಕೆಗೆ ಬತ್ತದು ಅರಿನ ಪ್ರೀತಿಪೂರ್ವಕವಾದ ಬಚ್ಚಿರ ಬಜ್ಜೆ ಕೊರೆದು ಶಾಲದ ಮಾನಾದಿಗೆ ಮಲ್ತದು ವೇದಿಕೆಗೆ ಎತ್ಕೊನೋಡು ಪಂಡದಕ್ಕೆ ಬೆನ್ನೆ ಅಂಜನೆ ಶ್ರೀಮತಿ ಸೌಮ್ಯ ಆರ್ ಶೆಟ್ಟಿ ಸಂಚಾಲಕರು ಶ್ರೀ ವಿದ್ಯಾರತ್ನ ಆಗ್ಲ ಮಾಧ್ಯಮ ಶಾಲೆ ದೇರಳಕಟ್ಟೆ ಬೆಂಗಳೂರು ಕಾರ್ಯಕ್ರಮ ಇತ್ತು ನಡೆದಾದು ಬರಿಯರಾಪಜಿ ಬಂಡದು ತಿರುಪಾದೇರಿ ಕೃತಜ್ಞತೆ ನನೋರಿ ಎಂಕಲ ಮಿತ್ರರಾಯನ ಶ್ರೀ ಭಾಸ್ಕರ್ ಪೂಜಾರಿ ದೊಡ್ಡಗೂರಿ ನೆತ್ತಿಲ ಉದ್ಯಮಿ ಮುಂಬೈ ಮೇರೆ ಯಾಲ್ನಾರ್ಲ ಎಂಕ ಪ್ರಾಯುಡು ಮಲ್ಲಾಂಡಲ ಇಂಕು ಲೆಪ್ಪುನೆ ಬಾಬು ಬಾಬು ಅಂದೆ ಅವತ್ತನೇ ಈ ಬಾಕಿ ಮಾರು ಕಂಡೋಡು ಇಂಕುಳ ಗೊಬ್ಬದನ್ನ ಕಬಡ್ಡಿ ಏತಾವು ಅವು ಏತು ಪಲ್ಲಿ ಬತ್ತದ ಬಂಡದು ಗೊತ್ತುಜಿ ಐತ ನೆನಪುಗಾದಿ ಅನ್ನು ಫೋನ್ ಮಂಚೇಟಿಗೆ ಬಂತೇರಿ ಕ್ಷೇತ್ರಗ ಅಪ್ಪನ ಕೈತಡೆ ಬರಂದ ಕೊಳ್ಳುಜಿ ಏತು ಬೆಂಗಾಲ ಬರ್ತಾ ಬಂಡದು ಇನ್ನಿತ ಕಾರ್ಯಕ್ರಮಗೂ ಬತ್ತದ ಕಾರ್ಯಕ್ರಮಡು ಪೊರ್ಲು ಮಂತು ಕೊಡ್ತೇರೆ ಅರೆಗೆ ಸಂಘದ ಬರವಾದ ಅವೇ ರೀತಿ ಮಾತ ನಮ್ಮ ಬತ್ತ ಸೇರಿದನಗಳ ಬರವಾದ ಅರೆನು ಮೋಕಿಡಿ ಕೂಟೋಗೆ ಎದುಕೊಂಡಲ್ಲ ಸೇವಾ ಸಂಘದ ಉಪಾಧ್ಯಕ್ಷರಾಯನ ಸತೀಶ್ ಕುಲಾಲ್ ಮೇರೆ ಬತ್ತದ ಪ್ರೀತಿಪೂರ್ವಕವಾದ ಭಾಸ್ಕರ ಪೂಜಾರಿ ದೊಡ್ಡಗುರಿ ಮೇರೆಗೆ ಪ್ರೀತಿದ ಸ್ವಾಗತವನ್ನು ಕೋರುವುದು ಭಿನ್ನಯ ಅಂಜನೆ ಕೂಟದ ಕುಡಂಜಿ ಬಿನ್ನೆರೆ ಶ್ರೀ ದಾಮೋದರ ಪಡ್ಪು ತಲಪಾಡಿ ಅಂಕಿತ ಹಾರ್ವೇಡ್ಸ್ ಹೊಸಂಗಡಿ ಅರೆ ನಮ್ಮ ತಚ್ಚಾನಿದ್ದಾರೆ ಪ್ರತಿ ಒಂಜಿ ನಮ್ಮ ಊರುತ್ತಿನ ಸಂಘ ಸಂಸ್ಥೆಲು ಎಂಚಿನ ಕಾರ್ಯಕ್ರಮ ಅನ್ಪುಣ ಆಯ್ತ ಬೆನ್ನೆಲುಬಾದು ಉಂಟುನಾರು ದಾಮೋದರನ್ನೇ ಇನಿ ನಮ್ಮ ಕೂಟದ ಮಿತ್ತ ಮನೆಟ್ಟು ಬತ್ತದ ಕಾರ್ಯಕ್ರಮ ಪರ್ಲು ಮಂತು ಕೊರೊಂದುಲ್ಲೇರು ಅರೆಗೆ ಸಂಘದ ಬರವಾದ ಅಮೃತ ಮಹೋತ್ಸವ ಸಮಿತ ಬರವಾದ ಮಾತರ ಬರವಾದ ಎಂಕುಲು ಈ ಕಾರ್ಯಕ್ರಮಕ್ಕೆ ಎದುಕೊಂಡಲ್ಲ ಸೇವಾ ಸಂಘದ ಕೋಶಾಧಿಕಾರಿಗಳಾಯಿನ ಅರುಣಾಳ್ವೀರ ಬತ್ತದ ದಾಮೋದರ ಪಡ್ಪು ಮೇರೆಗೆ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತವನ್ನು ಕೊರಡೊಂದು ಭಿನ್ನಯ ಮಲ್ತುತ್ತಲ್ಲ
ಅಂಚನೆ ನಮ್ಮ ಅಮೃತ ಮಹೋತ್ಸವ ಸಮಿತಿದ ಮಾತ ಅಧ್ಯಕ್ಷರು ಅಂಚನೆ ಉಪಾಧ್ಯಕ್ಷರು ಗೌರವ ಸಲಹೆಗಾರರು ಅಂಚನೆ ಮಾತ ಸಮಿತಿ ಸದಸ್ಯರಿಗೆ ಒಂದೇ ಪಾತಿರುಡು ಸ್ವಲ್ಪ ಎಂಕುಲು ಎದುಕೊಂಡೊಂದು ಅವೇ ರೀತಿ ಈ ಕಾರ್ಯಕ್ರಮದ ನಿರೂಪಣೆಗೆ ಬೇದನಂಚಿನ ನಮ್ಮ ದಯಾನಂದ ಕತ್ತಾಲ್ ಸರ್ ಅಂಚನೆ ಸದಾಶಿವ ಆಳ್ವೇರು ಅವೇ ರೀತಿ ಮಾಧ್ಯಮ ಮಿತ್ರರು ಅವೇ ರೀತಿ ಫೋಟೋಗ್ರಾಫರ್ಸ್ ಅಂಚನೆ ಸರ್ವರೆಲ್ಲ ಆ ನಾಟಕ ತಂಡಲ್ಲ ಮಾತೆರೆನ್ನ ಮೋಕೇಡಿ ಎದುಕೊಂಡು ಎನ್ನ ಈ ಪ್ರಸ್ತಾವನೆಲ್ಲ ಅಂಚನೆ ಇಂಕಲ್ಲ ಎದುಕೊಂಡು ಅಂಚಿನ ಪಾತೆರಿಗೂ ಮುಗಿತನದ ಚುಕ್ಕಿದೀವರ್ಮೆ. ಜಯ ಮಹೇಶ್ವರಿ. ಮಂಡ್ಯ ನಲ್ಕ ಅಸತ್ಯರ್ದು ಸತ್ಯದೆಡೆ ಮೃತ್ಯುರ್ದು ಅಮೃತತ್ವದೆಡೆ ಕತ್ತಲಿಡ್ದು ಬಳುಪುದೆಡೆ ಕೊನುಪುನವೇ ಜ್ಞಾನಮಯವಾಯಿನ ಚಿತ್ತನ ಪ್ರದೀಪ ಅಮಾಸ್ಯದ ಕಠೋರವಾಯಿನ ಚಿತ್ತನ ಕತ್ತಲಿಡ್ಲ ತುಣುಕು ತುಣರ್ದ ಬೊಳ್ಪೊಂಜಿ ದಿವ್ಯಾಂಧಕಾರುಣ ಗಿಡತ ನಲ್ಕ ಇನಿ ಈ ಪೊರ್ಲ ಕಂಟದ ಮತ್ತರ್ಮೆಡೆ ಉಳ್ಳಾಲ್ದಿಗೆ ಅಭಿಮುಖವಾದ ಅರ್ಲಾಯಿನ ಚಿತ್ತ ನಂದಾಳ ಕಾಲಿ ಕೂಟುಗು ಕಬ್ಬಿನಂಚಿತ್ತಿನ ಮೌಢ್ಯತ್ತು ಭಾರತ ದೇಶಕ್ಕೂ ಕಬ್ಬಿನಂಚಿತ್ತಿನ ಸಕಲ ವಿಧದ ಮೌಢ್ಯುಳ್ಳ ತಟ್ಟಬಾರಡೆ ಇನಿ ಅರ್ಲಾಯಿನ ನಂದಾಳ ದೇವಿನ ಮಮಲ್ಲ ಕಾರ್ಣಿಕದ ತೊಡರಾದ ಬೆಳಗದೆ ಈ ಕೂಟಕಟ್ಟದ ಅಮೃತ ಮಹೋತ್ಸವದ ಸಡಗರ ಸಂಭ್ರಮಾಚರಣೆ ಬಾರಿ ವೈಭವ ನಡೆಪಡೆ ಭಿನ್ನಪ್ಪ ಮಾತಾಡುವುದಿಲ್ಲ. ದೀಪಮೂಲೆ ಸ್ಥಿತೋ ಬ್ರಹ್ಮ ದೀಪಮಧ್ಯೆ ಜನಾರ್ದನ ದೀಪೋಯಂ ಹರತು ಮೇ ಪಾಪಂ ಸಂಧ್ಯಾದೀಪಂ ನಮೋಸ್ತುತೆ. ಜ್ಯೋತಿ ಶುಕ್ಲಸ್ಯ ದೇಶಸ್ಯ ದೇವಾನಾಂ ಸತತ ಪ್ರಿಯಃ ಪ್ರಭಾ ತಾರದ ಪುರ್ಪ ತಾರದ ಪಿಂಗಾರನೆ ಅರ್ಲಾದೆ ಈ ಪೊರ್ಲ ಕಟ್ಟದ ಶುಭಲೆ ಸುಗೆ ಎಡ್ಡೆಪ್ಪನ ಭಯಕೊಡು ಮದಿಮೆ ಮಸೀದಿ ಎಡ್ಡೆ ಮಲ್ಲರ ಸಂದರ್ಭಡು ತಾರದ ಪುರ ಪಿಂಗಾರನು ಅರ್ಲಾವನ ಚೆತ್ತನ ಪೊರ್ಲು ತುಡರಿನ ಪಿಂಗಾರು ಅರ್ಲೈನ ಚಿತ್ತನ ಅರ್ಚಕದ್ವಯರಿಗೆ ಅರ್ಚನೆ ಸೇರ್ದಿನ ಚಿತ್ತನ ಮಾತ ಭಿನ್ನರಿಗೆ ಸೋಲ್ಮೆಲು ಕಾರ್ಯಕ್ರಮದ ತುಂಬದ ಮೊದಲ ಸಂಘಟನೆ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಯುವಕ ಮಂಡಲ ರಿಜಿಸ್ಟರ್ ದೇವಿಪುರ ತಲಪಾಡಿ ಇಂದಿಗೆ 75 ವರ್ಷಗಳನ್ನು ಪೂರೈಸಿ ಅಮೃತ ಮಹೋತ್ಸವವನ್ನು ಆಚರಿಸಲು ಸಿದ್ಧವಾಗಿರುವ ಸಂಘದ ಸೇವಾ ಚಟುವಟಿಕೆ ಇಂದಿಗೂ ನಿರಂತರವಾಗಿರುವುದು ಹೆಮ್ಮೆಯ ವಿಷಯ. ಸಂಘದ ಪ್ರಾರಂಭದ ದಿನಗಳಲ್ಲಿ ಶ್ರೀ ಕ್ಷೇತ್ರದಲ್ಲಿ ಭಜನೆ, ನಗರ ಭಜನೆ, ಯಕ್ಷಗಾನ, ತಾಳಮದ್ದಲೆ ಹಾಗೂ ಬಯಲಾಟ, ಕ್ರೀಡಾ ಚಟುವಟಿಕೆ ಹಾಗೂ ಸಾಮಾಜಿಕ ಸೇವೆ ಕ್ಷೇತ್ರದ ಕೆಲಸ ಕಾರ್ಯಗಳಲ್ಲಿ ತೊಡಗಿಸುವಿಕೆ, ಶ್ರಮದಾನ ಮತ್ತು ಅಶಕ್ತರಿಗೆ ಸಹಾಯಧನ ಹೀಗೆ ಹಲವಾರು ಸೇವಾ ಕೈಂಕರ್ಯಗಳು ಸಂಘದ ವತಿಯಿಂದ ನಡೆದಿರುತ್ತದೆ. ಶ್ರೀ ಕ್ಷೇತ್ರದಲ್ಲಿ ಪೂರ್ವದಲ್ಲಿ ಧ್ವಜಮರ ಏರುವ ಹಾಗೂ ಚಪ್ಪರ ಹಾಕುವ ಕೆಲಸ ಕಾರ್ಯಗಳಿಗೆ ನಿಗದಿತ ಸಮುದಾಯದವರು ಬರುವ ನಿಯಮವಿತ್ತು. ಕಾಲಾನಂತರ ಕಷ್ಟ ಸಾಧ್ಯವಾದಾಗ ಗ್ರಾಮದ ಜನರೆಲ್ಲರೂ ಸೇರಿ ಈ ಕಾರ್ಯಕ್ಕೆ ಒಂದಾಗಬೇಕಾಗಿ ಬಂತು. ಈ ಸಂಘಟನೆಯ ಶ್ರೀ ದೇವರ ಹೆಸರಿನ ಸೇವಾ ಸಂಘವಾಗಿ ರೂಪುಗೊಂಡಿದ್ದು ಇತಿಹಾಸ. ಯಕ್ಷಗಾನ ಕಲೆಯಲ್ಲಿ ಅಂದಿನ ಹಿರಿಯರಿಗೆ ವ್ಯವಸ್ಥಿತವಾದ ಸೂರು ಇಲ್ಲದೆ ಮನೆಗಳಲ್ಲಿ ಕಾರ್ಯಕ್ರಮ ಆಯೋಜಿಸುತ್ತಿದ್ದಾಗ ಅದು ದುಸ್ತರವಾಗಿ ಕಂಡಾಗ ಅದರ ವ್ಯವಸ್ಥೆಗೆ ದೇವಸ್ಥಾನವನ್ನೇ ಕೇಂದ್ರವಾಗಿಸಿ ಯಕ್ಷಗಾನ ಭಾಗವತಿಗೆ ಹಿಮ್ಮೇಳ ಮುಮ್ಮೇಳದ ಅಭ್ಯಾಸ ಹಾಗೂ ಪ್ರದರ್ಶನಗಳಾಗುತ್ತಿತ್ತು. ನಿರಂತರವಾದ ಭಜನೆ ಸಂಕೀರ್ತನೆ ಶ್ರೀ ಕ್ಷೇತ್ರದಲ್ಲಿ ನಡೆಯುತ್ತಿತ್ತು. ಸುತ್ತಮುತ್ತಲಿನ ಪ್ರದೇಶಗಳಲ್ಲಿ ಸಂಘದ ಹೆಸರಿನ ಕಾರ್ಯಕ್ರಮಗಳನ್ನು ನೀಡಿ ಕೀರ್ತಿಯನ್ನು ಮೆರೆಸಿದ್ದ ಹಿರಿಯರ ಸೇವೆ ಸ್ಮರಣೀಯ. ಶ್ರೀ ಕ್ಷೇತ್ರದಲ್ಲಿ ನಡೆಯುವ ಎಲ್ಲ ಜೀರ್ಣೋದ್ಧಾರದ ಕಾರ್ಯಗಳಲ್ಲಿ ಸಕ್ರಿಯವಾಗಿ ದುಡಿದ ಸೇವಾ ಸಂಘದ ಸದಸ್ಯರು ದೇವಾಲಯದ ಶ್ರೀ ವೀರಭದ್ರ ದೇವರ ಶಿಲಾ ವಿಗ್ರಹದ ಪ್ರತಿಷ್ಠಾಪನೆ, ಶ್ರೀ ಕ್ಷೇತ್ರಕ್ಕೆ ಹಾಸುಕಲ್ಲಿನ ವ್ಯವಸ್ಥೆ, ದೇವಿಪುರ ಶಾಲೆಯ ಮಕ್ಕಳಿಗೆ ಕ್ರೀಡಾ ಹಾಗೂ ಸಾಂಸ್ಕೃತಿಕ ಚಟುವಟಿಕೆ ಹೀಗೆ ಹಲವು ಕಾರ್ಯಗಳೊಂದಿಗೆ ವರ್ಷಂಪ್ರತಿ ರಥೋತ್ಸವದಂದು ಸಂಘದ ವಾರ್ಷಿಕೋತ್ಸವದ ಆಚರಣೆ ನಡೆಸಿಕೊಂಡು ಬಂದಿರುತ್ತೇವೆ. ಹಾಗೂ ರಥೋತ್ಸವದಂದು ವರ್ಷ ಪ್ರತಿ ಅನ್ನದಾನಕ್ಕೆ ದೇಣಿಗೆಯನ್ನು ನೀಡಿ ಸಹಕರಿಸಿರುತ್ತೇವೆ. ಇದಕ್ಕೆ ಪ್ರೇರಣೆ ಎಂಬಂತೆ ಶ್ರೀ ಕ್ಷೇತ್ರ ತಲಪಾಡಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರಾಗಿ ಆಯ್ಕೆಗೊಂಡ ತಲಪಾಡಿ ದೊಡ್ಡಮನೆ ದಿವಂಗತ ಟಿ ಐತಪ್ಪರೈ ಅವರು ನಮ್ಮ ಸಂಘಕ್ಕೆ ಭದ್ರವಾದ ಬುನಾದಿ ಹಾಕಿಕೊಟ್ಟರು. ಅವರ ಸಂಘಟನಾ ಚತುರತೆ ಹಾಗೂ ಧಾರ್ಮಿಕ ಚಿಂತನೆಯಿಂದ ನಮಗೆ ಯೋಜನಾಬದ್ಧವಾದ ತಲಹಾದಿ ದೊರಕಿದ್ದಂತೂ ಸತ್ಯ. ತನ್ನ ಸ್ವಂತ ಜಾಗದಲ್ಲಿ ಕಟ್ಟಡಕ್ಕೆ ಜಾಗವನ್ನು ನೀಡಿ ಅಂಚಿನ ಕಟ್ಟಡವನ್ನು ನಿರ್ಮಿಸುವಲ್ಲಿ ಬೆನ್ನೆಲುಬಾಗಿ ನಿಂತು ಸಂಘದ ಅಧ್ಯಕ್ಷರಾಗಿ ಆಯ್ಕೆಗೊಂಡು ಸಂಘದ ನೋಂದಾವಣೆಯನ್ನು ಮಾಡಿ ಸಮಾಜಮುಖಿಯಾಗಿ ಸಂಘದ ಕಾರ್ಯವನ್ನು ನಡೆಸುವಲ್ಲಿ ಪ್ರಮುಖ ಪಾತ್ರ ವಹಿಸಿದ ದಿವಂಗತ ಐತಪ್ಪರಯ್ಯವರು ಸದಾ ಸ್ಮರಣೀಯರು. ಅವರ ಆಡಳಿತದ ಅವಧಿಯಲ್ಲಿ ಶ್ರೀ ಕ್ಷೇತ್ರಕ್ಕೆ ತಲಪಾಡಿಯಿಂದ ದೇವಿಪುರಕ್ಕೆ ರಸ್ತೆ ಸಂಪರ್ಕದ ವ್ಯವಸ್ಥೆಯಾಯಿತು. ರಸ್ತೆ ನಿರ್ಮಾಣದ ಕಾರ್ಯದಲ್ಲಿ ಅಂದಿನ ಸಂಘದ ಎಲ್ಲ ಸದಸ್ಯರು ಆಹ್ವಾನಿಸಿ ದುಡಿದಿರುತ್ತಾರೆ.
ಮುಂದೆ ಅಂಚಿನ ಕಟ್ಟಡವನ್ನು ತೆಗೆದು ಸುಸಜ್ಜಿತವಾದ ಕಾಂಕ್ರೀಟ್ ಕಟ್ಟಡವನ್ನು ನಿರ್ಮಿಸಲಾಯಿತು. ಇತ್ತೀಚೆಗೆ ದೇವಿಪುರದಲ್ಲಿ ಸುವ್ಯವಸ್ಥಿತವಾದ ಹಿಂದೂ ರುದ್ರಭೂಮಿಯನ್ನು ದಾನಿಗಳ ನೆರವಿನೊಂದಿಗೆ ಲೋಕಾರ್ಪಣೆ ಮಾಡಲಾಯಿತು. ತಲಪಾಡಿಯ ದೇವಿಪುರ ರಸ್ತೆಯಲ್ಲಿ ಮಹದ್ವಾರ ನಿರ್ಮಾಣ ಕಾರ್ಯವನ್ನು ಶ್ರೀ ರಾಮ್ ಮನೋಹರ್ ರೈ ಮಹಲ್ ತಲಪಾಡಿ ಇವರ ಉದಾರ ಕೊಡುಗೆಯಿಂದ ನಿರ್ಮಾಣವಾಗಿರುವುದು ಹೆಮ್ಮೆಯ ವಿಚಾರ. ಸುದೀರ್ಘ 75 ವರ್ಷಗಳ ಅವಧಿಯಲ್ಲಿ ನಮ್ಮ ಊರಿನ ಎಷ್ಟೋ ಮಂದಿ ಹಿರಿಯರು ಈ ಸಂಘದಲ್ಲಿ ಪದಾಧಿಕಾರಿಗಳಾಗಿ ಸೇವೆ ಸಲ್ಲಿಸಿದ ಫಲವಾಗಿ ಇಂದು ನಮ್ಮ ಸಂಘವು ಅಮೃತ ಮಹೋತ್ಸವದ ಶುಭಾವಸರದಲ್ಲಿದೆ. ಅಮೃತ ಮಹೋತ್ಸವದ ವರ್ಷಾಚರಣೆಯ ಅಂಗವಾಗಿ ಹಲವಾರು ಕಾರ್ಯಯೋಜನೆಗಳನ್ನು ಹಮ್ಮಿಕೊಂಡಿರುತ್ತೇವೆ. ಸ್ವಚ್ಛತಾ ಹಾಗೂ ವನ ಮಹೋತ್ಸವ ಕಾರ್ಯಕ್ರಮ, ನಗರ ಭಜನಾ ಕಾರ್ಯಕ್ರಮ, ವೈದ್ಯಕೀಯ ಶಿಬಿರ, ಅಭಯಾಶ್ರಮದಲ್ಲಿ 1 ದಿನದ ಕಾರ್ಯಕ್ರಮ, ಕುಣಿತ ಭಜನಾ ಉತ್ಸವ, ರಾಮಾಯಣ ಪ್ರಶ್ನಾವಳಿ ಸ್ಪರ್ಧೆ, ಶನೀಶ್ವರ ಪೂಜೆ ಕಾರ್ಯಕ್ರಮ, ಹೈಸ್ಕೂಲು 62 kg ವಿಭಾಗ ಹಾಗೂ ಮುಕ್ತ ಕಬಡ್ಡಿ ಪಂದ್ಯಾಟ. ಸಹಾಯ ಹಸ್ತ ಸಂಘದ ವತಿಯಿಂದ ಮಹಾಮಾರಿ ಕೊರೋನಾ ಸಂದರ್ಭದಲ್ಲಿ 100ಕ್ಕೂ ಹೆಚ್ಚು ಮನೆಗಳಿಗೆ ಆಹಾರದ ಕಿಟ್ ವಿತರಣೆ ಮಾಡಿದ್ದೇವೆ. ಸಂಘದ ವತಿಯಿಂದ ಊರಿನ ಜನರ ಅನಾರೋಗ್ಯ ಸಂದರ್ಭದಲ್ಲಿ ಅರ್ಹ ವ್ಯಕ್ತಿಗಳ ಗುರುತಿಸಿ ಕಳೆದ 2 ವರ್ಷಗಳಲ್ಲಿ 35 ಜನರಿಗೆ 3,75,000 ರೂಪಾಯಿ ಸಹಾಯಧನವನ್ನು ನೀಡಿ ಅವರ ಕಷ್ಟಕ್ಕೆ ಸ್ಪಂದಿಸಿರುತ್ತೇವೆ. ಹಾಗೂ ನಮ್ಮ ಗ್ರಾಮಗಳಲ್ಲಿ ನಡೆಯುವ ಸಾಮಾಜಿಕ ಧಾರ್ಮಿಕ ಭಜನಾ ಕಮ್ಮಟಗಳಲ್ಲಿ ಬ್ರಹ್ಮಕಲಶೋತ್ಸವದ ಸಂದರ್ಭಗಳಲ್ಲಿ ತಮ್ಮನ್ನು ತಾವು ಸಕ್ರಿಯವಾಗಿ ತೊಡಗಿಸಿಕೊಂಡು ತನು ಮನ ಧನಗಳಿಂದ ಸಹಕಾರವನ್ನು ನೀಡಿರುತ್ತೇವೆ. ನಮ್ಮ ಸ್ಥಳೀಯ ಶಾಲಾ ಮಕ್ಕಳಿಗೆ ಸಂಘದ ವಾರ್ಷಿಕೋತ್ಸವದಂದು ಹೆಚ್ಚು ಅಂಕ ಗಳಿಸಿದ ಮಕ್ಕಳಿಗೆ ಬಹುಮಾನ ಮತ್ತು ಶಾಲೆಯ ಎಲ್ಲ ಮಕ್ಕಳಿಗೆ ಉಚಿತ ಪುಸ್ತಕವನ್ನು ನೀಡಿ ಸಹಕರಿಸಿದ್ದೇವೆ. ಇನ್ನು ಹಲವಾರು ಯೋಚನೆಗಳನ್ನು ಹಾಕಿಕೊಂಡಿರುತ್ತೇವೆ. ಅದರಲ್ಲಿ ಪ್ರಮುಖವಾದ ಹಿಂದೂ ರುದ್ರಭೂಮಿಯಲ್ಲಿ ಸದ್ಯಕ್ಕೆ 1 ಸಿಲಿಕಾನ್ನ ವ್ಯವಸ್ಥೆ ಇದ್ದು ಅದರಲ್ಲಿ ಇನ್ನೊಂದು ಸಿಲಿಕಾನ್ ಅಳವಡಿಸುವ ಯೋಜನೆ ಹಾಕಿಕೊಂಡಿರುತ್ತೇವೆ. ಅಲ್ಲದೆ ಇಂಟರ್ಲಾಕ್ ರಸ್ತೆ ವ್ಯವಸ್ಥೆ ಮಾಡುವ ಯೋಚನೆಯಲ್ಲಿದ್ದೇವೆ. ತಲಪಾಡಿ ಕ್ಷೇತ್ರದ ಪಾಕಶಾಲೆಗೆ ಹಲವಾರು ಪಾತ್ರೆಗಳ ಅಗತ್ಯವಿರುವುದರಿಂದ ತಮ್ಮಿಂದಾದಷ್ಟು ಸೇವೆ ಮಾಡಲು ಬದ್ಧರಾಗಿರುತ್ತೇವೆ. ನಮ್ಮ ಊರಿನಲ್ಲಿರುವ ಆರ್ಥಿಕ ದುರ್ಬಲತೆಯಿಂದ ಶಿಕ್ಷಣಕ್ಕೆ ಮತ್ತು ಅನಾರೋಗ್ಯದಿಂದ ಬಳಲುತ್ತಿರುವ ಮನೆಗಳಿಗೆ ತಮ್ಮಿಂದಾದ ಸಹಾಯವನ್ನು ನೀಡುವ ಗುರಿಯನ್ನು ಇಟ್ಟುಕೊಂಡಿದ್ದೇವೆ. ನಮ್ಮ ಸಂಘದ ಪ್ರತಿಯೊಂದು ಕಾರ್ಯದಲ್ಲೂ ಕೈ ಜೋಡಿಸಿ ನಮ್ಮ ಸಂಘದ ಯಶಸ್ಸಿಗೆ ಕಾರಣಕರ್ತರಾದ ತಮಗೆಲ್ಲರಿಗೂ ಅಭಿನಂದಿಸುತ್ತಾ ಹಾಗೂ ನಮ್ಮ ಮುಂದಿನ ಯೋಜನೆಗಳಿಗೆ ತಮ್ಮಿಂದ ಸಹಾಯವನ್ನು ಅಪೇಕ್ಷಿಸುತ್ತಾ ನಮ್ಮ ಸಂಘದ ವರದಿಯನ್ನು ಕೊನೆಗೊಳಿಸುತ್ತೇನೆ. ಜೈ ಹಿಂದ್. ಚುಟುಕ್ಕುಡು ಆ ವರದಿನ ನಮ್ಮೆದುರದಿ ಇಟ್ಟೊಂಡೇರು ಕೂಟದ ಸಾಧನದ ಅನಾವರಣ ತಂಡು ಐಕ ಮಾತಿರ್ಲ ತಾಟಿ ಬೊಟ್ಟುದು ಮೆರೆಪನ ಚಿತ್ತನ ಕಾರಣಿಕದ ಅಪ್ಪೆ ಕೊಲ್ಲೂರದ ಮೂಕಾಂಬಿಕೆ ಜಗತ್ತದ ಮಾತ ಜನ ಮುಂದೆ ಮುಂಡನು ಪುಡ್ಯಪಾಡಿನ ಚಿತ್ತನ್ನೆಲ್ಲ ಆತ ಮಾತ್ರ ತಂದೆ ಭಗವಾನ್ ಅಂಚಿನ ಕ್ಷೇತ್ರದ್ದು ಈ ನಡೆಗೆ ಬಾರಿ ಮಲ್ಲ ಪಾಂಪು ಪಾರ್ದ ಕೈಸಾಂಗ ಕಟ್ಟಿನಲ್ಕ ಅಲ್ತ ಬತ್ತನಂಚಿತ್ತಿನ ಸಾಧು ಈ ನೆಲೆಟ್ಟು ಅಪ್ಪೆ ಮೂಕಾಂಬಿಕೆನ ನೀಲಮಲ್ಪರೆ ಕಾರಣ ಆಯ್ನಲ್ಕ ಶಿಲಾಭವತಿ ಶಂಕರ ಪಂಡನಲ್ಕ ಆರ್ನ ಪ್ರಭಾವರದ ಹತ್ರ ಆ ಕ್ಷೇತ್ರಗ ಬತ್ತನಂಚಿತ್ತನ ಭಕ್ತಿರೆಂಚ ಧನ್ಯರಾಪೆರ ಅಂಚಿತ್ತನ ಪೂಜ್ಯರ್ನ ಪದಸ್ಪರ್ಶದ ಹತ್ರ ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಭಾಸ್ವದ್ರತ್ನಾಭರಣವಸನಾಲಂಕೃತೆ ಚಾರೋಸ್ತೈಃ ಶಂಖಂ ಚಕ್ರಂ ಅಭಯವರದಂ ಹೇಮಪ್ರಖ್ಯಾಂ ಇಂದುಕಂಡಾತ್ತಮೂಲಿಂ ಶಂಖಾರಿಷ್ಟಾಭೀತಿಹಸ್ತಾಂ ತ್ರಿನೇತ್ರಾಂ ಹೇಮಾಬ್ಜಸ್ಥಾಂ ಪೀತವಸ್ತ್ರಾಂ ಪ್ರಸನ್ನಾಂ ದೇವೀಂ ದುರ್ಗಾಂ ದಿವ್ಯರೂಪಾಂ ನಮಾಮಿ. ಈ ದಿವಸ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಹಾಗೂ ಯುವಕ ಮಂಡಲ ಇದರ ಅಮೃತ ಮಹೋತ್ಸವದ ಕಾರ್ಯಕ್ರಮಗಳು ಈ ಮುಸ್ಸಂಜೆ ಈ ಶುಭ ಮುಹೂರ್ತದಲ್ಲಿ ಈ ದುರ್ಗಾ ಪರಮೇಶ್ವರಿಯ ಸನ್ನಿಧಾನದಲ್ಲಿ ನಡೀತಾ ಇದೆ. ಈ ಅಮೃತ ಮಹೋತ್ಸವ ನಡೆಯಬೇಕಿದ್ದರೆ ಹಿಂದೆ ಈ ಸಂಘ 75 ವರ್ಷದ ಅನುಭವವನ್ನು ಹೊಂದಿದೆ. ಹಾಗೂ ಈ 75 ವರ್ಷ ಈ ಸನ್ನಿಧಿಯಲ್ಲಿ ಈ ಯುವಕ ಸಂಘ ಕಾರ್ಯಪ್ರವೃತ್ತರಾಗಿ ದುಡಿತಾ ಇದ್ದಾರೆ ಅಂತೇಳಿದರೆ ಈ ದುರ್ಗಾ ಪರಮೇಶ್ವರಿಯ ದೇವಾಲಯದ ಸರ್ವತೋಮುಖ ಅಭಿವೃದ್ಧಿಗೆ ಈ ಸಂಘವೂ ಒಂದು ಪ್ರಮುಖ ಪಾತ್ರವನ್ನು ವಹಿಸಿದೆ ಅಂತ
ನನಗನ್ನಿಸ್ತದೆ. ಅಂದರೆ ಆ ದೇವಿಯ ಹೆಸರಲ್ಲೇ ಈ ಸಂಘ ನಡೀತಾ ಇದೆ. ಆ ದೇವಿಯೇ ಈ ಸಂಘಕ್ಕೆ ಶಕ್ತಿಯನ್ನು ತುಂಬಿ ಈ ಅಮೃತ ಮಹೋತ್ಸವದ ವರೆಗೆ ತಂದಿಟ್ಟಿದ್ದಾಳೆ. ಅದು ಮಾತ್ರ ಅಲ್ಲ, ಈ ಸಂಘ ಅಮೃತ ಮಹೋತ್ಸವದ ಈ ಮಹೋತ್ಸವವು ಇನ್ನು ಮುಂದೆ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘದ ಶತಮಾನೋತ್ಸವವನ್ನು ಸಹ ನಡೆಸುವಂತೆ ಆಗಲಿ, ಅದಕ್ಕೆ ಆ ದೇವಿ ಅನುಗ್ರಹಿಸಲಿ ಅಂತ ನಾನು ಆ ದೇವಿ ಹತ್ರ ಪ್ರಾರ್ಥನೆ ಮಾಡ್ತೇನೆ. ಹಾಗೂ ಈ ಸಭೆ ಸುಧರ್ಮ ಸಭೆ. ಸುಧರ್ಮ ಸಭೆ ಎಂದರೆ ಸ್ಯಾತ್ಸುಧರ್ಮ ದೇವಸಭಾ ಅಂದರೆ ಇದು ದೇವಸಭೆ. ದೇವಸಭೆ ಅಂದರೆ ಸ್ವರ್ಗದಲ್ಲಿ ಇಂದ್ರನ ಸಭೆಗೆ ಸುಧರ್ಮ ಸಭೆ ಅಂತ ಹೆಸರುಂಟು. ಹಾಗೆ ಈ ಭೂಲೋಕದ ಈ ಸುಧರ್ಮ ಸಭೆ ಇಂದು ಈ ದೇವಿ ಸನ್ನಿಧಿಯಲ್ಲಿ ನಡೀತಾ ಇದೆ. ಈ ಸಭೆಯಲ್ಲಿ ಗಣ್ಯಾತಿ ಗಣ್ಯರು ಭಾಗವಹಿಸಿದ್ದಾರೆ. ಹಾಗೆ ಈ ಸಭೆಯ ಮುಂಭಾಗದಲ್ಲಿ ಆ ದೇವಿಯ ಭಕ್ತರು ನೆಲೆಸಿದ್ದಾರೆ. ಇವರಿಗೆಲ್ಲ ಆ ತಾಯಿ ಅನುಗ್ರಹಿಸಲಿ, ಅವರಿಗೆ ಶ್ರೇಯಸ್ಸನ್ನು ಕೊಡಲಿ ಅಂತ ಪ್ರಾರ್ಥನೆ ಮಾಡ್ತೇನೆ. ನಾನು ಈಗ ದೇವಿ ದರ್ಶನ ಮಾಡಿ ಬಂದಾಗ ನನಗೆ ಅಲ್ಲಿ ದೇವಿ ನೋಡಿದ ಕೂಡಲೇ ನನಗೆ ಕೊಲ್ಲೂರಿನ ಆ ಮಹಾತಾಯಿಯ ವಿಗ್ರಹವನ್ನು ನೋಡಿದ ಅನುಭವ ಆಯಿತು. ಅಲ್ಲಿ ಶಂಕರಾಚಾರ್ಯರು ಆ ಮಹಾತಾಯಿಯ ವಿಗ್ರಹವನ್ನು ಅವರ ತಪಸ್ಸಿನಲ್ಲಿ ನೋಡಿಕೊಂಡು ಆ ರೀತಿಯ ಒಂದು ಧ್ಯಾನದಲ್ಲಿ ಕೊಲ್ಲೂರಿನಲ್ಲಿ ಆ ವಿಗ್ರಹವನ್ನು ಪ್ರತಿಷ್ಠೆ ಮಾಡಿದ್ದಾರೆ. ಅದಕ್ಕೆ ಸಮಾನವಾಗಿ ಅದನ್ನೇ ಹೋಲುವಂಥ ಆ ವಿಗ್ರಹ ಇಲ್ಲಿದೆ. ಮಾತ್ರ ಅಲ್ಲದೆ ಅಲ್ಲಿ ಮಿಥುನಲಿಂಗ ಕಾಣ್ತಾ ಇದೆ. ಇಲ್ಲೂ ಹಾಗೆ ಶಿವನ ಆ ದಿವ್ಯ ಲಿಂಗ ಇಲ್ಲಿ ಆ ದೇವಿಯ ಮುಂಭಾಗದಲ್ಲಿ ಗೋಚರಿಸ್ತಾ ಇದೆ. ಶಂಕರಾಚಾರ್ಯರು ಹೇಳಿದಾಗೆ ಶಿವಶಕ್ತಿಯುಕ್ತೋ ಯದಿ ಭವತಿ ಶಕ್ತ ಪ್ರಭವಿತುಂ ನಚೇದೇವಂ ದೇವೋ ನ ಖಲು ಕುಶಲಸ್ಪಂದಿತುಮಪಿ ಅತಸ್ತ್ವಾಮಾರಾಧ್ಯಾಂ ಹರಿಹರ ವಿರಿಂಚಾದಿಭಿರಪಿ ಪ್ರಣಂತುಂ ಸ್ತೋತುಂ ವಾ ಕಥಮಕೃತ ಪುಣ್ಯ ಪ್ರಭವತಿ. ಅಕೃತ ಪುಣ್ಯ ಪ್ರಭವತಿ. ಈ ದೇವಿಯನ್ನು ಸ್ತೋತ್ರ ಮಾಡಬೇಕಿದ್ರೆ, ಹೀಗಿನ ಸಭೆ ಸಮಾರಂಭವನ್ನು ನಡೆಸಬೇಕಿದ್ರೆ ಪುಣ್ಯವಂತರಲ್ಲದೆ ಬೇರೆಯವರಿಗೆ ಸಾಧ್ಯ ಆಗುವುದಿಲ್ಲ. ಹಾಗೆ ಈ ಪುಣ್ಯವಂತರೆಲ್ಲ ಸೇರಿ ಇದರಲ್ಲಿ ಈ ಕಾರ್ಯಕ್ರಮವನ್ನು ನಡೆಸಿದ್ದೀರಿ. ಎಲ್ಲವರಿಗೂ ಆ ಮಹಾತಾಯಿ ದುರ್ಗಾ ಪರಮೇಶ್ವರಿ ಹಾಗೂ ಕೊಲ್ಲೂರಿನ ಮೂಕಾಂಬಿಕೆ ನಿಮಗೆಲ್ಲವರಿಗೂ ಅನುಗ್ರಹಿಸಲಿ, ನಿಮಗೆಲ್ಲ ಉತ್ತರೋತ್ತರ ಅಭಿವೃದ್ಧಿಯಾಗಿ ಶ್ರೇಯಸ್ಸಾಗಲಿ ಅಂತ ನಾನು ಆಶೀರ್ವಚಿಸುತ್ತೇನೆ. ಪ್ರಸವನೀಂ ದುರ್ವಾದರಶ್ಯಾಮಲಾಂ ಚಂದ್ರಾದ್ದೋಜ್ವಲಶೇಖರಾಂ ತೃಣಯನಮಾಪೀತವ ವಾಸೋವಸಂ ಚಕ್ರಂ ಶಂಕಮಿಶಂಶ್ಚ ಧನುಶ್ಚ ದದತೀಂ ಕೋದಂಡಬಾನಾಂಶಯೋ ಮುದ್ದೇವಾ ಭಯಕಾಮಧೆ ಸಕಡಿಬಂಧಾಪಿಡಿತಂಬಾನಯೋ ವಿಶೇಷವಾದಿ ಕ್ಷೇತ್ರ ದೇವತೆನೇ ಮನಸ್ಸಲ್ಲಿ ಸ್ಮರಣೆ ಮಾಡ್ತಂದು ವೇದಿಕೆ ಪ್ರಂಚಿತ್ನ ಪರಮ ಪೂಜ್ಯರಿಗೆ ಸೊಮ್ಮೆ ಸಂದ ಒಂದು ವೇದಿಕೆಡುಪ್ಪನ ಹಿರಿಯರಿಗೆ ವೇದಿಕೆದ ಮುಂಭಾಗಡುಪ್ಪನ ತಲ್ಪಾಡದಪ್ಪನ ಭಕ್ತರಿಗೆ ಮಂತ ಸೊಮ್ಮೆ ಸಂದ ಒಂದು ನಮ್ಮ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘದ ಮಲ್ಲ ಅಮೃತ ಮಹೋತ್ಸವದ ಸತ್ಕರ್ಮಡು ಭಾಗ್ಯಾತ ದಯಪಣ್ಣಗ ನಮ್ಮ ಮಸ್ತ್ ಧನ್ಯರು ದಯಕೆಂಡ
ಈ ದುರ್ಗಾಪರಮೇಶ್ವರಿ ಸೇವಾ ಸಂಘದ ಉಪಸ್ಥಿತಿ ತಲಪಾಡದಪ್ಪನ ಮನ್ನಡಿ ಧರ್ಮನೇಮನು ತೂತ 2007ನೇ ಇಸವಿಡಿ ದುಂಬು 97ನೇ ಇಸವಿಡಿ ಐತಪರೈಕೊಳ್ಳ ಆಡಳಿತಡಿ ಭಾರಿ ವಿಜೃಂಭಣೆದ ಬ್ರಹ್ಮಕಲಶನ ತೂತ 2015ನೇ ಇಸವಿಡಿ ರಾಮನವರ ಐಕೊಳ್ಳ ಆಡಳಿತಡಿ ಬ್ರಹ್ಮಕಲಶದ ವಿಜೃಂಭಣೆಯ ತೂತ ಕಾಲಗು ಡಾಕ್ಟರ್ನ ಆಡಳಿತಡಿ ನಲ್ಲ ಮಸ್ತ್ ಸಮೃದ್ಧದ ಕೆಲಸನೇ ದೇವರು ಮಲ್ಪ ಒಂದುಲ್ಲೇರು ಮನಗ ನೆಟ್ಟಿ ಪೂರ್ಣ ಪ್ರಮಾಣದ ಸಹಕಾರ ಇರ್ಕೆನಗ ಮೂಜಿ ಗ್ರಾಮದ ಭಕ್ತಿಯನ್ನು ಸಂಪತ್ತಾಂಡ ಶ್ರಮದ ಸೇವೆ ನಮ್ಮ ಸೇವಾ ಸಂಘದ ಕಲ್ನ ಯಾಕೆಂಡ ಎಂಕುಲು ದೇವರನ ಜಾಗಡಿ ಮಸ್ತ್ ಸತ್ಕರ್ಮಗು ಜಪ್ಪನಾಗ ಒಂಜೊಂಜಿ ಸಂಘ ಸಂಸ್ಥಾಕ್ಲಿಗೆ ಒಂಜೊಂಜಿ ದಿನದ ಜವಾಬ್ದಾರನ ಕೊನ್ನ ಅಂಡ ಈ ನಮ್ಮ ಸೇವಾ ಸಂಘದ ಕುಲು ಪ್ರತಿ ದಿನಲ ಬತದಿ ಆ ವ್ಯವಸ್ಥೆಗೆ ಕೊರತಾಂಚಿತ್ತ ಸಮೃದ್ಧಿ ಆ ತಲಪಾಡದಪ್ಪನ ಮನ್ನಡಿ ಆ ಕಾರ್ಯಕ್ರಮ ಪುರ್ಲಾತನ ಪಂಪಣಂಚಿತ್ತ ಪಾತ್ರ ಬರೋಡನ್ನ ಅಂಡ ನಮ್ಮ ಸೇವಾ ಸಂಘ ಉಪಸ್ಥಿತಿ ಬೋಡಿ ಅಂಚಿತ್ನ ಸಂಘದ 75ನೇ ವರ್ಷಡು ನಮ್ಮ ಭಾಗಿಯಾತ ಇದೊಟ್ಟಿಗೆ ಯಾನು ಮರಾಣಿ ಈ ಕಾರ್ಯಕ್ರಮ ಪ್ರಾರಂಭ ಆನಗೊಂಜಿ ಪಾತ್ರ ಪಂಡಿತ್ ಎಂಚಕ್ಕೆ ಎನ್ನಗ ಇತ್ತೆ ದೇವಿನಗರೋಡು ಅವಿನಾಶಿ ಭಜನಾ ಮಂದಿರ ಕಿನ್ನೆಡು ಪೋನಗ ದುರ್ಗಾಪರಮೇಶ್ವರಿ ಯಕ್ಷಗಾನ ಸಂಘ ತಲಪಾಡಿ ಪೋನಗ ವ್ಯಾಯಾಮ ಶಾಲೆ ಇಂಚಿನೆ ಮಸ್ತ್ ಮಸ್ತ್ ಸಂಸ್ಥೆ ಆತನ ಮಣ್ಣಗ ಉಲ್ಪಡ್ದು ಕೋಪ ಮಾಡ್ತದೆ ಬೋದತ್ತೆ ಈ ನಮ್ಮ ಈ ಸಂಸ್ಥೆ ನಮ್ಮ ಈ ಮೂಜಿ ಗ್ರಾಮಡ್ಲ ಆವಡುಗೊಂಚಿತ ಮಲ್ಲ ಕಲ್ಪನಡಿ ಶಶಿಯನ್ನೇ ಪೋಯರ್ಡು ಆ ದೇವಿನಗರೋಡು ಸಂಘ ಮಲ್ತೇರಿ ರಾಮಾಯಕಲ್ಲೇರು ಪೋಯರಿ ಯಕ್ಷಗಾನ ಸಂಘದಲ್ಪ ಸೇರುಂಡಿರಿ ಅವಳು ಮಲ್ಲ ಸಂಸ್ಥೆ ಪುಟ್ಟಾದ ಪಾಡಿಯರಿ ಆನಂದದೇ ಬಾಡಿಗೆರಿ ಪೋಯರಿ ತಲಪಾಡಿ ವ್ಯಾಯಾಮ ಶಾಲೆ ಮಲ್ತೇರಿ ಇಂಚಿನೆ ಮಲ್ಲ ಮಲ್ಲ ಸಂಸ್ಥೆ ಇನಿ ಈ ಮೂಜಿ ಗ್ರಾಮಡು ವಿಜೃಂಭಣೆ ಮೆರವಣಿಗೊಂಡ ಈಕ ಮಲ್ಲ ಕಾರಣಕರ್ತರಿ ಎನಗ ಈ ದುರ್ಗಾಪರಮೇಶ್ವರಿ ಸೇವಾ ಸಂಘ ಮುಳ್ತು ಐತಪ್ರೈಕಳನ್ನ ಯಜಮಾನ ಕಿಡಿ ಮಾಂತ ಹಿರಿಯರ್ನಾಕ್ಲ ಮಾರ್ಗದರ್ಶನೋಡು ಪುಟ್ಟಂಚ ಸಂಸ್ಥೆ ಹಿಡಿದು ಆ ವ್ಯವಸ್ಥೆನೇ ಮಲ್ತೊಂದು ಪೋದು ಈತೆ ಆ ಸಾಧನ ಮಲ್ತಂಚಿತ್ತ ಸಂಸ್ಥೆಡಿ ಎಂಕುಲು ಪಾಲ ಪಡೆಯರೆ ಮಸ್ತ್ ಧನ್ಯರಾತ ಮಿತ್ರ ತಲಪಾಡಿದೆಪ್ಪನ ಸನ್ನಿಧಾನಡು ಮಲಮಲ್ಲ ಸತ್ಕರ್ಮ ಮಲ್ಪಡಂಚಿತ್ನ ಆಶೆ ಉಂಡಿದೆ ಯಾಕೆ ಎನ್ನಗ ಎಂಕುಲು ಚಾಕ್ರಿದ ಹಾಕಲು ಎಂಕ್ಲಿ ಮಲ್ಲಮಲ್ಲ ಸೇವೆ ಆಡು ಮುಂಚಿನ ಆಶೆ ಉಂಡು ಐನು ಎಂಕ್ಲು ಎರಡು ಬರೋಡಕ್ಕೆ ಎನ್ನಗ ಎಂಕ್ಲಿ ಮಲ್ಪರೆ ತಾಕತ್ತಿಚ್ಚಿ ಎಂಕುಲು ಎಂಕ್ಲ ಆಡಳಿತದ ಹಾಕಲು ಏರುಳ್ಳೆರ ಎಂಕ್ಲ ಮನಸ್ಸದ ಆಶೆನ ಅಕಲ್ಡ ನಿವೇದನೆ ಮಾಡ್ತಂದ ಅಂಡ ಡಾಕ್ಟರ್ ಮೋಹನ್ ರೈಕೊಳ್ಳಿರಿ ಮನವಣ್ಣ ಉಳ್ಳಿರಿ ಇಂಚಿತ್ನ ಆಕಲ್ ಅಂಚನೆ ನಮ್ಮ ಮಸ್ತ್ ಸಂಘ ಸಂಸ್ಥೆಗಳುಳ್ಳ ಎಂಕ್ಲ ಆಶೆನ ಅಕಲ್ಡ ನಿವೇದನೆ ಮಾಡ್ತೇನೆ ಎಂಕುಲು ಎಲ್ಲಿಯ ಯೋಚನೆ ಮಲ್ತಂಡ ಐನು ಮಲ್ಲ ವ್ಯವಸ್ಥೆಯನ್ನು ಮಲ್ತು ಕೊಟ್ಟಂಚಿತ್ತ ವ್ಯವಸ್ಥೆ ಈ ಆಡಳಿತ ವರ್ಗಲ ಅಂಚನೆ ಈ ಸಂಘ ಸಂಸ್ಥೆದ ಆಕಲನ ಸಹಕಾರ ಅಂಚನೆ ನನ್ನ ಮಿತ್ತಿಗಳ ಎಂಕುಲು ನಿರಂತರ ಆ ತಲಪಾಡ ದೇವರನ್ನ ಚಾಕರ ಮಲ್ತೊಂದು ಬತ್ನಾಡಿಗೆ ಇಂಚ ಐತರೈಕುಳು ಸಚ್ಚೊಣ್ಣೆ ಡಾಕ್ಟ್ರನ್ನ ಅಂಚನೆ ಮನವಣ್ಣನ ಆ ವ್ಯವಸ್ಥೆ ಈ ವ್ಯವಸ್ಥೆನೇ ಪುರ್ಲು ಮಲ್ತು ಕೊಡ್ತಾರ ನನ್ನ ಮಿತ್ತಿಗಳ ಆ ತಲಪಾಡ ದಪ್ಪನ ಸತ್ಕರ್ಮಗೂ ನಮ್ಮ ದುರ್ಗಾಪರಮೇಶ್ವರಿ ಸೇವಾ ಸಂಘ ಸಹಿತವಾದ ಮಾತ ಈ ಮೂಜಿ ಗ್ರಾಮದ ಆಕಲನ ಸಹಕಾರಡು ನಮ್ಮ ಕ್ಷೇತ್ರ ಬೆಲಗಲಕನೆ ಈ ಮೂಜಿ ಗ್ರಾಮಳ ಬೆರಗೊಂದು ಬರಡು ಮಾತ ನಮ್ಮ ದುರ್ಗಾಪರಮೇಶ್ವರಿ ಸೇವಾ ಸಂಘ ಮಾತ್ರ ಅಮೃತ ಮಹೋತ್ಸವನೇ ಆಚರಿಸಿನತ್ತಿ ನಮ್ಮ ಈ ಮೂಜಿ ಗ್ರಾಮದ ಸಂಘ ಸಂಸ್ಥೆ ಎಲ್ಲ ಇಂಚಿನ ಅಮೃತ ಮಹೋತ್ಸವ ಶತಮಾನ ಕಾರ್ಯಕ್ರಮವನ್ನು ತೂಪಣಂಚಿತ್ತು ಯೋಗನೆ ನಂಗೆ ದುರ್ಗಾಪರಮೇಶ್ವರಿ ದೇವರೇ ಅನುಗೈಪಡಿ ನಲ್ಲಾತಿ ಈ ಮನ್ನಡಿ ಧರ್ಮ ಕಾರ್ಯ ನಡತನ್ನು ಪಡೆದು ದೇವರ ಸನ್ನಿಧಾನಡು ಪ್ರಾರ್ಥನೆ ಮಟ್ಟೊಂದು ನಂಗೆ ಮಸ್ತ್ ನಮ್ಮ ಈ ವೇದಿಕೆ ದಾಯಿ ಈತಿ ವಿಜೃಂಭಣೆ ಆತನಕ್ಕೆ ಎನ್ನಗ ನಮ್ಮ ಹಿರಿಯರ ನಾಲ್ಕು ಮಕ್ಕೇಂದ ಕೊಲ್ಲೂರದ್ದು ಅಪ್ಪೆ ನಂದಿಕೂರು ಬತ್ತದಿ ನಂದಿಕೂರದ್ದು ತಲಪಾಡಿಗೆ ಬತ್ತದಿ ಕೇರಳಕ್ಕೆ ಹೋತ್ನ ಇತಿಹಾಸ ಅಂಚಿತ್ತ ವ್ಯವಸ್ಥೆನೇ ನಮ್ಮ ಇನಿ ಅಡಿಗೆಯ ಮುಖಾಂತರವಾದ ಆ ಕೊಲ್ಲೂರು ದಪ್ಪೆನೇ ಈ ಮಣ್ಣಿಗೆ ಬತ್ತದಿ ಈ ಸತ್ಕರ್ಮನೇ ನಂಗೆ ಪುರ್ಲಾಯರ ಕಾರಣ ಕಡ್ತಿರಾತಿರಿ ಆರ್ನ ಆಶೀರ್ವಾದ ಕೊಲ್ಲೂರು ದಪ್ಪನ ತಲಪಾಡ ದಪ್ಪನ ಅನುಗ್ರಹದ್ದಾಪರ ಈ ಗ್ರಾಮ ಶುಭೀಕ್ಷೆಯಲ್ಲಿ ಮೆರೆಯಾಡು ಪಣದು ಯಾನು ದೇವರ ಸನ್ನಿಧಾನ ಪ್ರಾರ್ಥನೆ ಮಟ್ಟೊಂದು ಎನ್ನ ಪಾತ್ರನು ದೇವರ ಸನ್ನಿಧಾನಕ್ಕೆ ಅರ್ಪಣೆ ಮಾಡ್ತಾರೆ. ಕ್ಷೇತ್ರದ ಸಿಬ್ಬಂದಿ ವರ್ಗದ ಪರಿಪೂರ್ಣ ಬೆರಿತಾಗೊಂಡು ಗಣೇಶ್ ಭಟ್ರು, ಅಂಜನೆ ಸುಬ್ರಹ್ಮಣ್ಯ ಭಟ್ರು, ಸೀತಾರಾಮ ಭಟ್ರು, ಅಂಜನೆ ಆನಂದಮಯ್ಯರು, ಅಂಜನೆ
ಸುರೇಶ್ ತಿಲ್ಲಾಯರು ಅಂಚನೆ ಆನಂದಮಯ್ಯರು ಅಂಚನೆ ಶ್ರೀಪಾದ ಭಟ್ರು ಕೂಟದಗಳು ಸುರೇಶ್ ಭಟ್ರು ದಯಮಲ್ತದ ಮಕ್ಕಳಿಗೆ ಪೂರ ನಮ್ಮ ಕ್ಷೇತ್ರದ ಈ ಸಿಬ್ಬಂದಿಗಳಿಗೆ ನಮ್ಮ ಗೌರವದ ಮಾನಾದಿಗೆ ನಮ್ಮಲ್ಪಡು ಪಂಡದು ಸಂಘದ ಸದಸ್ಯರಿಡ ಭಿನ್ನಯ ಮಲ್ತೊಂದುಲ್ಲ ಅಂಚನೆ ನಮ್ಮ ವೇದಿಕೆ ಅತಿಥಿ ಗಣ್ಯರು ಸಾಲಾದ ಬಂದದು ಅಕ್ಲಿಗೆ ಪ್ರೀತಿಪೂರ್ವಕವಾದ ಗೌರವವನ್ನು ವೇದಿಕೆಯ ಅತಿಥಿ ಗಣ್ಯರು ಈ ಒಂದು ಕಾರ್ಯಕ್ರಮದ ಸಂಘದ ಸದಸ್ಯರನ್ನ ಒಟ್ಟಿಗೆ ಸೇರೊಂದು ನಮ್ಮ ಕ್ಷೇತ್ರದ ಸಿಬ್ಬಂದಿಗಳಿಗೆ ಗೌರವಪೂರ್ವಕವಾದ ಗೌರವವನ್ನು ಕೊರ್ಪುನಂಚಿನ ಪೊರ್ತು ಶಾಲೆ ಪಾರ್ದು ಫಲಕಾಣಿಕೆಯನ್ನು ಸಂದೈತ ಮಲ್ಪನೆ ತೊಟ್ಟಿಗೆ ಪೂಜ್ಯ ಡಾಕ್ಟರ್ KN ನರಸಿಂಹ ಹಾಡಿಗೆರೆ ಆಶೀರ್ವಾದ ಮಲ್ತೊಂದುಳ್ಳೇರು ಭಿನ್ನರು ಒಟ್ಟು ಸೇರಿದು ಕ್ಷೇತ್ರದ ನಿತ್ಯೋ ಚಾಕಿರಿ ಮಲ್ಪನಂಚಿತ್ತನ ಐತೊಟ್ಟಿಗೆ ವರ್ಷದ ಪ್ರತಿಯೊಂದು ಕಜ್ಜೋರೆಲ್ಲ ಬೆರಿತಾಂಗ್ ಕೊರ್ಪನಂಚಿತ್ತಿನ ಕ್ಷೇತ್ರದ ಅರ್ಚಕ ವರ್ಗ ಬೊಕ್ಕೋ ಮಾತ ಚಾಕಿರಿದ ನೂಲುಪಾಡೆ ಬ್ರಹ್ಮಸಭೆನ ಗೌರವ ಮಲ್ತೊಂದುಳ್ಳೆ ಸಂಘದ ಅಧ್ಯಕ್ಷರನ್ನ ಭಾರಿ ದಿನದ ಒಂದು ಆಶೆ ಆಡಿತ್ತದೆ ಬಂಗಾರ ಭಟ್ರು ಜೀವಂತವಾದ ಉಪ್ಪುನ ಪೊರ್ತುಡೆ ಈ ಒಂದು ಕಾರ್ಯಕ್ರಮ ಆವಡುದು ಬಂಡದು ರಮೇಶ್ ಆಳ್ವೇರು ಬಯಕದಿದ್ದೀರಿ ಅಂಚಿತನ ಈ ಒಂದು ಪೊರ್ಲುದ ಕಾರ್ಯಕ್ರಮ ಇದು ಈ ಸುವರ್ಣ ಮಹೋತ್ಸವದ ಈ ಸುವರ್ಣ ಗಳಿಗೆಡು ನಡಪುಡು ಪಂಪಿನವು ಬಹುಶಃ ದೇವರನ್ನ ಚಿತ್ತಾದಿಪ್ಪುಡು ಕ್ಷೇತ್ರಡು ಕೆಲಸ ಮಲ್ಪನಂಚಿತನ ಮಾತ ಸಿಬ್ಬಂದಿನ ಈ ಒಂದು ಪ್ರಭಾವದ ಅವರ ಇನ್ನು ಕ್ಷೇತ್ರ ಬೆಳಗೊಂದು ಅಂಚಿತನ ಸಿಬ್ಬಂದಿಗಳಿಗೆ ಪ್ರೀತಿಪೂರ್ವಕವಾಗಿ ನಂಚಿತನ ಗೌರವ ಇನ್ನಿತೈ ಅಮೃತ ಮಹೋತ್ಸವದ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘದ ಸರ್ವ ಸದಸ್ಯರು ಅದನ್ನ ಈ ಒಂದು ಪೊರ್ಲು ಪೋಲ್ಯದ ಉಲ್ಲೇಸದ ಈ ಪೊರ್ತುದ ಮಲ್ಲ ಕೆಲಸದ ನೇಲ ಸೊಯ್ಲಿನ ಬಿಡುಪುನ ಈ ಗಳಿಗೆಡು ಸಿಬ್ಬಂದಿಲಿಗೆ ಸುಂದರಂಚಿತ್ತನ ಈ ಗೌರವ ತಲಪಾಡಿದ ಅಪ್ಪನ ಉಡಲಿಗೆ ಸಮ್ಮಂತಾವು ಬಂಪುನಂಚಿತ್ತನ ನೆಮ್ಮದಿದ ಒಟ್ಟುಗು ಈ ಮಾನಾದಿಗೆನೆ ನಡಪಾದ ಕೊರೊಂದಿಲ್ಲ ಅಮೃತ ಮಹೋತ್ಸವದ ಸಡಗರ ಸಂಭ್ರಮಾಚರಣೆ ಡಾಕ್ಟರ್ KN ನರಸಿಂಹ ಅಡಿಗೆರ್ನ ಅಮೂರ್ತದ ಕೈಟ್ ಮಾತ ಚಾಕಿರಿ ವರ್ಗದ ಕಲೆಗೆ ಮಾನಾದಿಗೆ ಒಂದು ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಯುವಕ ಸಂಘ ದೇವಿಪುರ ತಲಪಾಡಿ ಉಳ್ಳಾಲ ನೆತ್ತ ಮಾತ ಸದಸ್ಯರನ್ನ ಉಡಲದ ಅಂಗು ಮಾನಾದಿಗೆ ಮಲ್ತಿನ ಕಲೆಗಳ ಮಾನಾದಿಗೆ ಪಡೆಯಿನ ಕಲೆಗಳ ತರತಕ್ಕಾದ ಬೆರಿಬಗ್ಗಾದ ಕೂಟದ ತೀರ್ಥಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತೊಂಡುಳ್ಳ ಒರುವರ ಭಾವಚಿತ್ರಗೂ ಸುಟ್ಟು ಕೊರಡು ಮಾನದಿಗೆ ಪಡೆಯರಿಪ್ಪನಕಲ್ನ ದುಂಬುದಲೆ ಬಣ್ಣಗ ಎನ್ನ ಇಲ್ಲಲ್ಲ ಎನ್ನ ಬುಡದಿಕೇನು ಅಲ್ಲ ಅಜ್ಜ ಗೊತ್ತಿಜ್ಜಿ ಅಂಡ ಮೂಜಿ ಪುರ್ತು ಪೂಜೆಗೆ ಎಂಕಲ್ನ ಈ 18 ಜನಲ ಭಾರಿ ಪುರ್ಲದ ಸಹಕಾರ ದಯಪಣ್ಣಗ ಬಂಗಾರಣ್ಣೇರಿ 5 ವರ್ಷ ಸಾಧನ ಮಟ್ಟದೇರಿ 5 ವರ್ಷ ಐತಪರೈಗಳು ಆಡದ ತೂತೇರಿಕೆ ಎನ್ನಗ ಈ ಚಾಕ್ರದಾಕಲ್ನ ಪೂರ್ಣ ಪ್ರಮಾಣದ ಸಹಕಾರ ಅಂಜನೆ ಎಂಕ್ಲಿಗಳಾತಿ ಆಡಳಿತ ವರ್ಗ ಪೂರ್ಣ ಪ್ರಮಾಣದ ಸ್ವಾತಂತ್ರ್ಯ ಕೊಡ್ದು ಆ ದೇವರನ್ನ ಮೂಜಿ ಪುರ್ತದ ವ್ಯವಸ್ಥೆಗೆ ಕೊರತಜ್ಜನ್ನ ಸಮೃದ್ಧಿದ ಎಂಕ್ಲಿಗೆ ವ್ಯವಸ್ಥೆ ಮಾಡ್ತು ಕೊಡ್ತೇವೆ ಐನು ಸಾರ್ಥಕ ಮಲ್ಪಡ ನಾನಗ ಈ ಎಂಕಲ್ನ ಪರಿಚಾರಕ ವರ್ಗದಾಕಲ್ನ ಸಹಕಾರ ಅತ್ಯಾಗುತ್ತದೆ ಯಾಕೆ ಎನ್ನಗ ದುಡ್ಡುಗೆ ಕೆಲಸ ಮಾಡ್ತಂಡ ಪೂರ್ತಿಗೂ ಪೂಜಾರ ಸಾಧ್ಯನೇ ಇದ್ದ ಯಾಕೆ ಎನ್ನಗ ಮಸ್ತ್ ಮಸ್ತ್ ಈ ಎಂಕ್ಲೊಟ್ಟಿಗೆ ಚಾಕರೂಪನ ಹಾಕಲು ಒಂದು 2 ಜನ ಮಾತ್ರ ಚೂರು ಹಿರಿಯರಾದುಳ್ಳೇರಿ ಇವಾಗ ಪೂರ ಈ 45 ವರ್ಷದ ವಲಯ ದಾಖಲೆ ಉಳ್ಳೇರು ಅಕಲು ದಿನಕ್ಕೂ 2,000 3,000 ಸಂಪಾದನೆ ಮಾಡ್ಪಣಚಿತ್ನ ಸಾಧನೆ ಮಾಡ್ಪಣಚಿತ್ನ ಹಾಕಲೇ ನಮ್ಮ ದೇವಸ್ಥಾನದ ವ್ಯವಸ್ಥೆ ಉಳ್ಳೇರು ಅಪ್ಪನಾಗ ಆ ಆಸಿನ ಮಾತ ಬಿಡ್ದು ಎನ್ನ ಅಮ್ಮನ ಸೇವೆ ಪಣಚಿತ್ನ ಆ ಭಕ್ತಿಲಿ ಆ ಚಾಕರಿ ಮಾಡ್ತಿದ್ದ ಅವರ ಈ ಮೂಜಿ ಗ್ರಾಮ ದಾಖಲನ ಆಸೆ ಆಡಳಿತ ದಾಖಲನ ಆ ವ್ಯವಸ್ಥೆ ಈ ಸಾಂಗಾತಮ ಜಿತ್ನೇಕ್ಲು ಕೆಂಕುಳು ಮಸ್ತ್ ಧನ್ಯರಾತ ಅಪ್ಪನಾಗ ನಿಖುಲ್ ಕೊರ್ನಂಜಿತ್ನ ಆ ಇಂಚಿನ ಪ್ರೀತಿದ ಹುಡುಗಿರ ಹೊಂಡ
ಸನ್ಮಾನ ಉಂಡ ಅವು ತಲ್ಪಾಡ್ ದಪ್ಪೆ ಕೊಲ್ಲೂರು ದಪ್ಪೆ ಕೊರೋನಾ ಜಿತ್ನ ಆ ಪ್ರೀತಿಲಿ ಸ್ವೀಕಾರ ಮಾಡ್ತದೆ ನನ್ನ ಮಿತ್ತಗಳ ಎಂಕ್ಲ ಜವಾಬ್ದಾರಿ ಜಾಸ್ತಿ ಆತಂದ ಯಾಕೆನಾಗ ನಿಕ್ ಮಸ್ತ್ ಹಿರಿಯರನ್ನ ಹಾಕಲ್ನ ಅಂಚನೆ ನಮ್ಮ ಕೊಲ್ಲೂರು ದಪ್ಪೆನ ಅರ್ಚಕರ ಮುಖಾಂತರವಾದ ಇಂಕ್ಲಿಗೆ ಗೌರವ ಮಾಡ್ತಿದ್ದಾರೆ ಇಂಕುಲು ನಿಖಿಲು ಕೊರ್ನ ಆ ಗೌರವಗೂ ಕೊರತೆ ಬರನ್ಲಕ ಮೂಜಿ ಬರ್ತುಗು ಆ ತಲ್ಪಾಡ್ ದಪ್ಪೆ ಎನ್ನಮ್ಮನ ಸೇವೆ ಎನ್ನ ಇಲ್ಲದಕ್ಕೆ ಸಾಪ ಜಿತ್ನ ಭಕ್ತಿರು ಮಾಡ್ತದೆ ಆ ಇಂಕುಲ್ನ ಜೀವನ ಸಾರ್ಥಕ ಮಾಡ್ತೋನ್ಪ ಇಂಕ್ಲೆ ಏರಿ ಈ ವ್ಯವಸ್ಥೆನ ಸೇವಾ ಸಂಘದಾಕಲು ಕೊಡ್ತಾರ ಮಿಕ್ಲಿಗೆ ನಲ್ಲಾತು ಆ ಧರ್ಮ ಕಾರ್ಯ ನಡಪಜಿತ್ನ ಭಾಗ್ಯನ ಈ ಮನ್ನಡು ದುರ್ಗಾಪುರ ದೇವರೆಲ್ಲ ಕೊರ್ಲೂರು ದಪ್ಪೆಲ ಅನುಗ್ರಹ ಮಲ್ಪಡು ಬಣದು ಯಾನು ನಿಗಲು ಆ ಸನ್ಮಾನ ಕೊರ್ನ ಹಾಕ್ಲಿಗೆ ತಲ್ಪಾಡ್ ದಪ್ಪೆಲ ಶ್ರೇಯಸ್ಸನ ವಯಸ್ಸೊಂದು ಎನ್ನ ಪಾದನ್ ಕೃಷ್ಣಾರ್ಪಣ ಸುಲ್ಮೇಲು ಮನ್ಪುಳಿ ದಯಮಂತದ ವೇದಿಕೆಡು ದಯಮಂತದ ವೇದಿಕೆಡಿತ್ತಿನ ಮಾತ ಗಣ್ಯರು ಒಟ್ಟು ಸೇರುವಂದು ಪೊರ್ಲು ಪೊಳ್ಳಿಡು ಈ ಸಿಬ್ಬಂದಿಗಳಿಗೆ ಮಾದರಿಗಳ ಪ್ರೀತಿದ ಗೌರವವನ್ನು ಕೊರಡು ಬಂದೊಂದು ಕೇಳೊಂದುಲ್ಲ ಸಂಘದ ಸದಸ್ಯರನ್ನ ಉಪಸ್ಥಿತಿಯ ಒಟ್ಟಿಗೂ ವೇದಿಕೆಡಿತ್ತಿನ ಮಾತ ಗಣ್ಯರು ಸಿಬ್ಬಂದಿಗಳಿಗೆ ಪ್ರೀತಿಪೂರ್ವಕವಾದ ಗೌರವಿಸಬಡುವುದು ಕೇಳೊಂದುಲ್ಲ. ತಲಪಡಿ ಮಣ್ಣದ ಗುಂಡದ ಉಲ್ಲಯೇ ತಡ್ಯೋಡು ಕಾತೆ ಕಾಣಿಕೆ ದೀತೆ ಅಪ್ಪೆ ಉಳ್ಳಾಂದಿನ ತುಡಂದ ಉಳ್ಳಾಂದಿ ನಮ್ಮ ತೋಡು ನಾಟ ಇನಿ ಸಿಬ್ಬಂದಿಯಿಂದ ತೂವೊಂದುಲ್ಲ ಅಕಲ್ನ ಹಿರಿಯ ಪಿರಿಯ ಅಕಲ್ನ ಕಾಲೊಡ್ದು ಇಂಚ ಪೊರ್ಲು ಪೋಲಿಯುಡ ಅಪ್ಪೆನ ಸೇವೆ ಮಲ್ತೊಂದು ಬಂತಿನಕಲು ಕುಂಜಿ ಪೊರ್ತುಡು ಮಾರ್ನೆ మీద ಪರ್ವಕಾಲುಡು ದೇವೇರ್ನ ಪೂಜೆಗೆ ತತ್ವಾರ ಬರ್ತನ ಪೊರ್ತುಡು ಪೂಜೆಗೆ ಜನದಿಕ್ಕಂದೆ ಉಪ್ಪು ನಂಚಿತ್ತಿನ ಪೊರ್ತುಡು ಆ ಕೈಮರಂಕೆನೆ ಮತ್ತು ನಂಚಿತ್ತಿನ ಕಾಲ ಬಂದಾಗ ಭಜ ಬಾಲಕೃಷ್ಣ ಭಟ್ರ ಆಪತ್ಬಾಂಧವೇ ಆದ ದೇವೇರ್ನ ಗುಂಡುಗು ಪೊಗ್ಗುದು ದೇವೇರ್ನ ಪೂಜೆ ಕರಿಪನ ಪೊರ್ತುಡು ಜನಾರ್ದನ ಅಡ್ಯಂತಾರ್ನ ಆ ನೆಮ್ಮದಿದ ನೇಲೆ ಸುಯಿಲಿಡು ನಮ್ಮ ಅಪ್ಪೆ ಉಳ್ಳಾಲ್ದಿನ ತೂತ ಅವೇ ಭಜೆ ಬಾಲಕೃಷ್ಣ ಭಟ್ರನ ಬಾಲೆ ಇಲ್ಲದ ನೀರು ಪರಪಿನ ಕುಯಿಲ್ಗೆ ಪೂರ್ಣಂಚಿತ್ತನ ಪೊರ್ತುಡು ಮೂಜಿ ಸರ್ತಿ ಮುರುಕುದು ತುಂಡಲ ತಿಕ್ಕಂದೆ ಉಪ್ಪುದು ಆ ಪೊರ್ತುಡು ಗಂಟೆಗಟ್ಟಲೆ ನಾಡ್ನಗ ತಿಕ್ಕಂದೆ ಉಪ್ಪುನಗಲ ಊಳೂಲು ನಾಡ್ನಲ ತಿಕ್ಕಂದೆ ಉಪ್ಪುನಗ ಉಯಿಲಿಡು ಉಡವರಲಾಗಿದು ತೂನಗ ಉಯಿಲ್ಡು ಬಾಲೆ ಅಡಿಪತ್ತದು ಉಪ್ಪುನಗ ನೆಲಪತ್ತದು ಉಪ್ಪುನ ಪೊರ್ತುಡು ಅಪ್ಪೆ ಉಳ್ಳಾಲ್ದಿ ಎಂದು ಪಂಡೊಂದು ಆ ಪೊರ್ತುಡು ಅಪ್ಪೆನ ನಂಬುನಗ ಕಣ್ಣು ಬುಡ್ನಂಚಿತ್ತನ ಬಾಲೆನ ಪೊರ್ಲುಡು ಆ ಭಜೆ ಬಾಲಕೃಷ್ಣ ಭಟ್ರನ ಉಡಲದ ಲಿಪ್ಪುಡು ಉಳ್ಳಾಲ್ದಿನ ತೂಯಿನಕಲು ನಮ ಕಾಲಾಂತರಡು ತಲಪಾಡಿದ ಮಣ್ಣಿಗೆ ಬತ್ತದು ಕಣ್ಣಿಗೆ ತೂಯರ ದಿಕ್ಕುನ ದೇವರಿಂದ ನೆನಪಿ ಪುಗಾರ್ತಿನ ಪಡೆಯಿನ ಸರಳ ಸಜ್ಜನಿಕದ ಸಾಕಾರ ಮೂರ್ತಿ ಬಾಲಕೃಷ್ಣ ಭಟ್ರು ಪಂಜಾಳ ಇಂಬೆರೆನ ಆ ನಾಲಾಯ್ದ ಕುಲಿಜಿಟ್ಟಿಡು ಅಪ್ಪೆ ಉಳ್ಳಾಲ್ದಿನ ನಮ್ಮ ತೂತ ಬಂದುಲೆ ಧರ್ಮ ನೆಲೆಯಾಯಿನಂಚಿತ್ತನ ಧರ್ಮ ಚಾವಡಿ ಒಂಜೆಟ್ಟು ತೂಂಕಂದ ಉಜ್ಜಾಳ್ಡು ತೂಂಕೊಂದುಪ್ಪುನ ಅಪ್ಪೆನ ಅಡಿಯಂಗನಡು ನಾದಸ್ವರದ ದುನಿಪುನ ದುನಿತೊಂದಿತ್ತಿನ ತಲಪಾಡಿ ಮಣ್ಣದ ಮಾಂಕು ಸೇರಿಗಾರ ಜಿರ್ನ ನಾದಸ್ವರದ ಉಜ್ಜಾಲ್ನ ತೂಂಕನಂಚಿತ್ತಿನ ಆ ಮಾಂಕು ಸೇರಿಗಾರ ಜಿರ್ನ ಆ ದುನಿಪುಡು ನಮ್ಮಗಲು ಅಪ್ಪೆ ಉಳ್ಳಾಲ್ದಿನ ತೂಯಿನಗಲಿ ಇನ್ನಿತ ಈ ಕ್ಷೇತ್ರಡು ಸೇವೆ ಮಲ್ಪನ ಪ್ರತಿ ಊರಿಲ ಅಕ್ಕಲ್ನ ಹಿರಿಯ ಆಕಲು ಮಲ್ತೊಂದಿತ್ತಿನ ಸೇವೆನ ಸಂದಾಯಿತ ಮಂತನಕಲು ಮಸ್ತ್ ಜನ ಉಳ್ಳೇರು ಅಂಚನೆ ಹೊಸತಾದ ಸೇವೆ ಮಲ್ತೊಂದು ಬತ್ತನಕಲು ಉಳ್ಳೇರು ಇನ್ನಿತ ಈ ವೇದಿಕೆಡು ಇತ್ತೆ ಮಾನಾದಿಗಿನ ಪಡೆಯಿನ ಮಾತ ನಮ್ಮ ದೇವಸ್ಥಾನದ ಸಿಬ್ಬಂದಿಗಳಿಗೆ ಪ್ರೀತಿಪೂರ್ವಕವಾಯಿನ ಚಿತ್ತನ ಕೃತಜ್ಞತೆಗಳು ಧನ್ಯವಾದಗಳು ಅಕಲಿಗೆ ಪುರ್ಲುದ ಸನ್ಮಾನನ ಮಲ್ತಿನ ಮಾತ ನಮ್ಮ ಕಲು ತೂತಿರು ಬಂದುಲೆ ಬುಳ್ಳಿ ಬುಳ್ಪುಡು ಮೂಡಾಯಿದಿಕ್ಕು ರಂಗೀರೊಂದು ಬನ್ನಗ ಗುಂಡದ ಬಾಕಿಲ್ದೆಪ್ಪನ ಪೊರ್ತುಡು ಧೂಳು ಗಂಟೆದ ದುನಿಪುಡು ನೈರ್ಮಾಲ್ಯದ ಸೇವೆನೆ ಸಂದಾಯಿನ ಚಿತ್ತನ ಗೋಪಲನ್ನನ ನಿರ್ಮಾಲ್ಯದ ದುನಿಪುಡು ಅಪ್ಪೆ ಉಳ್ಳಾಲ್ದಿನ ತುಯಿನಕಲು ನಮ ದೇವಿನ ಬಿಂಬನು ತೆರೆಟು ತುಂಬೊಂದು ಮೂವಾರ ಅಂಗನಡು ಉಡುಕೆ ಚೆಂಡೆದ ವಾದ್ಯ ಇಂಪುದ ನಾದುಗು ನೃತ್ಯ ಸೇವೆನ ಮಲ್ತಿನ ಶ್ರೀನಿವಾಸ ನೆಲ್ಲಿತ್ತಾಯರ್ನ ನೃತ್ಯದ ಪೊರ್ಲುಡು ಅಪ್ಪೆ ಉಳ್ಳಾಲ್ದಿ ಇದ್ದಿರು ಬಂದುಲೆ ಭಕ್ತಿರು ಉಡಲದ ಅಗ್ಗಿತ ಗಯರೆ ಕೊಪ್ಪರಿಗೇಡು ಬರ್ಪನಂಚಿತ್ತನ ಮುತ್ತು ವರ್ಣಂದ ನುಪ್ಪುನು ಅಡಿಗೆದ ಪಾಗೊಡು ಪುರ್ಲುಡು ಮಲ್ತೊಂದು ಅವಿನ ಭಕ್ತ ಮಂದಿಗೆ ಬಲಸನಗ ಕೃಷ್ಣಮಯ್ಯರ್ನ ಆನಂದಮಯ್ಯರ್ನ ಅಡಿಗೆದ ಪಾಗೊಡು ನಮ ಉಳ್ಳಾಲ್ದಿನ ತೂತ ಬಂದುಲೆ ನಿಚ್ಚ ಪೂಜೆ ಹಿಡಿದು ಬತ್ತಿನ ಉಜ್ಜೆಯದ ಕಾಲಾದಿದ ಅನುದಿನದ ದೇವರಿಗಿಂಬಾಪಿ ಸಮ್ಮೆಲದ ದುನಿಪುಣ ಮಲ್ತನಂಚಿತ್ತನ ನಾರಾಯಣ ಸಪ್ಪಳ್ಳಿಯರ್ನ ಸಮ್ಮೆಲದ ಪುರ್ಲುದ ಸ್ವರಟು ಅಪ್ಪೆ ಉಳ್ಳಾಲ್ದಿನ ತೂಯಿನಕಲ್ ನಮ ಮಲ್ಲದಮ್ಮುಡು ವಾದ್ಯಗು ಶ್ರುತಿ ಆಯಿದು ಉಂತಂದೆ ಉರಿತೊಂದು
ಸ್ವರದಿಂಜಾಯಿನಂಚಿತ್ತನ ದೇವಣ್ಣನ ಬಾಂಕ್ಯದ ದುನಿಪುಡು ನಮ್ಮ ಅಪ್ಪೆ ಉಳ್ಳಾಲ್ದಿಂತೂತ ಬಂದುಲೆ ಏರಿ ಕಂಟುಡು ದೂರದ ಊರುಗು ಉತ್ಸವದ ದುನಿಪು ಎತ್ತ ಒಂದಿತ್ತನ ತಿಮ್ಮಯ ಬಿತ್ತಿಲ್ದ ಸೀತ ಸಪಲ್ಯರ್ನ ಆ ಕೊಂಪುದ ದುನಿಪುಡು ಅಪ್ಪೆ ಉಳ್ಳಾಲ್ದಿತ್ತಿಡು ಬಂದುಲೆ ತನ್ನ ಬೇಲೆ ಕಜ್ಜೆಂದಲ ಮಲ್ಲೆತ್ತು ದೇವರ್ನ ಬೇಲೆ ದುಂಬಾವುಡುಂದು ಮಡಲ್ದ ತೊಟ್ಟಿನ ಬಂದೊಂದು ಊರು ಸುತ್ತುದು ತುಳಸಿ ಕೊಯ್ದು ದೇವರ್ನ ಪುರ್ಲುತು ಒಂದು ಸಂತೋಷ ಪಡೆವನ್ನ ದೇವಸ್ಥಾನದ ಪ್ರೀತಿದ ಸ್ಥಾನಕ್ಕೆರಿ ಇನಿ ಕಾಲವು ಕಾಲವಶವಾಯಿನಂಚಿತ್ತನ ಸೀತಾರಾಮೇರ್ನ ಬಾಲೆ ಭಕ್ತಿದ ಉರ್ಕುಡು ಅಪ್ಪೆ ಉಳ್ಳಾಲ್ದಿನ್ನ ಮತ್ತು ಇನಕಲು ಬಂದುಲೆ ದೇವಲ್ಯದ ಉಚ್ಚೇದ ಕಾಲುಡು 400 ತಿರಿಪು ಲೆಕ್ಕ ಕದಿನ ದಿಂಜಾದು ಕದಿನ ಐನು ಪುಡ್ದು ಆ ಕದಿನದ ಸ್ವರಟು ಉಡಲದ ಮಂದಿಡು ಭಕ್ತಿದ ಗೀರನು ಪುಟ್ಟಾಯಿನ ಮುದರಣ್ಣನ ಕದಿನದ ಸ್ವರಟು ನಮ್ಮ ಅಪ್ಪೆ ಉಳ್ಳಾಲ್ದಿನ ತೂತ ಬಂದುಲೆ ಈ ಬಗೆಟ್ ಈ ಸಿಬ್ಬಂದಿಲು ಮಾತಿರ್ಲ ಅಕಲ ಹಿರಿಯ ಹಾಕಲಿ ಪಿರಿಯ ಹಾಕಲಿ ಸೇರೊಂದು ಅಪ್ಪೆನ ಕಲೆ ಕಾರ್ಣಿಕನು ಪೊರ್ಲು ಪೊಳ್ಳಿಡು ನೆಗಪು ನಲ್ಪ ಕ್ಷೇತ್ರದ ಕಲೆನು ಬೆಳಗು ನಲ್ಪ ಅಕಲನ ಸೇವೆನ ಕೊರನಾಗಲಿ ಇನಿ ಸಂಘದ ಸದಸ್ಯರು ಮಲ್ತನಂಚಿತ್ತಿನ ಈ ತೀರ್ಮಾನ ಅಕಲು ಈ ಒಂದು ಪೊರ್ಲುದ ಮಾನಾದಿಗಿನ ದೆತೊನ್ನಲ್ಪ ಅಪ್ಪೆ ಉಳ್ಳಾಲ್ದಿ ಸಂತೋಷ ಪಡುವೆನವರು ಪಂಪನಂಚಿತ್ತಿನ ನಿಲೆಟ್ಟು ಇತ್ತೆ ಮಾನಾದಿಗಿನ ಪಡೆಯಿನ ಮಾತ ನಮ್ಮ ಬಂಧುಲಿಗೆ ಸಿಬ್ಬಂದಿ ವರ್ಗದಗಳಿಗೆ ಪ್ರೀತಿಪೂರ್ವಕವಾಯಿನ ಸೊಲ್ಮೆಲು ಅಂಚನೆ ಈ ಕಾರ್ಯಕ್ರಮವನ್ನು ನಡಪಾಯಿನ ಮಾತ ನಮ್ಮ ಪಿನ್ನೇರ್ನ ಕ್ಲಿಗಲ ಪ್ರೀತಿಪೂರ್ವಕವಾಯಿನ ಸೊಲ್ಮೆಲು ತಲಪಾಡಿ ಮಣ್ಣದ ಗುಂಡದ ಹುಲೈ ಓಂ ನಮೋ ದೇವಿ ದುರ್ಗಾಂಬೆಗೆ ಓಂ ನಮೋ ದೇವಿ ದುರ್ಗಾಂಬೆಗೆ ಮಲ್ತಿನಾರು ಶ್ರೀಟಿ ಐತಪ್ಪ ರೈಕಲ್ನ ಒಟ್ಟುಗು ಆರ್ನವಾಯಿನಂಚಿತ್ತನ ಸೇವೆನ ಮಲ್ತೊಂದು ಕೀಲ್ಸಾಂತಿದ ಬೇಲೆದ ಒಟ್ಟುಗು ಇಡೀ ದೇವಸ್ಥಾನದ ಮಾತ ಕೆಲಸ ಕಾರ್ಯಲಿಡು ಅರಿನಾರು ತೊಡಗಿಸಾವನ್ನಾರು ಹಿರಿಯರಾಯಿನಂಚಿತ್ತನ ಶ್ರೀನಿವಾಸನಲ್ಲಿದ್ದಾರೆ ಅಂಚನೆ ನಮ್ಮ ಜಯಂತ ಸಾಲಿಯಾನೇರು ದೀರ್ಘ ಸಮಯ ಸಂಘದ ಕಾರ್ಯಕ್ರಮಗಳಿಡು ಅರಿನಾರ ತೊಡಗಿಸಾವನ್ನ ಚಿತ್ತನ ಒಂಜಿ ವ್ಯಕ್ತಿ ಅರೆಗಲ ಪ್ರೀತಿಪೂರ್ವಕವಾಯಿನ ಚಿತ್ತನ ಮಾನಾದಿಗೆ ಶ್ರೀ ಮಹಾಬಲ ಶೆಟ್ಟಿ ಕಾರಂತರ ಪಾಲು ದೇವಸ್ಥಾನಡು ಉಭಿ ಒಂಜಿ ಕೆಲಸ ಕಾರ್ಯಲಾಪುಂದಾಂಡಲ ಈ ಸಂಘದ ಪ್ರತಿ ಕಾರ್ಯಕ್ರಮಗಳಿಡು ಆನೆ ಕಾಲದ ಯಕ್ಷಗಾನ ಕಾರ್ಯಕ್ರಮ ಆದಿಪ್ಪು ಅತ್ತಂದಾಂಡ ಸಮಾಜಮುಖಿಯಾಯಿನ ಪ್ರತಿ ಕಾರ್ಯಕ್ರಮಟ್ಲ ಅರಿನಾರ ತೊಡಗಿಸಾವನ್ನಾರು ಮಹಾಬಲ ಶೆಟ್ರು ಅಂಜನೇಯ ರಘುನಾಥ ಶೆಟ್ರು ಗಡಿಕಾರರಿ ಶಾಂತಿ ಗಡದ ಗೊತ್ತು ಈ ಬೇರೆ ಈ ಸಂಘದ ಅತ್ಯಂತ ನಿಕಟಪೂರ್ವವಾದ ಪ್ರತಿ ಒಂದು ಕೆಲಸ ಕಾರ್ಯಗಳ ಒಟ್ಟುಗಿದ್ದಿನಾರು ಇಂಬೆರೆಲ್ಲ ಅವೇ ರೀತಿಯಲ್ಲಿ ಕೃಷ್ಣ ಶೆಟ್ಟಿ ಕೆಳಗಿನ ಕೋಟೆ ಕಾರುಗುತ್ತು ಅಮೃತ ಮಹೋತ್ಸವ ಸಮಿತಿದ ಅಧ್ಯಕ್ಷರಾದ ಶ್ರೀ ರಾಮ್ ಮನೋಹರ್ ರೈಕುಲುಳ್ಳೇರಿ ಅಂಚನೆ ಉಪಾಧ್ಯಕ್ಷರಾದ ಶ್ರೀ ಕೃಷ್ಣ ಶೆಟ್ಟಿ ಕೆಳಗಿನ ಕೋಟೆ ಕಾರುಗುತ್ತುಳ್ಳೇರಿ ಮಕ್ಕಳು ದಯಮಲ್ತದ ಸನ್ಮಾನದ ಪೀಠಗು ಬರಡು ಮಾನಾದಿಗೆದ ಅಭಿನಂದನೆದ ಮದಿಪೊಡೊಂದು ಬಂಡೊಂದು ಮೋಹನ್ ದಾಸ್ ಶೆಟ್ರಿನ ಯಾನು ಭಿನ್ನಯ ಮಲ್ತೊಂದುಲ್ಲೆ ಸೊಲ್ಮೆಲು ಸದಾಶಿವ ಶೆಟ್ರೆ ಕಾರ್ಯಕ್ರಮಗೂ ಮತ್ತಿನಿಕ್ಕು ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಸೊಲ್ಮೆಲು ಮಾಧವ ಆಳ್ವೆರೆ ನನ್ನ ದುಂಬುಗು ನಮ್ಮ ವೇದಿಕೆಡು ಮಾನಾಲಿಗೆ ಅಂಚನೆ ಕೃಷ್ಣ ಶೆಟ್ರು ಉಪಾಧ್ಯಕ್ಷರು ಅಮೃತ ಮಹೋತ್ಸವ ಸಮಿತಿ ಮೇರೆಗೆ ಪೊರ್ಲುದ ಮಾನಾದಿಗೆದ ಮದಿಪುಡು ಪಂಡೊಂದು ಮೋಹನ್ ದಾಸ್ ಶೆಟ್ರೆಡೆಯನ್ನು ಭಿನ್ನಯ ಮಲ್ತೊಂದು ಇದ ಅಧ್ಯಕ್ಷರು ಬಕ ಉಪಾಧ್ಯಕ್ಷರೇನು ಈ ವೇದಿಕೆಡು ಗೌರವಿಸುವಂಚಿನ ಕಾರ್ಯಕ್ರಮ ಕೇವಲ ಅಧ್ಯಕ್ಷ ಉಪಾಧ್ಯಕ್ಷರಾತನಿಗೆ ಮಾತ್ರ ಅಕ್ಲ ಕೊಡುಗೆ ಸಮಾಜಗೂ ಇಂಚಿನ ಉಂಡು ಪನ್ಪನ ಗುರುತಿಸವನಕ್ಕೋಸ್ಕರ ಇನಿ ಅಕ್ಲೆಗೆ ಅಭಿನಂದನಾ ಕಾರ್ಯಕ್ರಮ ಮಿತ್ರರಾಯನ ಕೃಷ್ಣ ಶೆಟ್ಟಿ ತೀರ್ಥಕೋಟಗಾರ ಗೊತ್ತು ನಾನಾರೇನು ವೇದಿಕೆ ತಿಂಜ ಪುಗರುಚಿ ದಯಪಂಡ ಆರು ಓಡಿಮುಟ್ಟ ಒಂಜಿ
ಸ್ಮರಣೀಯ ವ್ಯಕ್ತಿ ಪಂಡಂಡ ಏತು ಜನಗಳಿಗೆ ಸಹಾಯ ಮಂತೇರು ಪಂಡಂಡ ಆರು ಬಲತ ಕೈಟ್ ಕೊರ್ತು ನಾವು ಆರನ್ನ ಎಡತ ಕೈക്ക് ಗೊತ್ತಾವಂದು ಆಯ ಸೀಕದಾಯ ಉಪ್ಪು ಪೊನ್ನಗ ಮದಿಮೆಪ್ಪು ಶಾಲೆಗೆ ಒಪ್ಪನ ಜೋಕ್ಲಾದಪ್ಪು ಇಲ್ಲಿಜ್ಜಂದನ ಬಡವೆಯಾದಪ್ಪು ಆಸ್ಪತ್ರೆ ಉಪ್ಪನಾಗ ಆದಪ್ಪು ಇಂಚಿನ ಸಾವಿರ ಕೆಲಸಗೂ ಆರು ಸಹಾಯಧನ ಮಲ್ತೀರು ಹೆಚ್ಚಿಗೆ ಏನು ಪಂಪಿಂದ ಪಂಡಂಡ ಸೇವಾ ಸಂಘದ ಒತ್ತಿಟ್ಟು ಮುಳು ಹಿಂದೂ ರುದ್ರಭೂಮಿಯಾನಾಗ ಐತ ಸಿಲಿಕಾನ್ ಆಯ್ತಾ ಏತು ಖರ್ಚುಂಡು ಐನು ಪೂರ ಯಾನು ಕೊರಪೆ ಪಂಡದು ಉದಾರವಾದ ಆರು ದೇಣಿಗೆ ಕೊಡ್ತೇವೆ ಐದೊಟ್ಟಿಗೆ ಐನು ನಿರ್ವಹಣೆ ಮನ್ಪುನ ವ್ಯಕ್ತಿಗೆ 1 ವರ್ಷದ ಸಂಭಾವನೆ ಸಮೇತ ಆರೇ ಕೊಡ್ತೇವೆ ಅಂಜಿನ ವ್ಯಕ್ತಿ ನೀನು ಎಂಗ್ಲೆ ಸ್ಮರಣ ಈ ಕಾರ್ಯಕ್ರಮಡು ಅಭಿನಂದನೆ ಮನ್ಪುಡಿದಾಯಕ ಬಂದಂಡ ಆರು ಬೇತೆ ಸಮಾಜದ ಬೇತೆ ಸ್ಥಾನನು ಅಲಂಕರಿಸದು ಸೇವೆ ಮಾಡ್ತಿದ್ದಾರೆ ಕೊಂಡಾನ ಪಿಲಿಚಾಮುಂಡಿ ವೈದ್ಯನಾಥ ಬಂಟ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾದ ಅಲ್ತ ಮಸ್ತ್ ಅವಳು ಜೀರ್ಣೋದ್ಧಾರ ಕಾರ್ಯನು ಮಲ್ತನಾರು ಅದೊಟ್ಟಿಗೆ ಕೋಟೆಕಾರ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರಾದ ಇನಿ ಈ ರಾಜ್ಯೋಡು ಅತಿ ಹೆಚ್ಚು ಡಿವಿಡೆಂಟ್ ಗ್ರೂಪ್ನ ಒಂಜಿ ಪ್ರಾಥಮಿಕ ಸಹಕಾರ ಸಂಘವನ್ನು ನಾವು ಕೋಟೆಕಾರ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ಸದಸ್ಯರಿಗೆ ಡಿವಿಡೆಂಟ್ ಗ್ರೂಪ್ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯನ ಆ ಸಂಸ್ಥೆ ಆಯ್ತು ಅಧ್ಯಕ್ಷರಾದಾರು ಮಸ್ತ್ ಸೇವೆಯನ್ನು ಮಾಡ್ತಿದ್ದಾರೆ ಈ ಊರುಡು ಈ 14 ಗ್ರಾಮ ವ್ಯಾಪ್ತಿಡು ಏರು ಭಾರತ ಕೃಷಿ ಮಲ್ಪುರ ಭತ್ತದ ಕೃಷಿ ಮಲ್ಪುರ ಅಕ್ಲಿಗೆ ಪ್ರೋತ್ಸಾಹಧನ ಆ ಬ್ಯಾಂಕ್ದ ಮುಖಾಂತರ ಕೊಡ್ತಿನಾರು ಅಂಚಿನ ಕಾರ್ಯಕ್ರಮ ಪ್ರಾಥಮಿಕ ಸಹಕಾರ ಸಂಘಲ ಮಾಡಿದಿಚ್ಚಿ ಅವತ್ತಂದೆ ಮಾತಾ ಶಾಲೆಡ್ಲ 14 ಗ್ರಾಮ ಉಡುಪನ ಮಾತಾ ಶಾಲೆಡ್ಲ ಅತಿ ಹೆಚ್ಚು ಮಾರ್ಕ್ ಪಡೆಯನಕ್ಲಿಗೆ ಶೈಕ್ಷಣಿಕ ಖರ್ಚಿಗೆ ಸಹಾಯಧನ ಕೊಡ್ತನ ಆ ಬ್ಯಾಂಕ್ದ ಅಧ್ಯಕ್ಷರು ಅಂಚಿನ ಕೃಷ್ಣ ಶೆಟ್ಟರನ್ನು ಈ ಸಂದರ್ಭದಲ್ಲಿ ಅರಿನ ಅಭಿನಂದನೆ ಮನ್ಪು ನಾವು ಶ್ಲಾಘನೀಯ ಅಂತ ನಾನು ತಿರುವಂದೆ ಐದೊಟ್ಟಿಗೆ ಪಿತೃರಾಯನ ರಾಮಣ್ಣವ್ರ ರೈಕಲು ತಲಪಾಡಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಗುತ್ತದೆ ಐದೊಟ್ಟಿಗೆ ಈ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾದ ಈ ದೇವಸ್ಥಾನದ ಒಟ್ಟು ಅಭಿವೃದ್ಧಿ ಸುಮಾರು 500 ಕೋಟಿ 6 ಸಮೇತ ಪಕ್ಕ ದಾನಿಲ ಸಂಗ್ರಹ ಮಂತದ್ದು ಸಂಪೂರ್ಣ ಆ ಜೀರ್ಣೋದ್ಧಾರ ಕಾರ್ಯನು 6ನ ನೇತೃತ್ವಡು ಮಲ್ಪೈನಾರು ಐದೊಟ್ಟಿಗೆ ಕರಿ ವರ್ಷ ಈ ದೇವಸ್ಥಾನಗೂ ಬ್ರಹ್ಮರಥ ನಿರ್ಮಾಣ ಮಂತದ್ದು ದಾನಿಲ ಸಹಕಾರಡು ನಿರ್ಮಾಣ ಮತ್ತು ಬಹುಪಾಲು ವೆಚ್ಚನು ಆರೇ ಭರಿಸದು ಈ ದೇವರಿಗೆ ಅರ್ಪಿತ ಮಂದನಾರು ಐದೊಟ್ಟಿಗೆ ಎಂಗ್ಲ ಸೇವಾ ಸಂಘದ ಒಂಜಿ ಆಶೆ ನೀನು ಬಂದ ದೇವಸ್ಥಾನ ಬರ್ಪನ ಸಾದಿರ ಒಂಜಿ ಸ್ವಾಗತ ಗೋಪುರ ಅವಡೊಂದು ಐತ ಬಗ್ಗೆ ಆರಿಡ ಪನ್ನಗ ಐತ ಪೂರ್ತಿ ಖರ್ಚಿನ ಆರು ವಹಿಸಿದು ಆ ಸ್ವಾಗತ ಗೋಪುರ ನಿರ್ಮಾಣ ಮಂತು ಕೊರ್ನಾರು ಅನ್ನ ಅಮ್ಮೇರು ದಿವಂಗತ ಐತಪ್ರೇನ ಆ ಒಂಜಿ ಮಾರ್ಗದರ್ಶನ 6 ಇಂಚ ಕೆಲಸ ಮಂತೀರ ಅಂಚೆನೆ ಈ ಊರುಡು ಅಂಚನೆ ಕೆಲಸ ಮಂತೊಂದುಪ್ಪನಾರು ರಾಮನವರ ರೇಖಲು ಅಕ್ಲಿ 2 ಜನಕ್ಕೂ ಈ ಸಂದರ್ಭಡು ಆ ನಮ್ಮನ ಆ ದುರ್ಗಾ ಪರಮೇಶ್ವರಿ ಅಪ್ಪೆ ಆಯುರಾರೋಗ್ಯ ಭಾಗ್ಯ ಕರುಣಿಸದು ನನಾತಾಗ್ಲ ಸಮಾಜ ಸೇವೆ ಮಲ್ಪನಂಚಿನ ಅವಕಾಶವನ್ನು ದೇವರು ಕೊರಡೆ ಪಣ್ಣದು ದೇವರಿಡ ಪ್ರಾರ್ಥನೆ ಮಂತದ್ದು ಎನ್ನ ಪಾತ್ರೆಡು ಉಂಟವೆ ಜೈ ಭಾರತ್ ಮಾತಾ ಸಮಾಜಮುಖಿಯಾಯಿನ ಸೇವೆನ ಮಲ್ಪನೆತ್ತ ಹುಟ್ಟುಗು ಇನಿತ ದಿನ ಪೊರ್ಲು ಪೊಳ್ಳುಡು ಈ ಒಂಜಿ ಸಂಘದ 75ನೇ ವರ್ಷದ ಈ ಕಾರ್ಯಕ್ರಮ ಪೊರ್ಲುಡು ನಡಪಡುಂದಾಂಡ ಅವಕ್ಕೆ ಬೆರಿತಾಂಗಾದ ಉಂತುನ ಚಿತ್ತನ ಅಧ್ಯಕ್ಷರಾಯಿನ ರಾಮ್ ಮನೋಹರ್ ರೈಕ್ಲಿಗೆ ಅಂಚನೆ ಶ್ರೀಯುತ ಕೆಳಗಿನ ಕೋಟೆಕಾರ ಗುತ್ತು ಕೃಷ್ಣ ಶೆಟ್ಟಿ ಬೇರೆಗೆ ಬೆಕ್ಲಿಗೆ ಇರುಬೇರೆಗಳ ಪೊರ್ಲುದ ಒಂಜಿ ಮಾನಾದಿಗೆ ಈ ವೇದಿಕೆಡು ನಡಪೆರೊಂಡು ಯಾನು ಕುಳೂರು ಕನ್ಯಾನ ಸದಾಶಿವ ಶೆಟ್ಟರು ದಯಮಲ್ತದು ಈರ್ನ ಮುತಾಲಿಕಿಡು ಈ ಸನ್ಮಾನ ನಡಪಡು ನಮ್ಮ ವೇದಿಕೆದ ಗಣ್ಯರು ದಯಮಲ್ತದು ನಿಕ್ಕಲ್ಲ ಒಂಜಿಗಳಿಗೆ ಬರೋಡು ಮಾತೆರ್ಲ ಇತ್ತದು ಈ ಕಾರ್ಯಕ್ರಮಡು ಪೊರ್ಲು ಪೋಲ್ಯುಡು ರಾಮ್ ಮನೋಹರ್ ರೈಕ್ಲಿಗೆ ಅಂಚನೆ ಕೃಷ್ಣ ಶೆಟ್ಟರಿಗೆ ಅಮೃತ ಮಹೋತ್ಸವದ ಈ ಸುವರ್ಣ ಗಳಿಗೆಡು ಪೊರ್ಲು ಪೋಲ್ಯದ ತಮ್ಮನ ಬಲ್ಮನ
ಮೋಜಿಯರು ತುಂಬಿರು ಕೊಡು ದೇವಿ ತ್ರಿಲೋಕ ಸುಂದರಿ ಜಯ ಜಯ ಭಾಗವೇ ದೇವಿ ತ್ರಿಲೋಕ ಸುಂದರಿ ಮೂಜಿಲೋಕದ ಮಾಯ ಸಂಘವು తొలదానను కొరకు దీని కాలుడి సంఘ పొర్లుడు బుళివుడు నాట ఐత పిరవుడు ఐతప్ప రైకల్న మల్ల కొడుగే ఉండు పంపిణీని ఏని కాలుగుల మర పెరిగించి అర్ణ సుపుత్రయాదు ರಾಮ್ ಮನೋಹರ್ ರೈಕಲು ಅವೇತು ಧರ್ಮಕಾರ್ಯುಡು ತನ್ನನ್ನು ತಾನು ತೊಡಗಿಸ ಒಂದು 25 ವರ್ಷದ ಈ ಒಂದು ಪಂಚೆ ಸಾರ್ಥಕವಾದ ಇನಿತ ದಿನ ಅನಾವರಣಾಪನಂಚಿಂತನ ಈ ಒಂದು ಸಂಚಿಕೆಡು ಶರದಾಂತನಂಚಿಂತನ ಸ್ಥಿತಿಗೆ ಎತ್ತುಡು ಅವು ಏಪಲ ಶಾಶ್ವತ ಆವಡು ಪಂಪಿನ ಉದ್ದೇಶುಡು ಈ ಸ್ಮರಣ ಸಂಚಿಕೆಯನ್ನು ಕನೈದ ಕಾರ್ಯಕ್ರಮ ಇನಿ ಆಪುಡು ಅಂಡವು ಎಲ್ಲೆ ಒಂದು ದಿನಟು ನಮ್ಮ ಸ್ಮೃತಿಪಟ್ಟು ಉರಿಪುಡು ಪಂಡ್ರೆ ಸಾಧ್ಯ ಅಂಡ ಈ ಪ್ರಪಂಚಡು ನಾಶದಾಂತಿನವು ಅಕ್ಷರ ಅವು ಅಕ್ಷರ ರೂಪುಡು ಜಂತದು ಆ ಸಬಿನೆಂಪು ನಮ್ಮಡ ಏಪಲ ಶಾಶ್ವತವಾದ ಉರಿವುಡು ಪಂಪನ ಉದ್ದೇಶುಡು ಈ ಒಂಜಿ ಅಮೃತ ಮಹೋತ್ಸವದ ಈ ಸುಸಂದರ್ಭಡು ಶ್ರೀ ದುರ್ಗಾಮೃತ ಪಂಪಿನ ಪುದರಡು ಈ ಸ್ಮರಣ ಸಂಚಿಕೆ ಬಿಡುಗಡೆ ಆದ ಸುಮಾರು ಜನ ಇದಕ್ಕೆ ಜಾಹೀರಾತನ್ನು ಕೊಡ್ತೇವೆ ಅವೇದು ನಮ್ಮ ಪ್ರೀತಿದ ಬಂಧುಲು ಇದಕ್ಕೆ ಲೇಖನನ್ನು ಕೊರೆದು ಸಂಘದ ಕಾರ್ಯಕ್ರಮದ ಬಗ್ಗೆ ಮೆಚ್ಚುಗೆ ನಮಲ್ತಿದ್ದೇವೆ ಮಾತ ಈ ಸ್ಮರಣ ಸಂಚಿಕೆಗೆ ಒಂದು ಜಾಹೀರಾತನ್ನು ಕೊರನಂಚಿತ್ತನ ಸರ್ವೆರೆಗಳ ಈ ಹೊರತುಡು ಪ್ರೀತಿಪೂರ್ವಕವಾಯಿನ ಸುಲ್ಮೆನ ಸಂದಾವೊಂದುಲ್ಲ ಸ್ಮರಣ ಸಂಚಿಕೆನ ಬಿಡುಗಡೆ ಮಲ್ತಿನ ಕನ್ಯಾನ ಸದಾಶಿವ ಶೆಟ್ರಿಗಳ ಅಂಚನೆ ಮಾತ ವೇದಿಕೆದ ಗಣ್ಯರಿಗಳ ಪ್ರೀತಿಪೂರ್ವಕವಾಯಿನ ಸುಲ್ಮೆನ ಸಂದಾವೊಂದುಲ್ಲ ಸದಾಶಿವ ಆಳ್ವೇರು ಸಂಪಾದಕರಿಂದ ನಾನು ಪಂಡೇರು ನಿಜವಾಯಿನ ಸಂಪಾದಕರು ಯಾರನ್ನ ಪರೈ ರಮೇಶ್ ಆಳ್ವೇರು ಆರೆಗೊಂಜಿ ಮಾರ್ಗದರ್ಶನ ಕೊರದು ಯಾಕೊಂಜಿ ಹೊಸ ರೂಪನ್ನು ಕೊರ್ಪಣಂಚಿನ ಪ್ರಯತ್ನನೂ ಯಾರು ಮಲ್ದೆ ಭಾರಿ ಸಂತೋಷಡು ದಯಪಂಡ ಈ ಒಂಜಿ ಕ್ಷೇತ್ರಗೂ 30-35 ವರ್ಷದ ಇಂಚೆ ಎಂಗ್ಲ ಬರೋದಿತ್ತು ನಕಲು ಇಂದುವೇ ಒಂಜಿ ವೇದಿಕೆಡು ಸುಮಾರು ಯಕ್ಷಗಾನ ಕಾರ್ಯಕ್ರಮ ನಡಿಗಳ ಪಾಲ್ದೆತ್ತೋಣಗಳು ಆ ಪುರ್ತೋಡು ಎಂಕಲೊಟ್ಟಿಗೆ ಎತ್ತಿನಂಚಿನ ಮಸ್ತ್ ಜನ ಕಿನ್ಯ ದುರ್ಗಾಪರಮೇಶ್ವರಿ ಯಕ್ಷಗಾನ ಸಂಘದ ಸದಸ್ಯರೀನಿ ಮುಲ್ಪ ಮಲ್ಲ ಮಲ್ಲ ಜವಾಬ್ದಾರಿದ ಕೆಲಸವನ್ನು ಮಲ್ತೊಂದಿತ್ತನಗಳು ಐತಪ್ರೇಕಲ ಅಪ್ಪಗೈತೇರು ಅರ್ನ ಜೋಕುಲು ಡಾಕ್ಟ್ರು ಮನ್ವಣ್ಣೆ ಮಾತೈತೇರು ಮಾತೆಲ್ಲ ಆ ಪುರ್ತುಳ್ಳಿ ಇನಿಮುಟ್ಟಲ ಕಲೆ ಸಂಸ್ಕೃತಿ ಸಾಹಿತ್ಯ ಧಾರ್ಮಿಕವಾಯಿನ ಮಾತ ಕಾರ್ಯಕ್ರಮಗಳ ಬೆರಿಸಾಯ ಕೊರೊಂದು ಈ ಕ್ಷೇತ್ರನು ಈ ಮಟ್ಟಗೂ ಕನತು ಉಂಟಾದೇರು ಬಂಗಾರಣ್ಣೆರ್ನ ಎಂಗಳು ಭಾರಿ ನೆನಪು ಮಾತನಾಡಾಪುಡು ಬಂಗಾರಣ್ಣನ ಪುದಾರಡ್ಲು ಒಂಜಿ ಬುಕ್ಕು ರಮೇಶ್ ಆಳ್ವೇರು ಬರೆತೇರು ಅದನ್ನ ಲೆಕ್ಕ ಅರ್ನ ಮಗೆಯಲ್ಲ ಒಂದು ರೀತಿಯ ಭೇದ ಭಾವ ಇದ್ದಂತಿನ ಒಂದು ಕ್ಷೇತ್ರ ಅದೊಂದು ಬೆಳಗೊಂದುಂಡು ಅಂಚಿನ ಅಲ್ಪ ನಮ್ಮ ಗಣರಾಜ್ಯೋತ್ಸವದ ಒಂಜಿ ಅಮೃತ ವರ್ಷದ ಈ ಸಂದರ್ಭಡೆ ಅಮೃತ ಮಹೋತ್ಸವ ಆಚರಣೆ ಮಾಡ್ಕೊಂಡಂಚಿನ ಶ್ರೀ ದುರ್ಗಾಪರಮೇಶ್ವರಿ ಸೇವಾ ಸಂಘ ಯುವಕ ಮಂಡಲ ಒಂಜಿ ಸಾರ್ಥಕವಾಯಿನಂಚಿನ ಬೇಲೆಯನ್ನು ಮಲ್ತೊಂದುಂಡು ಭಾಳ ಅದ್ದೂರಿ ಆಯಿನಂಚ ಕಾರ್ಯಕ್ರಮ ಉವೇ ಒಂಜಿ ಕಾರ್ಯಕ್ರಮ ಆವಡು ಉವೇ ಒಂಜಿ ಘಟನೆ ಆವಡು ಅವು ಶಾಶ್ವತವಾದ ಒರಿಯೋಡು ಅಂಡ ಐಕ್ ಒಂಜಿ ನೆಂಪುದ ದಾದಾಣ ಒಂಜಿ ಮಾರ್ಕ್ ಬೂರೋಡು ಬಹುಶಃ ಈ ಸ್ಮರಣ ಸಂಚಿಕೆ ಅಂಚಿನ ಬೇಲೆಯನ್ನು ಮಲ್ತೊಂದುಂಟು ದುರ್ಗಾಪರಮೇಶ್ವರಿ ಕಿನ್ಯ ಇವ ಒಂದು ಯಕ್ಷಗಾನ ಸಂಘಲ 5 ವರ್ಷದ ಕಾರ್ಯಕ್ರಮ ಆನಾಗ ಒಂಜಿ ಸ್ಮರಣ ಸಂಚಿಕೆ ಇತೇ ಪೂರ್ವದ ಸ್ಮರಣ ಸಂಚಿಕೆ ಬೈದರು ಐತ ಜವಾಬ್ದಾರಿಲ್ಲ ಎನ್ನದ ಇರುಡು ಇಷ್ಟುన్నారు ರಮೇಶ್ ಆಳ್ವೇರು ಅವಲ ಬಾರಿ ಪುರ್ಲುಡು ಬುಡುಗಡೆ ಆನಾಗ ಯಾನು ಬತ್ತಿತ್ತೆ ಇನಿ ಇಂದು ಬಹುಶಃ ಒಂತೆ ಐಡ್ದ ಒಂಜಿಗೆರೆ ಮಿತ್ತಿಡೆ ಆತನು ಬಂದ್ಬನೋ ಬಾರಿ ಸಂತೋಷದ ಸಂಗತಿ ಕ್ಷೇತ್ರದ ಇತಿಹಾಸ ಯುವಕ ಮಂಡಲದ ಇತಿಹಾಸ ಬೇತೆ ಬೇತೆ ಇದಕ್ಕೆ ಸಂಬಂಧಪಟ್ಟಂಚಿನ ಹಿರಿಯಕಲು ಆನಿಡಿದ ಇನಿಮುಟ್ಟದ ಒಟ್ಟಿಗೆ ಎತ್ತಿನಕಲು ತನ್ನ ಅಭಿಪ್ರಾಯವನ್ನು ಪೂರ್ವದಿಟ್ಟು ಬರೆತೇರು ಸ್ವಾಮಿಗಳನ್ನ ಅನುಗ್ರಹ ಉಂಡು ಸಂಪಾದಕೀಯ ಉಂಡು ಐತೊಟ್ಟಿಗೂ ಕೆಲವು ಲೇಖನವೆಲ್ಲ ಉಂಡು ಮಸ್ತ್ ಜನತ ಜಾಹೀರಾತುಲ ಇಟ್ಟುಕೊಂಡು ಇಡೀ ಕ್ಷೇತ್ರಗೂ ಒಂಜಿ ಶಾಶ್ವತವಾದ ಒರಿಪುನಂಚಿನ ಒಂಜಿ ಕಾರ್ಯಕ್ರಮ ಬಹುಶಃ ಈ ಒಂಜಿ ತಲಪಾಡಿ ಕೋಟೆಕಾರು ಕಿನ್ಯ ಈ ಗ್ರಾಮದ ಮಾತ ಜನಕುಲ್ನ ಇಲ್ಲಲ್ಲ ಉಪ್ಪುಡಾಯಿನಂಚಿನ ಒಂಜಿ ಶಾಶ್ವತವಾದ ಉಪ್ಪುಡಾಯಿನಂಚಿನ ಸಾಹಿತ್ಯ ಕೃತಿಲ ಅದೊಂದು ಒರಿತಿನ ಬರ್ಮಣ ಭಾರಿ ಸಂತೋಷ ನೆತ್ತ ಪಿರವಡು ರಮೇಶ್ ಆಳ್ವೇರು ದಿನೋಲ ಬೆಂತೀರು ಒಂಜಿ ತಿಂಗಳ ಅವಧಿಡು ಅವು ಮಲ್ಪುಣ ಧೈರ್ಯ ಆರೆಗೆ ಇಜ್ಜಾಂಡು ಅರ್ಪಂಡಿಲಾಗ ಧೈರ್ಯ ಕೊರೆ ದುಮ್ಮು ಪೋಲೆ ಆಪುಂಡು ಬಂಡದು ಹೊಸದಿಗಂತಡು ಪ್ರಿಂಟ್ ಆನಾಗ ಒಂಜಿ 2 ಸರ್ತಿ ಅನುಭೂದಿತ್ತೆ
ಐತ ಪ್ರೂಫ್ ಇಲ್ಲಡೆ ಕಾಣತದ ತೂದು ಐನು ಕರೆಕ್ಷನ್ ಮಲ್ಪದು ಕೂಡ ಅರ್ಕೊಂಡು ಹೋದ ಅರ್ನ ಬೇಲೆದೊಟ್ಟಿಗೆ ಮಲ್ತೊಂದಿದ್ದೇರು ಒಂಜಿ ಬಾರಿ ಬದ್ಧತೆಡು ಕೆಲಸ ಮಲ್ಪೊಂಜಿನ ಒಂಜಿ ವ್ಯಕ್ತಿತ್ವ ದೇವಿಪುರ ರಮೇಶ್ ಆಳ್ವ ರಗಳು ಮೆಗಿ ಬರೀ ಮಾತೆಲ್ಲ ಆತೆ ಅದನ್ನ ತಮ್ಮಲೆ ರಾಮಯ್ಯ ಕಿಲ್ಲರ್ನ ಒಂಜಿ ಆದರ್ಶಡು ಮಾತೆಲ್ಲ ಸಾಂಸ್ಕೃತಿಕ ಸಾಹಿತ್ಯ ಸಾರ್ವಜನಿಕ ಬೇಲೆಡು ಉಪನಕಲು ಅಂಚಾದ ಯುವಕ ಮಂಡಲದ ಈ ಒಂದು ಸೇವಾ ಸಂಘದ ಜವಾಬ್ದಾರಿನ ಇದು ಪೊರ್ಲುಡು ದೆತ್ತೊಂದು ಕೋಡಿಯತ್ತವನ ಬಂಡ ಅದು ಸುಲಭದ ಕೆಲಸ ಆಯ್ತು ಅಂಚಾದ ಅಕ್ಕಲಿಗೆ ಮಾತೆರೆಗಳ ಅಭಿನಂದನೆ ಪನ್ನೊಂದು ಈ ಒಂದು ಅವಕಾಶನು ಅಪ್ಪಿನ ಸೇವೆದ ಒಂಜಿ ರೂಪಡು ಮಲ್ಪುಣಂಚಿನ ಒಂಜಿ ನೆಟ್ಟೊಂಜಿ ಚನಿಲ ಚಾಕರಿ ಮಲ್ಪುಣಂಚಿನ ಒಂಜಿ ಅವಕಾಶ ಎಂಕಲ ತಿಕ್ಕಿರವು ಎನ್ನ ಒಂಜಿ ಭಾಗ್ಯ ಯೋಗ ಅಂತ ಪಡೆದು ಎನ್ನುವೆ ಐಕೆ ಬಡದು ಮಾತೆರಳುತ್ತಾರೆ ಅದಕ್ಕಾದ ರಮೇಶ್ ಆಳ್ವರಿಗೆ ವಿಶೇಷವಾದ ಎನ್ನ ಅಭಿನಂದನೆ ಸಲ್ಲಿಸಾದ ಎನ್ನ ಪಾತ್ರ ಮುಗಿ ಸ್ವಲ್ಪ ಬಹುಶಃ ಬೊಂಬಾಯಿದಂಚಿನ ಒರುಡು ಅಜಕಾರ ಬಾಲಕೃಷ್ಣ ಶೆಟ್ಟರು ಕೆಲವೊಂಜಿ ಪುಸ್ತಕಗಳು ಯಕ್ಷರ ಜನ್ನಾದಿಪ್ಪು ಇಂಚಿತ್ತಿನ ಎಡೆಡ್ಡೆಗ್ ಪುಸ್ತಕಗಳೇನು ಭಾಸ್ಕರ್ ರೈಕಳು ಆರ್ನ ಒಂಜಿ ಸಂಪಾದಕತ್ವಡು ಆರ್ನ ಒಂಜಿ ವಿದ್ವತ್ತಡೈನು ಪಿದೈಕನ ಇದನಾರು ಅಂಚಿತ್ತಿನ ಹಿರಿಯರು ಇನ್ನು ಈ ಒಂಜಿ ಪುಣ್ಯ ಪರ್ವ ಕಾಲುಡು ಈ ಒಂಜಿ ಅಮೃತ ಮಹೋತ್ಸವದ ಈ ದುರ್ಗಾಮೃತ ಪಂಪಿನ ಪೂರ ಎನ್ನ ಸಮಾಜ ಬಾಂಧವ್ಯರು ಎನ್ನ ಬಂಧುಗಳು ದೇವಿನ ಆರಾಧಕರು ಮಾತೆರೆಗಳ ನಮಸ್ಕಾರ ಮಲ್ತೊಂದು ಇಂಥದ್ದು ವಿಶೇಷವಾದ ನೀ ಸ್ಮರಣಿಕೆ ಬಿಡುಗಡೆ ಮಲ್ಪನಂಚಿನೊಂಜಿ ಸುಸಂದರ್ಭ ತಿಕ್ಕನು ಆ ದೇವಿ ಶಕ್ತಿ ಆ ಭಗವತಿನ ದುರ್ಗಾ ಪರಮೇಶ್ವರಿನ ಈ ಪುಣ್ಯಕ್ಷೇತ್ರಗಳು ಇಲ್ಲಿ ಬರ್ಪನಂಚಿನ ಯೋಗ ಭಾಗ್ಯ ತಿಕ್ಕನಕ್ಕೆ ಭಾರಿ ಸಂತೋಷ ಈ ಕ್ಷೇತ್ರ ತುಂಬ ಹೊರೆಯನ್ನು ಬತ್ತುದುಪ್ಪುಡು ಅಂಡ ಇಂದು ನನ್ನ ಅಂದಾಜಿಂದು ಸೆಕೆಂಡ್ ಟೈಮ್ 2ನೇ ಬಾರಿ ಬೊಕ್ಕ ಇನ್ನು ವಿಶೇಷವಾದ ಆ ಕ್ಷೇತ್ರವನ್ನು ಒಂಜಿ ಸಂಘ ಸಂಸ್ಥೆ ಆಯ್ನ ದೇಕಲ್ನ ದೇವಿನ ಸಂಸ್ಥೆ 75 ವರ್ಷ ಹಣಿಗೆ ಬಾರಿ ಮಲ್ಲಂಜಿ ಮಲ್ಲ ಹಂತವು 75 ಇಯರ್ಸ್ 75ನೇ ವರ್ಷ ಐತ ಬಗ್ಗೆ ಈತ್ ವರ್ಷದಿಂಚಿ ಈ ಸಂಘಟನೆ ನಡತೊಂದುಂಡು ಬಹುಶಃ ಕೆಲವರನ್ನ ಹಿರಿಯಾಕಲ್ ಮಲ್ತನ ದುಪ್ಪುಡು ಅಂಚಿನ ಈ ಮಹಾ ಸಂಸ್ಥೆ ದೇವಸ್ಥಾನಗೂ ಸಪೋರ್ಟ್ಲ ಹಿಂದೂ ಸಮಾಜಗೂ ರಕ್ಷಕರು ಅರ್ಚಕರೆಲ್ಲೊಲ್ಲೇರು ರಕ್ಷಕರೆಲ್ಲೊಲ್ಲೇರು ಮಾತಾಡಲೇರು ಅಂಚಾದ ಪುನಗ ಇಡೀ ಬತ್ತನಾಂಜಿ ಸಂತೋಷದ ಈ ಸಂದರ್ಭಡು ಈಗಲೇ ನಾನು ಅಭಿನಂದನೆ ಸಲ್ಲಿಸಾವೆ ಬೊಕ್ಕ ದೇವಿನ ಕೃಪೆಗೆ ಮಾತೆರಲ್ಲ ಪಾತ್ರರಾಲೆ ಎಂಕಂತೂ ಆಕಲಿನ ಕೃಪೆ ಉಂಡೇ ಉಂಡು ನಾನು ಪೋಯಿನವಲ್ಲ ಆ ದೇವಿನ ಕೃಪೆ ಶಿವನ ಕೃಪೆ ಆ ಶಿವದೂತ ಗುಳಿಗನ ಕೃಪೆ ಬೊಕ್ಕ ನಮ್ಮನ ಧರ್ಮ ದೈವಗಳನ್ನ ಕೃಪೆ ಯಾಪಲ ಎಂಕಲ ಉಂಡು ನಿಖಲೆಗಳ ಕೃಪೆ ಒಪ್ಪಾಡೆ ಆಶೀರ್ವಾದ ಪಣಂದು ನಾನು 4 ಪಾತ್ರೆ ಮುಗಿಪೆ ಧನ್ಯವಾದ. ನಮ್ಮ ಈ ಒಂದು ಪುಣ್ಯದ ಮಣ್ಣಿಡಿದು ಆ ಅಯೋಧ್ಯೆಗೆ ಹೋದು ಅಲ್ಪ ರಾಮದೇವರನ ಪ್ರತಿಷ್ಠಾ ಕಾರ್ಯಗೂ ಸಾಕ್ಷಿಯಾಯಿನಂಚಿತ್ತಿನ ನಮ್ಮ ಪೆರ್ಮೆದ ಹಿರಿಯರು ಪುರಾಣಿಕರಿಗೆ ಈ ಮೂಲಕವಾದ ನಮ್ಮ ಗೌರವವನ್ನು ಸಲ್ಲಿಸಾವನ್ನೆಲ್ಲ ಮಾತೆರ್ಲವನ್ನೇ ಮಲ್ಲ ತಾಟಿದ ಮನಾದಿಗಿಡು ಆ ಮೂಲಕವಾದ ಅರಿನ ಗೌರವಿಸಾವುಡು ಅರೆಗೆ ತಿಕ್ಕನಂಚಿತ್ತಿನ ಆ ಲೆಪ್ಪು ನಮ್ಮ ಈ ಒಂದು ಗ್ರಾಮಗೂ ಮಲ್ಲ ಪೆರ್ಮೆಯಿಂದ ಪಂಡೊಂದು ಈ ಮೂಲಕ ಪುರಾಣಿಕರಿಗೆ ಪ್ರೀತಿಪೂರ್ವಕವಾಗಿ ನಂಚಿತ್ತಿನ ಗೌರವ ಈ ಒಂದು ಅಮೃತ ಮಹೋತ್ಸವ ಒಂಜಿ ಸಂಸ್ಥೆ 75 ವರ್ಷದ ಸಾರ್ಥಕ ಸೇವೆ ಮಲ್ತನಂದ ಅಂಡ ಸಾಮಾನ್ಯ ಮನುಷ್ಯಗ ಅಂಡ ನಂಗೆ ವಯಸ್ಸಾಪುಂಡು ನಮ್ಮ ಶಕ್ತಿ ಕುಂದುಂಡು ನಮ್ಮ ದಕ್ಷತೆ ಕೊರತೆ ಆಪುಂಡು ಪಡ್ಪಿನ ಒಂಜಿ ಪಾತ್ರ ಉಂಡು ಆಂಡ ಒಂಜಿ ಸಂಸ್ಥೆ ಪುಟುದು 75 ವರ್ಷ ಸಾರ್ಥಕ ಸೇವೆಯನ್ನು ಮಲ್ತೊಂದು ಕೇವಲ ಅಪ್ಪೆ ದುರ್ಗಮ್ಮನ ಮಾತ್ರ ಸೇವೆ ಹತ್ತಿ ಸಮಾಜದ ಸೇವೆ ದೀನ ದಲಿತರನ ಸೇವೆ ಮಲ್ತೊಂದು ಇಡೀ ಆಯ್ತಾ ಈ ಒಂಜಿ 75ನೇ ವರ್ಷದ ಒಂಜಿ ಕಾರ್ಯಕ್ರಮ ದಿಯೊಂದುಂಡು ಪಂಡನ ಅಂಡ ಐಟ್ ಸೇರಿನ ಜನ ಹೆಂಗೆ ಗೊತ್ತುಂಡು ಆರಂಭುಡುತ್ತಿನ ಕೆಲವು ಜನ ಈ ಮೂಲಜ್ಜರು ಮಿತ್ತುಡುಲ್ಲೇರು ಅತ್ತಕ್ಕಿಲ್ಲರೆ ಇದು ನೋಡಿ ಇದು ಅದಕ್ಕೆ ಜವಣೆ ಯವಂದಿಗೇರಿನ ಇತ ಏರ್ಲೈಜರಗಳು ಮಿತ್ತುಡು ತೊಗೊಂದುಲ್ಲೇರು ಎಂಕಲು ಉಂಟು ಅಲ್ತಿನ ಒಂಜಿ ಸಂಸ್ಥೆ ಎಂಚ ನಡಪುಂಡು ಇನ್ನಿತ ಜವಣಿರಿ ಇನ್ನಿತ ಹಿರಿಯರಿ ಇನ್ನಿತ ಜನ ಆ ಸಂಸ್ಥೆನ ಓ ರೀತಿ ನಡಪುಡುವೇರು ಪಣ ಬಂದುಲ ನಾನು ದೀರ್ಘ ಪಾತರುಜ್ಜಿ ಈ ಒಂಜಿ ಹಳ್ಳಿ ಪ್ರದೇಶಡು ಒಂಜಿ ದುರ್ಗಾ ಸಾನ್ನಿಧ್ಯ ಆಯ್ತು ಶಿವನ ಸಾನ್ನಿಧ್ಯ ಎಲ್ಲ ಉಂಡು ಇಡೆಗೆ ಒಂಜಿ 10-15 ವರ್ಷ 20 ವರ್ಷ ದುಂಬು ಯಾನು
ದೇವರಲೆತ್ತಿದ್ದೀಡೆ ಬರೋಡಾನ್ ಈ ಜಾಗ ಮುಲ್ಪ ಒಂಜಿ ವಿದ್ಯಾಸಂಸ್ಥೆನೇ ಕಟ್ಟದು ಇನಿ ಐತ ವ್ಯವಸ್ಥೆ ಮಲ್ತೊಂದುಲ್ಲ ಪ್ರತಿಯೊಂದು ಕೆಲಸ ನಾನು ಮಲ್ಪೋಡು ದುಂಬು ಯಾನು ಅಪ್ಪೇಡ ಪ್ರಾರ್ಥನೆ ಮಲ್ಪ ಈ ರೀತ ವಿಘ್ನಲು ಸಮಸ್ಯೆ ಇಂಚಿನ ಎತ್ತಲ್ಲ ಪರಿಹಾರ ಮಲ್ಪಲಾನ್ ಬಂದುಲೆ ಯಾನು ಎಲ್ಲೇ ವ್ಯಕ್ತಿಯ ದೇಗ ನಗ ಯಾನು ಮಲ್ಲ ಸಾಧನೆ ದಾಲ ಮಲ್ತಿಜ್ಜಿ ಅಯೋಧ್ಯದ ರಡ್ಡು ಸರ್ತಿದ ಕಾರ ಸೇವೆಗೆ ಯಾನು ಪೋದಿತ್ತೆ 1990 ಮುಲಾಯಂ ಸಿಂಗ್ ಅಲ್ಪ ಉತ್ತರ ಪ್ರದೇಶದ ಮುಖ್ಯಮಂತ್ರಿ 5 ರಡ್ಡು ಓಡಿಸೋದ್ ಬಕ್ಕ 92ನೇ ಇಸ್ವಿಡೆ ಉತ್ತರ ಪ್ರದೇಶಡು BJP ಗೌರ್ಮೆಂಟ್ ಬತ್ತಂಡೆ ಕಲ್ಯಾಣ್ ಸಿಂಗರೇ ಅಲ್ತ ಮುಖ್ಯಮಂತ್ರಿ ಆಯರೆ ಅಂಚನೆ ನರಸಿಂಹರಾವ್ ಕೇಂದ್ರದ ಪ್ರಧಾನಮಂತ್ರಿ ಆದಿತ್ಯರು ಆ ಸಮಯಡು ಸುರತ ಬಾರಿಗೆ ಯಾನು ಲಕ್ನೋ ಪೋದು ಕಾಲ್ನಡಿಗೆಡು ಪೋನಾಗ ವಿಪರೀತ ಮುಲಾಯಂ ಸಿಂಗ್ನ ಒತ್ತಡ ಒಂಜಿ ಎಲ್ಲಿಯ ಉಮಿಲಿನ ಒಂಜಿ ಕಿರಂಜಿನ ಎಡೆ ಪೋರೆಗೆ ಯಾನು ಬುಡುಪುಜ್ಜಿ ಪಣಪಿನ ಒಂಜಿ ದೂರ ನೆಡೆ ರೈಲು ಬಸ್ ವಾಹನ ರಸ್ತೆಗೆ ಅಡೆತಡೆ ಜಿಂಜ ಉಪದ್ರವಕ್ಕೂ ಸಂದರ್ಭಡು ಮಾತ ಭಕ್ತರು ರಾಮ ಭಕ್ತರನಾಗಲಿ ಕೆಲವು ಜನ ಕಾಲ್ನಡಿಗೆಡಿ ಎಡಮ 10 ದಿನ ಪೋಯರೆ ಎಂಕಲಿನ ಎರೆಸ್ಟ್ ಮಲ್ತದೆ 3 ದಿನ ಜೈಲು ಪಾಡಿಯರೆ ಆಂಡಲ ಎಂಕ್ ಅಯೋಧ್ಯೆಗೆ ಆ ಸಂದರ್ಭಡು ಎತ್ತರೆಗೆ ಆಯ್ಜಿ ಪಿರ ಬರೋಡಾನ್ ಆಂಡ 1992ನೇ ಇಸ್ವಿಡೆ ನಮ್ಮ ಕುಡ್ಲಡ್ದ ಸಂಘನಿಕೇತನದು ಬೇತೆ ಬೇತೆ ಬ್ಯಾಚ್ ಅಜುಪಟ್ಪ ಜನತ ಬ್ಯಾಚಡೆ ಜನಕ್ಕೇನು ಕಡವಡುತ್ತಾರೆ ಕಾರ ಸೇವೆಗೆ ಎಂಕಲಿಗೆ ವಿಶೇಷವಾದ ಒಂದು ಜವಾಬ್ದಾರಿ ಹೆಂಚಿನ ನಗ ಉಡುಪಿದ ಪೇಜಾವರ ಸ್ವಾಮಿನೊಟ್ಟಿಗೆ ಯಾನು ಪೋಡು ಯಾನು ಡಾಕ್ಟರ್ ಅನಂತಕೃಷ್ಣ ಭಟ್ರ ಬುಕ್ಕ ಜಯಪ್ರಕಾಶರ 3 ಜನ ವಿಶ್ವ ಹಿಂದೂ ಪರಿಷತ್ ಜವಾಬ್ದಾರಿ 7 ಜನ ಸ್ವಾಮಿನೊಟ್ಟಿಗೂ ನಮ್ಮ ಶಕ್ತಿ ಸಂಸ್ಥೆದ ನಾಯಕರ ಕೊರೊಂಜಿ ಸೂಪರ್ ಡಿಲಕ್ಸ್ ಬಸ್ AC ಬಸ್ ಬೆಂಗಳೂರು ಹೈದರಾಬಾದದ ನಾಗ್ಪುರದ ಮಧ್ಯಪ್ರದೇಶ ಅಂಚ ಉತ್ತರ ಪ್ರದೇಶ ಪೋಯ ಎಂಕಲ್ ಪೋನಾಗ ಒಂಜಿ ದಿಕ್ಕಡು ಟ್ಯಾಕ್ಸ್ ಕಟ್ಟದಿಜ್ಜಿ RTO ಟ್ಯಾಕ್ಸ್ ಕಟ್ಟೋಡು ಒಂಜಿ ಬಸ್ ಪೋನಾಗ ಮಾತೆಲ್ಲ ಪಂಡೇರಿ ರಾಮನ ಸೇವೆಗೆ ಪೋಪಿನಾಗಲು ಕಾರ ಸೇವೆಗೆ ಪೋಪಿನಾಗಲು ಪಂಡದೆ ಎಂಕಲಿಗೆ ಒಲ್ಲ ಟ್ಯಾಕ್ಸ್ ತೆತ್ತೊಂದೆ ಸ್ವಾಮಿಲ ವಾಹನವನ್ನು ಬುಡಿಯರಿ 4ನೇ ತಾರೀಕು ದಾನಿ ಎಂಕಲ್ ಡಿಸೆಂಬರ್ 4 ಜಿಂಜ ಚಳಿ ದಿನ ಬೈಯಡು ಪೋದು ಎಂಕಲ್ ಅವ್ರು ಸೇರಿಯ ಸ್ವಾಮಿಲ್ನಾಗಲ್ಲ ಮಾತ ಒಟ್ಟಿಗೂ ಅಲ್ಪ ಒಂಜಿ ಧಾರ್ಮಿಕ ಸಂಸದ್ದುಂಡು ಅಗಲ್ಲ ಮೀಟಿಂಗ್ಗಳ ಯಾನು ಪೋಯ 5ನೇ ತಾರೀಕು ದಾನಿ ದಾದ ಕಾರ್ಯಕ್ರಮ ಅಜ್ಜಿ ಆಜಕ್ಕೆ ಶಿಲಾನ್ಯಾಸ 5ನೇ ತಾರೀಕು ದಾನಿ ಬೇತೆ ಬೇತೆ ಜನ ಸಂತರ್ನಗಲ್ಲ ಹಿರಿಯರ್ನಗೆಲ್ಲ ಭಾಷಣ ಅಂದು ಪಂಡರೆ ಎಂಚಿನ ಮೇಧಾವಿಲ್ನ ಭಾಷಣ ಉದ್ಭೋಗ ಭಾಷಣ ಜನಕ್ಕಲೇನು ಮಾತ ಒಂಜಿ ಸ್ಥಿತಿಗಾಗಲು ಕೊಡುತ್ತಾರೆ ದೇಗ ನಗ ಸ್ವಾತಂತ್ರ್ಯ ಪೂರ್ವಡು ಭಾರತದ ಅವಮಾನಗೂ 4 ಕ್ಷೇತ್ರ ಉಂಟು ಒಂಜಿ ಸೋಮನಾಥ ಕ್ಷೇತ್ರ ಅವಿನ ಹಾಲ್ ಮಲ್ದೇರ್ ದಂಗೆ ಕೋರೆರ ನಗಲು ಅವಿನ ನಿರ್ನಾಮಲ್ದೇರ್ ರಡ್ಡನೇ ಅಯೋಧ್ಯ ರಾಮ ಮಂದಿರ ಅಲ್ಪ ಬಾಬ್ರಿ ಮಸೀದಿ ಬಾಬರೆ ಮಲ್ದೆ 3ನೇ ಕಾಶಿ ವಿಶ್ವನಾಥ ದೇವಸ್ಥಾನ ಅವೇನೇ ಔರಂಗಜೇಬಿ ಹಾಲ್ ಮಲ್ತೆ ನಾಳೆನ ಮಥುರಾ ಶ್ರೀಕೃಷ್ಣ ದೇವಸ್ಥಾನ ಈ 4 ದೇವಸ್ಥಾನಲ ಅತ್ಯಂತ ಪವಿತ್ರವಾಯಿನ ತೀರ್ಥ ಕ್ಷೇತ್ರಗಳು ಆ ಕ್ಷೇತ್ರದಲ್ಲಿ ಹಾಲು ಮಲ್ತದೆ ಐತ ದೇವರೇನೆ ಮಾತ ಪುಡಿ ಮಲ್ತದೆ ಒಂದು ದಾಸ್ಯದ ಒಂಜಿ ಸಂಕೇತವಾದ ವೆಂದಿಯರು ಮಹಾತ್ಮ ಗಾಂಧಿ ವಲ್ಲಭಾಯ್ ಪಟೇಲ್ ಮೊಗಲು ಮಾತ ಸ್ವಾತಂತ್ರ್ಯ ಪೂರ್ವಡು ಪಂಡೆರ್ ಎಂಚಿನ ನಗ ಸ್ವಾತಂತ್ರ್ಯ ಸಿಕ್ಕಿನ ಮಲದಾನಿ ಈ 4 ಅವಮಾನದ ಸಂಕೇತನೆ ಎಂಕಲ್ ದೆತ್ತದು ಅಲ್ಪ ದೇವಸ್ಥಾನ ಕಟ್ಟುವ ಅಂದು ಪಂಡೇರ್ ಸರ್ದಾರ್ ವಲ್ಲಭಾಯ್ ಪಟೇಲ್ 6ನ ಒಂಜಿ ಒತ್ತಾಯಡು ನೆಹರುನ ವಿರೋಧ ಎತ್ತಿಂಡಲ್ಲ ನಮ್ಮ ಸೋಮನಾಥ ದೇವಾಲಯ ಪುನರ್ ನಿರ್ಮಾಣ ಅಂಡೆ ಐಟ್ ಸರ್ಕಾರ 10 ಪೈಸೆ ಕೊರ್ತುಜಿ ಸಾರ್ವಜನಿಕರನ್ನ ಮುಂದೆ ಭಾರಿ ಕಷ್ಟಡು ಅವು ದೇವಸ್ಥಾನ ಉದ್ಘಾಟನೆ ಅಂಡೆ ಬೊಕ್ಕ ಹೊರಡುತ್ತಿನ
ಅಯೋಧ್ಯೆ ಇತ್ತಿನ ಶ್ರೀರಾಮ ಮಂದಿರ. ಆ ರಾಮ ಮಂದಿರವು ಐಕ್ ಪುನರ್ನಿರ್ಮಾಣ ಆವಡುದು ಪಡೆದು 500 ವರ್ಷದ ಇಂಚಿ 72 ಸರ್ತಿ ಅಲ್ಪ ಯುದ್ಧ ನಡತಂಡೆ. ಆ ಯುದ್ಧಡು ಲಕ್ಷಾಂತರ ಜನ ಸಹಿತಿದ್ದೀರಿ. ಆ ತಾಂಡಲ ನಂಗೆ ಆ ರಾಮ ಮಂದಿರದ ಒಂಜಿ ಕನಸಾದೇವರು ಉಂಡು. 1992 ಇಸ್ವಿಡೆ ನೆಟ್ಟು ಕೆಲವು ಜನ ಕಾರಸೇವಕರು ಇಪ್ಪರೆ ಯಾವು ನಾನು ಮಾತ್ರ ನೆಟ್ಟು ಉಲ್ಲೇರು ಆಣ ಕಿಲ್ಲರು ಕೆಲವು ಜನ ನೆಟ್ಟು ಉಲ್ಲೇರಿ ಎಂಕಲ್ ಪ್ರತ್ಯಕ್ಷ ತೂತಿನಿ ಕಾಂಡ 6ನೇ ತಾರೀಕು ದಾನಿ 10 ಗಂಟೆಗೆ ಅವಳು ಶಿಲಾನ್ಯಾಸ ಅಂದು ಒಂದು ವ್ಯವಸ್ಥೆ ಮಲ್ದೇರು. ಹೊಸ ಮಂದಿರದ ಶಿಲಾನ್ಯಾಸ ಎಂಕೆರೆಗೆ ಎಂಚಿನ 6 ಲಕ್ಷ ಜನ ಅಯೋಧ್ಯೆಡುಂಡು. 10,000 ಜನಸಂಖ್ಯೆ ಇತ್ತಿನ ಅಯೋಧ್ಯೆಡು 6 ಲಕ್ಷ ಜನಸಂಖ್ಯೆ. ಭಕ್ತರು ಮಾತ ಬೈದಿರಿ ಮಾತ ಸರಯೂ ನದಿಡಿ ಮೀದು ಒಂಜಿ ಬೊಗಸ ಪೊಯ್ಯನು ಕೊಣತದೆ. ಆ ಶಿಲಾನ್ಯಾಸ ಮಲ್ಪನ ಎದುರದ ಕುಂಡುಡು ಪಾಡೋಡು ಒಂದು ಸೂಚನೆ ಮಾತ ಜನ ಮೀದು ಒಂಜಿ ಬೊಗಸ ಪೊಯ್ಯನು ಇಡೆ ಕೊತ್ತೊಂದು ಬನ್ನಾಗ 10 ಗಂಟೆ ನಮ್ಮ ತೂಯಿ ಲೆಕ್ಕನೆ ಶಿಲಾನ್ಯಾಸ ದಾರ ನಡಪಡು ಪುರೋಹಿತರು ಅರ್ಚಕರಲ್ಪ ಇತ್ಲೆಪ್ಪನೆ ಜನ ಭಾವೋದ್ವೇಗಡು ಅಲ್ಪ ಮನಮಲ್ಲ ಸರಳದ ಗೋಡೆ ಕಟ್ಟದಿತ್ತೇರು ಕರ್ಬದ ಸರಳು ಪೈಪುನು ಮಾತಾಡ್ದು ಏತು ಸಾವಿರಾರು ಜನ ಪೊಲೀಸ್ ರಿಸರ್ವ್ ಪೊಲೀಸ್ ಮಿಲಿಟರಿ ತಗಲು ವೈದ್ಯರು ಮಗುಲ್ನ ದಾದ ರಕ್ಷಣೆಯನ್ನ ಅಗಲು ಗಮನಿಸಾವಂತ ಏಕಾಏಕಿ ಜೈ ಶ್ರೀರಾಮ್ ಜೈ ಹನುಮಾನ್ ಒಂದು ಪಣಂದು ಜನ ಏಕಮುಖವಾದ ಉಗ್ಗೇರಿ ಮಿತ್ತುಡು ಉಂತೊಂದು ಸಂಘದ ಹಿರಿಯರು ಅದಮಾನಿಲು ಜಿಂಜ ಜನ ಪಂಡಿರ ಅಶೋಕ್ ಸಿಂಗಾಲ್ ಕಾನೂನು ಕೈಗೆ ದೆತನಡೆ ನಮ್ಮ ಪೋಪಿನ ತಪ್ಪು ಪೋವಡೆ ಎಂದು ಪಣ್ಣಗಲ ಕರಸೇವಕರು ಏರ್ನ ಪಾತ್ರರಲ್ಲ ಕೇಳಂದ ನುಗ್ಗೇರಿ ಕೈಟೆತ್ತಿನ ಎಂಚಿನ ಕರ್ಬದ ಸಾಮಾನು ತಿಕ್ಕಿನ ಸಾಮಾನು ಪೊದು ಮಿತ್ತದ ಆ ಗುಂಬಸನು ದರ್ಪರೆ ಸುರು ಮಲ್ತೇರು. ಯಾನೆ 1990 ಇಸ್ವಿ ಮುಲಾಯಂ ಸಿಂಗಿನ ಆಡಳಿತೆಡೆ 100 ಜನ ಸಹಿತಿದ್ದೇರು. ಆ ದಾಂಚದ ಮಿತ್ತು ಪೋಯಿನಗೆಲ್ಲ ಮಿತ್ತು ಫೈರಿಂಗ್ ಮಲ್ತದೆ 100 ಜನ ಸಹಿತನಾಗ ಅಗಲ್ನ ಪುಣನೆ ಸರಯೂ ನದಿಕ್ಕೆ ಅಗಲ್ನ ಬಂಜಿಗೆ ಪೊಯ್ಯದ ಗೋಣಿನ ಕಟ್ಟದ ಸರಯೂ ನದಿ ಪಾಡ್ದೇರು. ಎನ್ನ ಬಂದುಲು ಪಂಡೆರವೇನು ತೂತಿನಗಲು ಪಂಡೆರೆ ಸರಯೂ ನದಿದ ಆ ಪವಿತ್ರ ನದಿ ಇನ್ನು ರಕ್ತದ ಮಡುವಾದುಂಡು ಈರು ಅಯೋಧ್ಯೆಗೆ ಪೋವಡೆ ಪಿರಪೋಲೆ ಅನ್ನಟ ಪಂಡೇರು 90 ಇಸ್ವೀಡ್ ಬಂದುಲ ಯಾನ್ ಪಣ್ಪ ಸ್ವಾಮಿ ನಗಲು ಮಾತ ಅಲ್ಪ ಉಲ್ಲೇರಿ ಎನ್ನ ಮನಸ್ಸಿಡು ಎಂಚಿನಾಂಡು ಅಂಡ ನಮ್ಮ ಆ ದಾಂಚಗು ಮಿತ್ತು ಪೋನಗ 90 ಇಸ್ವೀಡ್ ಎಂಚ ಫೈರಿಂಗ್ ಆರ್ಡರ್ ಆತಂಡ ಅಂಚನೆ ಕಲ್ಯಾಣ್ ಸಿಂಗ್ ಓಲಾಂಡಲ ಆರ್ಡರ್ ಮಲ್ತೆರಡ ಏನ ಭಾವನೆ ನಾನು ಪಣ್ಪ ಸಾಮಾನ್ಯ ನಮ್ಮ ಒಂದು ಪಿಜಿಲು ಬತ್ತನಿಂದಾಂಡ ಒಂಜಿ ಗೆದ್ದಲು ಬತ್ತನಿಂದಾಂಡ ಐಕ್ DDT ಪೊಡಿ ಪಾಡುವ ಆ DDT ಪೊಡಿ ಪಾಡಿನಾಗ ನಮ್ಮ ಕಣ್ಣ ಎದುರುಡು ಎಂಚ ಆ ಪಿಜಿನ ಅವಡು ಕಟ್ಟೆ ಅವಡು ಆ ಗೆದ್ದಲು ಉದಲಾಂಡಲ ತಿರ್ತು ಬೂರುಂಡ ಏನ ಮನಸ್ಸು ಅಂಚನೆ ಆಂಡ ಅಯ್ಯೋ ದೇವರ ಸಾವಿರಾರು ಜನ ನುಗ್ಗೊಂದುಲ್ಲರಿ ನಮ್ಮ ಕಣ್ಣ ಎದುರುಡು ಅಗಲ್ನ ಒಂಜಿ ಘೋರ ಕೊಲೆ ನಡಪುಂಡಿತ್ತ ಅಂದ್ಬಂಡು ಆ ರಾಮನ ದಯ ಕಲ್ಯಾಣ್ ಸಿಂಗ್ ಏನ ಅಧಿಕಾರ ಪುಂಡಲ ಗಾಬ್ರಿಜ್ಜಿ ಫೈರಿಂಗ್ ಆರ್ಡರ್ ಕೊರ್ಜೇರಿ 11 ಗಂಟೆ 14 ಗಂಟೆಗೆ ಅನ್ನ ದಕ್ಷಿಣ ಭಾಗದ ಎಲ್ಲ ದಾಂಚ ಬುರುಂಡು ಮಧ್ಯದ ಗೋಪುರ ಗರ್ಪರ ಸುರುಮಲ್ಪನಗ ಮಧ್ಯಡಿತ್ತಿನ ರಾಮಲಾಲ ಒಂಜಿ ಎಲ್ಲಿಯ ರಾಮ ಲಕ್ಷ್ಮಣ ಸೀತಾಮಾತೆ ಬೊಕ್ಕ ಹನುಮಂತೆ ಇತ್ತಿನ ಒಂಜಿ ಅಮೃತ ಶಿಲೆದ ಒಂಜಿ ಎಲ್ಲಿಯ ತುಣ್ಣುಡು ಕೆತ್ತಿದಿನ ಈ ವಿಗ್ರಹನೇ ಕಾರ್ಯಕರ್ತರು ಬರ್ತದೆ ಪೇಜಾವರ ಸ್ವಾಮಿಯಲ್ಲಿ ಒಟ್ಟುಗಿತ್ತಿನ ಮಾತ ಸ್ವಾಮಿಯಲ್ಲಂಗಲೆ ಕೈಟವಿನ ಹಸ್ತಾಂತರ ಮಲ್ತೇನೆ ದೇಗಿನ ಮಿತ್ತದ ದಾಂಚ ಬುಂಡ ಆ ವಿಗ್ರಹ ಹಾಲಾಪಣು ಸ್ವಾಮಿಲೇರೆ ಅವೆನ್ ದೆರ್ಪರೆ ಗಾಯ್ಜಿ ಕಾರ್ಯಕರ್ತರು ಎಂಕಲ ಕೈತಲಿತ್ತ ಐಟಿ ಯಾನ್ಲ ಒರಿ ಯಾನ್ಲ ಆ ರಾಮದೇವರನ ಮೂಲ ವಿಗ್ರಹನ ಪತೊಂದು ಆ ಬದಿಟ್ಟು ಬೋದು ಒಂಜಿ ಪೆಟ್ಟಿಗೆಡ್ದೀಯ ನಿಗಲ್ ನಮ್ಲೆ ರಡ್ಡು ಗಂಟೆಗಾನ ಮಧ್ಯದ ದಾಂಚ ಬೋರುಂಡು ಪಶ್ಚಿಮದ ಸೂರ್ಯ
ಮುಲ್ಕುನಾಗ ಮೂಜಿನೇ ದಾಂಚ ಬೂರುಂಡು. ಈ ಮೂಜಿ ದಾಂಚ ಬೂರ್ನಗಲ ಏರ್ಲ ನಂಗೆ ತೊಂದರೆ ಮಲ್ತಿದ್ದೀರಿ, ಯೋಚನೆ ಮಲ್ತೇರಿ ಕಾರ್ಯಕರ್ತರಿ ಇನಿ ನಮ್ಮ ಇಂಚನೆ ಬುಡ್ದು ಪೊಂಡು ಅಂಡ ಅವಳು ರಾಮನ ಪುನಃಸ್ಥಾಪನೆ ಮಲ್ತಿದ್ದ ಅಂಡ ನಮ್ಮ ವ್ಯವಸ್ಥೆ ಹಾಲಾಪುಂಡು. ನಂಗೆ ಬೊಕ್ಕ ಒಂದು ರಾಮ ಜನ್ಮಭೂಮಿ ಪಂಡ್ಪುನ ದಾಲ ಕುರುವುಲ ಇಜ್ಜಿ ಪಂಡದೆ ರಾತ್ರಿ 2 ಗಂಟೆ ಮುಟ್ಟ ಎಂಕ ಅಲ್ಪನೆ ಇತ್ತ ಪೂರಾ ಜನ ಸೇರಿದು ಮಣ್ಣನ್ನು ಮಾತ ಸಮತಟ್ಟು ಮಲ್ತದೆ, ಒಂದು ಎತ್ತರದ ದಿಂಬ ಮಲ್ತದೆ. ರಾತ್ರಿ 2 ಗಂಟೆಗೆ ಪುರೋಹಿತರ ಸಮ್ಮುಖಡು ರಾಮನ ಅವೇ ಆ ಮೂರ್ತಿನ ಪುನರ್ ಪ್ರತಿಷ್ಠಾಪನೆ ಅಂಡೆ ಎಂಕಲ್ಪ ಜೆತ್ತ 7ನೇ ತಾರೀಕಿಡೆ ಒಂಜಿ ಜನ ಕಾರ್ಯಕರ್ತರ ನಗಲು ಅಲ್ಪ ಇತ್ತೀಚೆರೆ ಪೂರ ಜನನೇ ದೇಶದ ಉದ್ದಗಲಗೂ ಸ್ಪೆಷಲ್ ಟ್ರೈನ್ ಮಾತ ಪಿರ ಕಡಬುಡಿಯರು ಉಣಸದ ವ್ಯವಸ್ಥೆ ಇಜ್ಜಿ ಮಾತ ಪೋಯರ್ ಅಂಡ ಈ ಪುಣ್ಯ ಸಮಯಡು ಯಾನು ಒಂಜಿ ವ್ಯಕ್ತಿನ ಯಾನು ಸ್ಮರಣೆ ಮಲ್ಪ ಆ ಏರು ಪಣ್ಣಗ ಪೇಜಾವರ ಮಠದ ವಿಶ್ವೇಶ ತೀರ್ಥರು 6 ಜೋಟ ಇತ್ತಿನ ಆಜಿ ಜನ ಸ್ವಾಮಿಲ್ಲಗಲು ಅದಮಾರು ಮಲ್ಲ ಸ್ವಾಮಿಲು ಸೇರಿದು ಮಾತೆಲ್ಲ ಪೋಪ ಪಣ್ಣಗ ಸ್ವಾಮಿಲು ಪಂಡೇರಿ ಯಾನಿ ಇನಿ ಪೋಪುಜಿ ರಾಮನ ಪೂಜೆ ಅಲ್ಪ ನಡತಿನ ತೂದು ಯಾನು ಪೋಪ ಮಧ್ಯಾಹ್ನಗೂ 2ನೇ ತಾರೀಕು ಬಂದುಲ ಮಧ್ಯಾಹ್ನಡು ನೈವೇದ್ಯ ಉಪ್ಪುಜಿ ಅರಿಚಿ ನೃತ್ಯ ಗೋಪಾಲ್ ದಾಸಂದು ಎಂಗಳಿಗೆ ಒಂಜಿ ಜಾಗ ಕೊಡ್ತೇನೆ ಈತ ಪರಬೇರು ಪುರಾಣಿ ಪಾತೀರಿ ನೃತ್ಯ ಗೋಪಾಲ್ ದಾಸಂದು ಮಲ್ಲವರಿ ಸಂತೆ 6 ಪಂಡೇರಿ ಎನಡಲ ದಾಲ ದಾಸ್ತಾನ ಇಚ್ಚಿ ಇನಿ ನಿಗಲಿಗೆ ಓಡುತ್ತೇನೆ ಒಂಜಿ 5 kg ಅರಿ ಕಡೆ ಬಿಡಿ ಎಂಕಲ್ ಒಟ್ಟಿಗೂ ವಿದ್ಯಾರ್ಥಿಗಳು ಮಾತ್ರ ಸೇರಿದ 42 ಜಲವುಳ್ಳ ದಾದಮುಳು ಸ್ವಾಮಿಲ ಆನಿ ನೈವೇದ್ಯ ಗುಂದು ಮಲ್ತೇರಿ ಸ್ವಾಮಿಲ ಎಂಕಲ್ ಬೋದು ಪಂಡ ಸ್ವಾಮಿ ಈರಿ ಸನ್ಯಾಸಿ ಇರಗಿ ಜೋಕುಲು ಬಾಲು ಬುಡೇದಿ ದಾಲಜ್ಜಿ ಎಂಕುಲು ಮಾತ ಸಂಸಾರಿಲು ಈರಿ ಬಲ್ಲೆ ಬುಡ್ಲೆ ಎಂಕಲೇನು ಹೊರ ಬುಡಿ ಯಾನು ಊರಿಗೂ ಕಾಂಟ್ಯಾಕ್ಟ್ ಮಲ್ಪನ ಈತ ಮೊಬೈಲ್ ಇಜ್ಜಿ ಫೋನ್ ಮಲ್ಪನ ಸಾಧ್ಯ ಇಜ್ಜಿ ಎಂಕಲ್ನ ಎದೆಟ್ಟು ಪೋಡಿಗೆನ್ನಾಗ ನನ್ನ ಊರುಡಿಯನ್ನ ಜೋಕುಲು ಬಾಲು ಮಾತುಲ್ಲ ಅಗಲು ಇಂಚಿನ ಯೋಚನೆ ಮಲ್ಪೇರು ಉಮ್ಮೇಲೆ ಮೊಗಲನ್ನ ಸರೇನು ಅಧಿಕ ಪಾಡಿಯಲ್ಲ ಎಣ್ಣರೆ ಬಲ್ಲೆಪ್ಪ ಯಾನು ಸ್ವಾಮಿಲಿಡಬಹುದು ಪಂಡ ಗುರುಕುಲ ಎಂಕಲಿಗೆ ಪೋರೆ ಅನುಮತಿ ಕೊರಲೆ ದುಮ್ನಾನಿ ಹೇಳಿ ಆಪುಜಿ ನಿಖಲು ಏನೊಟ್ಟು ಬೈತೀನಿ ಎಂಕಲು ಒಟ್ಟಿಗೆ ಪೋಪಿನಿ ಹಾನ್ನು ಧೈರ್ಯ ಮಲ್ತದ್ದು ಬಂದುಲ ಸ್ವಾಮಿಲ್ನ ಒಟ್ಟಿಗೂ 11 ಗಂಟೆಗೆ ಫಲಾರ ಮಲ್ತದೆ ಪಿದಾಡ್ದೆ ಆ ಪೇಟದ ಮಧ್ಯಡು ಬತ್ತದ ಆ ರಾಮ ಮಂದಿರ ಎಂಚಿನೊಂಡು ಕಾಯ್ತಲ್ ಬನ್ನಗ ಆ ಬಸ್ ಹಿಡಿದು ಈ ವೃದ್ಧೆ ಪೇಜಾವರ ಸ್ವಾಮಿಲು ಅತಗೆ ವೃದ್ಧೆ ಎತ್ತು 1992 ಅಲ್ಲಿ ಯೌವನ ಎತ್ತಂಡು ಜತ್ತದ ರಸ್ತೆಡು ಕುಲ್ಲಿಯರೇ ಯಾನು ಪೂಜೆ ಬಂಡ್ಯಾರ ಬ್ಯಾಂಬಾರ್ ಪೂಜೆ ಪೊಲೀಸ್ ತಗುಲು ಮಿಲಿಟರಿ ತಗುಲು ಬಂಡೇರಿ ಇರಗೆ ಮೂಲ ಕುಲ್ಲರ ಅವಕಾಶ ಅಜ್ಜಿ ಪೋಲೆ ಬಂಡ್ಯಾರ ಅದಾಗ ಸ್ವಾಮಿಲು ಬಂಡೇರಿ ರಾಮ ಲಾಲಗೆ ರಾಮ ದೇವರಿಗೆ ಪೂಜೆಯನ್ನು ತೂದು ಯಾನು ಪೋಪ ಅದಾಗ ಆ ಪಂಡರಿ ಇರೇನು ತೂವರೆ ಅವಕಾಶ ಅಜ್ಜಿ ಇನ್ನ ಶಿಷ್ಯರನ್ನಾಗಲಿ ಕಡೆ ಬಿಡ್ಲೇನು 6 ವಿದ್ಯಾಪೀಠದ ವಿದ್ಯಾರ್ಥಿಗಳು ಯಾನು 3 ಜನ ಒಂಜಿ 2 ಫುರ್ಲಾಂಗ್ ದೂರೋಡು ಇತ್ತಿನ ಆ ದೇವಸ್ಥಾನದ ಮುಂದಕ್ಕೆ ಪೋಯ ಟೆಂಪರರಿ ಒಂಜಿ ಟೆಂಟ್ ಪಡೆದಿತ್ತೇರಿ ಅವಳು ದೇವರಿಗೆ ಪೂಜಾ ಬಂದಿತ್ತಂಡೆ ದೇವರನ್ನ ಪ್ರಸಾದ ಪತ್ತೊಂಬತ್ತ ಮಿಠಾಯಿ ಉಂಡತೆ ಕಡಲೆ ಮಿಠಾಯಿ ಬುಲ್ದುದ ಅವಿನೀತ ಪತ್ತೊಂದು ಸ್ವಾಮಿಲಿಡ ಪಂಡ ಸ್ವಾಮಿ ಅಂಕಲ್ ತೂಯ ದೇವರೇ ಪೂಜಾ ಬಂದು ಪ್ರತಿಷ್ಠೆ ಆಯ್ತು ನನಪೋಲೆ ಆ ಪಿದಾಡ್ನಾಗ ಉತ್ತರ ಪ್ರದೇಶದ ಗೌರ್ಮೆಂಟ್ ವರ್ಕಾಸ್ ಮಧ್ಯಪ್ರದೇಶದ ಗೌರ್ಮೆಂಟ್ ವರ್ಕಾಸ್ ಪೂರಾ ದಿಕ್ಕಿಡ್ಲ ಕರ್ಫ್ಯೂ ಓಲ್ಲ ಲೈಟ್ ಇಜ್ಜಿ ರಾತ್ರಿ ಬರ್ರೆ ಸಾಧ್ಯ ಇಜ್ಜಿ ಆ ಸ್ವಾಮಿಲ್ನ ಧೈರ್ಯಡು ಎಂಕೆಲ್ಲ ಸ್ಟೇಟ್ ಬೈ ಸ್ಟೇಟ್ ಬತ್ತ ಮುಂದೆ ಹೈದರಾಬಾದ್ಗೆ ಬತ್ತಿ ಬೊಕ್ಕ ಸ್ವಾಮಿಲ್ ಪಂಡ ಈರು ಪೋಲೆ ಎಂಕೆಲ್ಲ ಹೈದರಾಬಾದ್ ಹಿಡಿದು ಕರ್ನಾಟಕಡು ಬಸ್ ಉಂಡು ಎಂಕೆಲ್ಲ ಇಡೆ ಬತ್ತ ಮೂಲು ಬನ್ನಗ ವೀರಪ್ಪ ಮೊಯ್ಲಿ ಚೀಫ್ ಮಿನಿಸ್ಟರ್ ಒಂಜಿ ವದಂತಿ ಬತ್ತಂಡೆ ಏರು ಮಾತ ಕಾರ್ ಸೇವೆಗೆ ಪೋತಾರ ಆಗಲೇ ನಿಯರೆಸ್ಟ್ ಮಲ್ಪೇರನ್ ಯಾನು ಎಂಕೆಲ್ಲ ಕುಡ್ಲಗೆ ಬಂದಾಗ ಎಂಕೆಲ್ಲ ಪಂಡೇರಿ ರಾಘವೇಂದ್ರ ಮೊಟ್ಟಟೂರಿ ಮಾಸ್ಟರ್ ಇತ್ತೇರು 6 ಪಂಡೇರಿ ಪೊಲೀಸ್ ಇಲಾಖೆ ಹಿಡ್ದು ಹೆಂಗೆ ಕೊಂಚ ವದಂತಿ ಉಂಡು ಪುರಾಣಿಕರೇ ಈರು ಇಲ್ಲಡೆ ಕುಲ್ಲಡೆ ಓಲಾಂಡ ಪೊದು ಕುಲ್ಲೆ ತಪ್ಪಾದ ಕುಲ್ಲೆ ಪಂಡೇರಿ ಯಾನು ಪಂಡ ಯಾನು ಕಾಲೇಜ್ ಲೆಕ್ಚರರ್ ಹೆಂಗೆ ತಪ್ಪಾದ ಕುಲ್ಲರೆಗೆ ಆಪುಜಿ ಆನೆಡ್ದು ಪಗೆಲಿಗೆ ಯಾನು ಕ್ಲಾಸ್ ಬೋರ್ಡು ಪಗೆಲಿ ಕ್ಲಾಸು ಪೋಯ ರಾತ್ರಿ ಒಂಜಿ ಹೋಟೆಲ್ ಬೋದು ಕುಲ್ಯ 3 ದಿನ ಅಂಡು 4 ದಿನ ಅಂಡು ಕಾಂಡೆ ಲೆಕ್ಕದ ಹೋಟೆಲ್ ಹಿಡಿದು ಬಂದಾಗ ಎನ್ನ ವಿದ್ಯಾರ್ಥಿಗಳು ಉಳ್ಳೇರಿ ಡಾಕ್ಟರ್ ಮೋಹನ್ ದಾಸ್ ಆರ್ಲ ಎನ್ನ ವಿದ್ಯಾರ್ಥಿಯೇ ಮುಗ್ಲು ಇಂಚಿಲ್ ಮಲ್ಪಿ ಅರೆ
ಪುರಾಣಿಕರಿಗೆ ಮೂಲು ಇಲ್ಲುಂಡು 3 ಹೋಟೆಲ್ ಬರ್ತದೆ ಕುಲ್ವೇರು ಮೇರು ಅಪಾರ್ಥ ಬರ್ಪುನ ಯಾನು ಪಂಡೆ ದನ ಯಾನು ಕುಲ್ಲೆಡೆ ನಮ್ಮ ಮರ್ಯಾದೆ ಒಪ್ಪುಂಡು ಪಂಡೆ ಎಂಕಲ್ ತಪ್ಪಾಯ ಪೇಜಾರ್ ಸ್ವಾಮಿಲು ವೀರಪ್ಪ ವೀಲೆ ಫೋನ್ ಮಲ್ತು ಕೇಂಡೇರು 6 ಪಂಡೇರಿ ಎಂಕಲ್ ಏರನ್ನ ಅರೆಸ್ಟ್ ಮಲ್ಪುಜಿ ನಿರ್ಭೀತಿ ಅದು ಇಪ್ಪುಡು ಪಂಡೇರು ಯಾನ ಆನಿ ತೂತಿನ ಅಯೋಧ್ಯ ಮುರಾನಿ ಪೋಯ 21ನೇ ತಾರೀಕು ದಾನಿ ಕಾಶಿಗೆ ಹೋದು ಅಂಚನೆ ಕಾಶಿದ ತೀರ್ಥಕ್ಷೇತ್ರ ಅಥವಾ ವಿಶ್ವನಾಥ ಕ್ಷೇತ್ರದ ಆ ಸಂದರ್ಶನ ಮಲ್ತದು ಪೊರ್ಲುದ ಜಾಗ ಆ ಕಾರಿಡಾರ್ ಹತ್ತು ಲಾಯ್ಕ ಆತಂಡೆ ಅವೆಂತೂದು ಆ ಅಲಹಾಬಾದ್ ಬತ್ತದ ತ್ರಿವೇಣಿ ಸಂಗಮನ್ ತೂದು ಅಯೋಧ್ಯೆಗೆ ಪೋಯ ಭಾರೀ ಪೊರ್ಲುದ ವ್ಯವಸ್ಥೆ ಆ ಇಡೀ ಅಯೋಧ್ಯೆ ನೆಟ್ಟು ಏರಾಂಡ ಪೋದಿತ್ತಿನಗಲು ತೂವರ ಯಾವು ರಾಮನ ಪಟ್ಟಾಭಿಷೇಕ ಇದ್ದ ತ್ರೇತಾಯುಗ ತುಟ್ಟಿನಗಲಿ ಎಲ್ಲ ಇದ್ದೀರು ಆಂಡ ವಾಲ್ಮೀಕಿ ಭರತಿನ ರಾಮಾಯಣೋಡು ಐತ ಉಲ್ಲೇಖಗೊಂಡು ಆ ತ್ರೇತಾಯುಗದ ರಾಮನ ಪಟ್ಟಾಭಿಷೇಕ ಏತು ವೈಭವಡು ನಡತಂಡು ಅಯೋಧ್ಯೆ ಏತು ಪೊರ್ಲೋಡು ಸಿಂಗಾರ ಆತಂಡು ಐಗ್ ಕಡಿಮೆ ಆವಂದು ಲೆಕ್ಕ ಅಯೋಧ್ಯೆನ ಒಂಜಿ ಸಿಂಗಾರ ಪೂಟು ಲೈಟೆಡ್ ಸಿಂಗಾರ ಮಲ್ತಿದೇರಿ ಅಯೋಧ್ಯದ ಆ ರಾಮ ಮಂದಿರನ ಸಿಂಗಾರ ಮಲ್ತಿದೇರಿ ಆನಿ ತೂಯಿನೆಕ್ಕಲ ಮುರಾನಿ ತೂಯಿನೆಕ್ಕಲ ಅಜಗಜಾಂತರ ವ್ಯತ್ಯಾಸ ರಸ್ತೆಲು ನಂಗೆ ಕುಲ್ಲುನ ವ್ಯವಸ್ಥೆ ಉಣತದ ವ್ಯವಸ್ಥೆ ನಿಗಲು ಪಂಡ ನಂಬಯರಿ ಅವಳು ದಾಸ್ತಾನು ಮಲ್ಪರೆಗೆ ಗೋಡೌನ್ಲು ಇಜ್ಜಿ ಏರಡಲ ಕೇಣಂದ ಲಾರಿ ರೋಡ್ಡು ಗೋಧಿದ ಪುಡಿ ತರಕಾರಿ ವನಸ್ಪತಿ ಸಕ್ಕರೆ ಚಾತಪುಡಿ ಪೇರ್ದ ಪುಡಿ ಪೂರಾ ಬರೋದುಂಡು ಏರು ಕೊರ್ಪೆರಿಂದ ಏರೆಲ್ಲ ಗೊತ್ತುಜಿ ಮೊಗಲು ಪಂಡೇರು ನನ ಕಡಬುಡಡೆ ಎಂಕಲಿಗೆ ದಾಸ್ತಾನು ಅಂಚಿನ ಜನಕ್ಕಲ್ಲ ಒಂಜಿ ಭಾವುಕತನ ನಡತಂಡೆ ಎಂಕಲೆ ಆ ಕಾರ್ಯಕ್ರಮ ನಿಗಲು ಮಾತ್ರ ಟಿ ವಿಡು ತೂತರ ಪರದೇಡು ಎಂಕಲಿಗೆ ನೇರ ಒಲಾಯ್ಪೋದು ತೂವರ ಆಯ್ಜಡಲ್ಲ ಪಿದಾಯಿ ಕುಲ್ಲುದು ತೂಯ ಆ ಮಹಾತ್ಮರನಗಲ ಭಾಷಣನ ಕೇಂಡ ಅವಳು ಪ್ರತಿಷ್ಠೆ ಆದ 1 ಗಂಟೆ ದುಲಾಯಿ ಶ್ರೀರಾಮನ ದರ್ಶನ ಆದ ಎಂಕಲಿ ಪಿರಬತ್ತ ಬಂದುಲ ಒಂಜಿ ಪಾತ್ರನ ಈ ಸಂದರ್ಭಡು ಪಣಪ ಈ ಒಂಜಿ ಟ್ರಸ್ಟ್ ಎಂಚಿನ ಉಂಡು ಈತ ನಡಪುನ ರಾಮತೀರ್ಥ ಟ್ರಸ್ಟ್ ಕ್ಷೇತ್ರ ತೀರ್ಥ ಅಗಲು ಒಂಜಿ ನಿರ್ಧಾರ ಮಲ್ದೇರಿ ಈ ದೇವಸ್ಥಾನಡು ಪರಕೆಜ್ಜಿ ಸೇವೆ ಕೊರೆಗಿ ಆಯ್ ಶ್ರೀಮಂತೆ ಬಡವೆ ತಾಕತ್ತದೈ ದಾಲಾಜಿ ಮಾತೆಲ್ಲ ಧರ್ಮಾರ್ಥ ದರ್ಶನ ಸಾಮಾನ್ಯ 20,000 ಜನಕ್ಕೂ ಉಂತುನಾಥ ಅವಕಾಶ ಅಲ್ಪ ಲಾಡ್ಜಿಂಗ್ 1 ಲಕ್ಷ ಜನ ದಿನಕ್ಕೂ ಉಣಸ ಮಲ್ಪನಾಥ ವ್ಯವಸ್ಥೆ 1 ವರ್ಷದ ದುಲಾಯ್ ಆಗಲು ಮಲ್ಪರೆ ಉಳ್ಳೇರಿ ಮಾತೆರಲ್ಲ ನಮ ಈ ದೇಶದ ಒಂದು ಅಭಿಮಾನದ ಒಂಜಿ ಸಂಕೇತ ಇನಿ ನಮ್ಮ ಪ್ರಧಾನಮಂತ್ರಿಗಳು ಪಂಡೇರಿ ರಾಮನಿಂದ ರಾಷ್ಟ್ರ ರಾಮ ಹೊಡೆದು ನಾನು ಒಡೆಪೋಪಿನಿ ರಾಷ್ಟ್ರ ಎಂಚಿನ ಪಂಡೇರು ಬಣ್ಣಗ ರಾಮರಾಜ್ಯದ ಒಂಜಿ ಆರಂಭ ಅಂಡಿ ಆ ರಾಮರಾಜ್ಯದ ಕಲ್ಪನೆ ಹಿಂದೂ ಸಾಮ್ರಾಜ್ಯ ಹಿಂದೂ ಧರ್ಮದ ಉನ್ನತಿ ಅಭಿವೃದ್ಧಿ ಅವರ ಆಂಡು ಪಂಪಿನ ಪಾತೆರನ್ನು ಆರು ಪಂಡೇರಿ ನಮ್ಮ ಮಾತೆರಲ್ಲ ಇನಿ ಪುಣ್ಯ ಮಲ್ತದ ಐಕೋಸ್ಕರ ದುಡಿನ ಹೋರಾಟ ಮಲ್ತಿನ ಆತ್ಮಾರ್ಪಣೆ ಮಲ್ತಿನ ಲಕ್ಷಾಂತರ ಜನ ಇನಿ ಸ್ವರ್ಗುಡು ತೂಂದುಲ್ಲೇರಿ ಪೇಜಾವರ ಸ್ವಾಮಿಲು ಎನ್ನ ಭಾರೀ ಗೌರವದ ವ್ಯಕ್ತಿ ಅಶೋಕ್ ಸಿಂಗಾಲ್ ಅಗುಲ್ ನಮ್ಮೊಟ್ಟಿಗೆ ಇಜ್ಜಿರಿ ಆಂಡಲ ಅಗಲಿಗೆ ಜೀವಗೂ ತೃಪ್ತಿ ಆವಡು ಬಂದುಲ ಎನ್ನ ಪ್ರಾರ್ಥನೆ ಐತೆ ನಮ್ಮ ಮಾತ ಎಂಚಿನ ಪಕ್ಷ ಒಂದು ಎಂಚಿನ ಭೇದಲ ನಮ್ಮ ಮಾತ ಮರೆತದೆ ಇಡೀ ನಮ್ಮ ಸಮಾಜ ಹಿಂದೂ ಧರ್ಮ ಹಿಂದೂ ರಾಷ್ಟ್ರ ಪಣಪಿನ ಭಾವನೆಡೆ ನಮ್ಮ ಮಾತರಲ್ಲ ಒಕ್ಕಟ್ಟಿಡುಪ್ಪ ಯಾನು ಬ್ರಾಣೆ ಯಾನು ಕೊಂಕಣೆ ಯಾನು ಬಂಟೆ ಯಾನು ಬಿಲ್ಲವೆ ಯಾನು ಸಪಲಿಗೆ ಪಣಪಿನ ಯಾವ ಭೇದಲಾದಂತೆ ಎನ್ನ ಪ್ರಾರ್ಥನೆ ಹೆಂಚಿ ನನಗ ಮಾತ ನಮ್ಮ ಹಿಂದುಲ್ಲ ಸಹೋದರರೇ ಒಂದೇ ಸಂಘಟನೆಗೆ ಸೇರಿದ ನಗಲು ಪಣಪಿನ ಭಾವನೆಡು ನಮ್ಮ ಜೀವನ ಮಲ್ತದೆ ಹಿಂದೂ ಧರ್ಮದ ಹಿಂದೂ ರಾಷ್ಟ್ರದ ಪುನರುತ್ಥಾನ ಮಲ್ಪುಗೆ ಅಂದು ಪಂಡದೆ ಯಾನೆ ನಿಖಿಲರ ಪ್ರಾರ್ಥನೆ ಮಲ್ತೊಂದು ಯಾನ ಪಾತೆರಗೆ ಅಂತ್ಯ ಮಾಡುವೆ ನಮಸ್ಕಾರ 75ನೇ ವರ್ಷ ಬಂದಾಗ ಎಕಡೆ ಬಂದ ಲೆಕ್ಕ ಪ್ರಾಸ್ತಾವಿಕ ಭಾಷಣಡು ನಮ್ಮ ಹಿರಿಯರು ಕಟದಿನ ಈ ಸಂಘ
ಭಾರಿ ಒಂಜಿ ಮುಂದಾಲೋಚನೆ ಇದು ಒಂಜಿ 75 ವರ್ಷದ ಪಿರಾವಡು ಈ ಕುಗ್ರಾಮಡು ಬಣ್ಣಗ ಒಂಜಿ ಕುಗ್ರಾಮ ಆದಿತ್ತಂಡು ದಾಯ ಪಂಪ ಬಣ್ಣಗ 75 ವರ್ಷದ್ದು ದುಂಬು ಕಟ್ಟದಿನ ಬಣ್ಣಗ ಈ ತಲಪಾಡಿದ ಈ ಪ್ರದೇಶ ನೆಟೆ ಒಂಜಿ ರಸ್ತೆದ ಸಂಪರ್ಕ ಇಜ್ಜಿ ಅಥವಾ ಬೇತೆ ದಾಲ ಒಂಜಿ ವಾಹನ ಇತ್ಯಾದಿ ದಾಲ ಒಂಜಿ ಮುಲ್ಪ ಉಪ್ಪಂದಿನಂಚಿನ ಒಂಜಿ ಪ್ರದೇಶಡು ಜನಸಂಖ್ಯೆಲ್ಲ ಬಹಳ ಒಂಜಿ ವಿರಳ ಇಡೆಗೆ ಬರೋಡಾಂಡ ಬೊಟ್ಟು ಕಂಡೋಡು ನಡತೊಂದು ಬರ್ಪುನ ಒಂಚಿನ ಒಂಜಿ ಸಂದರ್ಭ. ಈ ಸಂದರ್ಭಡು ಮುಲ್ಪದ ಹಿರಿಯ ಈ ಊರ್ದ ಈ ಆಸುಪಾಸದ ಹಿರಿಯ ಚೇತನಗಳು ಈ ಕಟ್ಟಿದಿನ ಒಂಜಿ ಸಂಘ ಸಂಸ್ಥೆ ಇಂದು ತನ್ನ 75ನೇ ವರ್ಷದ ಆಚರಣೆಯನ್ನು ಮಲ್ಪಡೋಡಾಂಡ ನೆತ್ತ ಪಿರೋಡು ಮಸ್ತ್ ಜನ ಹಿರಿಯಕಲ್ನ ತ್ಯಾಗ ನಿಸ್ವಾರ್ಥ ಸೇವೆ ಅವೇ ರೀತಿ ಸಂಘಟನಾ ಶಕ್ತಿ ಇಂದು ಈ ಒಂಜಿ ಸಂಘ ಸಂಸ್ಥೆ ಇನಿ ನಡಪವೊಂದುಂಡು. ಐಕಿ ಮುಖ್ಯವಾದ ಮುಲ್ಪದ ದುಂಬುದ ಈ ಸಂಘಟನೆಡು ಈ ಸಂಘಡು ಏರೇರು ಕೆಲಸ ಮಲ್ತಾರ ಅಕ್ಲಿನ ನಮ್ಮ ಸ್ಮರಣೆ ಮಲ್ಪನ ನಮ್ಮ ಆದ್ಯ ಕರ್ತವ್ಯ. ಅಂಚನೆಡ ಹತ್ರ ಬಂದುಲೆ ಇನಿ ಸಂಘ ಸಂಸ್ಥೆ ನಮ್ಮ ಕಟ್ಟುವ ಆಂಡಲ ಐನ ಆಜಿ 10 ವರ್ಷದೊಲೆ ಈ ಆ ಸಂಘ ಸಂಸ್ಥೆ ಬೂರ್ದು ಹೋಪುಂಡು. ಅಂಚಿತ್ತಿನ ಒಂಜಿ ನೆಟ್ಟು ಇನ್ನಿತ ಒಂಜಿ ಸಂಘ ಸಂಸ್ಥೆ ಒರೆಯೋಡಾಂಡ ಆ ಸಂಘದ ಸದಸ್ಯರಡ ಸಂಘಟನಾ ಸ್ಫೂರ್ತಿ ಬೋರ್ಡು ಇಚ್ಛಾಶಕ್ತಿ ಬೋರ್ಡು ಅವೇ ರೀತಿ ನಿಸ್ವಾರ್ಥ ಸೇವೆ ಇಂದು ಮೂಜಿ ಇತ್ತನಾಂಡ ಖಂಡಿತವಾದ ಸಂಘ ಸಂಸ್ಥೆ ಬುಳಿನಕ್ಕೆ ದಾಲ ಒಂಜಿ ಸಂಶಯ ಇಜ್ಜಿ ಇತ್ಯದಾನೆ ಕೆಲವರು ತಮ್ಮ ಭಾಷಣಡು ಪಂಡಿರು ಈ ಸಂಘಟನೆ ವಾ ರೀತಿ ನಡೆದು ಬೈದನು ಅಂತ ಅಂಚೆನಡ ಹತ್ರ ಮುಲ್ಪದ ಸಂಘಟನೆ ಸಮಾಜಮುಖಿವಾದ ಇತ್ತನಾಂಡ ಖಂಡಿತವಾದ ಈ ಸಂಘನು ಗುರುತಿಸಾವಿರು ಸಮಾಜಲ ಗುರುತಿಸಾವರು ಏಪ ಸಮಾಜಮುಖಿಯಾದ ಉಪ್ಪುಂಡ ಆ ಸಂಘ ಸಂಸ್ಥೆನು ತನ್ನಾತಿಗೆ ಊರ್ದಕ್ಕಲ್ಲ ಪರ ಊರ್ದಕ್ಕಲ್ಲ ಅವೇನು ಪೋಷಣೆ ಮಲ್ತೊಂದು ಬರ್ಪೇರು ದಾನಿಲ್ಲ ಬೋಡಿತಿನಾಥ ತಿಕ್ಕುವೇರು ಐಕ್ ಬೋಡಿತಿನಾಥ ಈ ಜನಬಲ ಧನಬಲ ಅವೇ ರೀತಿ ಪ್ರತಿಯೊಂದು ಸಮಾಜಮುಖಿಯಾದಿತ್ತನಾಂಡ ಐಕ್ ದೈವ ಬಲ ಕೂಡ್ದು ಬರ್ತದ ಈ ಸಂಘ ಇರಿತ ಈ ನೆಟ್ 75ನೇ ವರ್ಷದ ಆಚರಣೆ ಮಲ್ಪನಕ್ಕೆ ದಾಲ ಒಂಜಿ ಸಂಶಯ ಇಜ್ಜಿ ಅವೇ ರೀತಿ ಇನ್ನಿತ ಈ ಸಂಘಟನೆ ಮುಲ್ಪದ ಸಂಘ ತೂಪನ ಮಟ್ಟಿಗೆ ಕೆಲವೊಂಜಿ ಕೆಲಸ ಮಲ್ತೊಂದುಂಡು ಧಾರ್ಮಿಕವನ್ನಾಗ ಧಾರ್ಮಿಕ ಚಿಂತನೆ ಅವೇ ರೀತಿ ಆಧ್ಯಾತ್ಮಿಕ ಚಿಂತನೆ ಕೆಲವೊಂಜಿ ಕ್ಷೇತ್ರಡು ಮುಖ್ಯವಾದ ಈ ಸಾಮಾಜಿಕ ಕ್ಷೇತ್ರಡು ವೈದ್ಯಕೀಯ ಕ್ಷೇತ್ರಡು ಅಥವಾ ಇನ್ನಿತರ ಕ್ಷೇತ್ರದ ಕೆಲವೊಂಜಿ ಸಮಾಜಮುಖಿ ಕೆಲಸ ನಡಪವನ್ನು ಬರೋದಿಲ್ಲ ಅವತ್ತಂದೆ ಅಕಲ್ನ ಈ ಪ್ರಾಸ್ತಾವಿಕ ಭಾಷಣಡು ಯಾನ್ ತೂಯಿನ ಮಟ್ಟಿಗೆ ಇತ್ತೇದ ಒಂಜಿ 2 ವರ್ಷಡು ಈ ಮುಲ್ಪದ ಯುವಕ ಮಂಡಲ ಮುಲ್ಪದ ಈ ರುದ್ರಭೂಮಿನ ಪೊರ್ಲುದ ರೀತಿಯ ಸಮಾಜದ ಪ್ರತಿಯೊಂಜಿ ದಾನಿಲಿನ ನೆರವುಡು ಒಂಜಿ ಎಡ್ಡೆ ರೀತಿದ ಒಂಜಿ ರುದ್ರಭೂಮಿನ ಕಟ್ಟಾದ ಈ ಸಮಾಜಕ್ಕೆ ಅರ್ಪಣೆಲ ಮಲ್ದೇರು ಅಂಚೆನಡ ಹತ್ರ ಇಜ್ಜಿನ ಈ ಯುವಕ ಮಂಡಲನು ನನಲಾತ್ ಎಡ್ಡೆ ರೀತಿಯ ಮಿತ್ತಡು ಬೆಳವಣಿಗೆ ಬರಡು ಅವೇ ರೀತಿ ಇನಿ 75ನೇ ವರ್ಷಡು ನಮ್ಮ ಆಚರಣೆ ಮಲ್ತೊಂದಿತ್ತಿನ ಈ ಸಂಘಟನೆ ಈ ಸಂಘ 100ನೇ ವರ್ಷದಲ್ಲ ಆಚರಣೆ ಮಲ್ಪಡು ಒಂದು ಯಾನು ಆಶಯ ಮಲ್ತೊಂದು ಮೆಕ್ಕು ಬೋಡಿತ್ತಿನ ಈ ಸಂಘಟನೆಗೂ ಸಂಘಗೂ ಎಡ್ಡೆ ರೀತಿದ ದೇವಿನ ಅನುಗ್ರಹಲ ಉಪ್ಪಡುದು ಯಾನು ಕೇನೊಂದು ಎಂಕು ಈ 2 ಪಾತ್ರ ಅನುವು ಮಲ್ತುಕೊರ್ನ ಮುಲ್ಪದ ಪ್ರತಿಯೊಂದು ಪದಾಧಿಕಾರಿಗಳ ಎನ್ನ ಸೊಲ್ಬಿನ ಸಂಧಿಸ ಒಂದು ಎನ್ನ 2 ಪಾತ್ರ ಮುಗಿಸಾವೆ. ಜೈ ಹಿಂದ್. ಒಂದು ರೀತಿಡು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಭಾರಿ ಇತಿಹಾಸ ಎತ್ತಿನ ದೇವಸ್ಥಾನ ದಯಪಂಡ 75 ವರ್ಷ ಒಂಜಿ ಯುವಕ ಮಂಡಲ ಅಕ್ಕಲ 75 ವರ್ಷದ ಆಚರಣೆ ಪಂಡ ದೇವಸ್ಥಾನಗೂ ಒಂಜಿ ಪೂರಕವೈನ ಸಂಘಟನೆ ಊರ್ದ ಅಭಿವೃದ್ಧಿಡ್ಲ ಮಾತಾ ಹಿರಿಯರ ನಕಲು ಜವಣಿಯರ ನಕಲು ಮಹಿಳೆಯರ ನಕಲು ಸೇರಿದು ಈ ಸಂಘಟನೆ ಎಡ್ಡೆ ರೀತಿಯಡು ಕಟ್ಟಿದರು ದಯಪನ್ನಗ ನಮ್ಮ ಜಿಲ್ಲೆ ಒಂಜಿ ವಿಶೇಷವಾಯಿನ ಸಂಸ್ಕೃತಿ ಪಕ್ಕ ನಮ್ಮ ಹಿರಿಯರ ನಕಲು ಪರಂಪರೆಯನ್ನು ನಮ್ಮ ಜಿಲ್ಲೆ ಕೊಡ್ತೇವೆ. ಆ ಪರಂಪರೆಯನ್ನು ಮುಂದುವರಿಸುವೊಂದು ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಯುವಕ ಮಂಡಲ ದುಂಬರೊಂದುಂಡು. ಖಂಡಿತವಾದ ಈ ಕಾರ್ಯಕ್ರಮ ಬೇತೆ ಮಾತ ಸಂಘಟನೆಗೆ ಒಂಜಿ ಮಾದರಿಯಾಯನ ಸಂಘಟನೆ ಈ ಕಾರ್ಯಕ್ರಮದ ಮೂಲಕ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಮಲ್ತಿದ್ದಾರೆ.
ಮೂಲತಃ ತಲಪಾಡಿ ಪರಿಸರಡು ನಡಪು ನಂಚಿನ ಮಾತಾ ಕಾರ್ಯಕ್ರಮಗಳ ಮೂಲು ಇತ್ತಿನ ಜವಣೇರು ಅಕ್ಕಲ್ನ ಕೊಡುಗೆಯನ್ನು ಕೊಡ್ತೇರು. ನಮ್ಮ ದುರ್ಗಾ ಪರಮೇಶ್ವರಿ ಅಮ್ಮನ ಆಶೀರ್ವಾದದ ಮೂಲಕ ನಮ್ಮ ಮಾತಾ ಸುಖ ಶಾಂತಿ ಸಮೃದ್ಧಿ ತಿಕ್ಕಡ್ ಮಸ್ತ್ ಕಾರ್ಯಕ್ರಮ ನಮ್ಮ ದೇವಸ್ಥಾನದ ಮೂಲಕ ನಡಪನಕ ಆವಡಂದು ಪಣ್ಣದ ಈ ಕಾರ್ಯಕ್ರಮಗೂ ಶುಭನ ಹಾರೈಸದೆ ಎನ್ನ ರಡ್ಡು ಪಾತೆರೆ ಮುಗಿಪೆ. ಜೈ ಹಿಂದ್. ಮಸ್ತ್ ಖುಷಿಯಾಂಡು ಇಂಚಿನ ಒಂಜಿ ಕಾರ್ಯಕ್ರಮ ತೋಡು ನಂಡ ಏತೋ ಭಾಗ್ಯ ಒಡ್ಗೆ ದೈನಿಗೆ ಎಂಡ ಒಂಜಿ 75ನೇ ವರ್ಷ ಒಂಜಿ ಸಂಘಟನೆ ಕಟ್ಟೊಂದು ಸೇವಾ ಸಂಘದ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಯುವಕ ಮಂಡಳ ಅಂದು ಆ ಪುದರುಡೊಂಜಿ ಸಂಘಟನೆ ಮಲ್ತೊಂದು ಸಮಾಜದ ನಾನಾ ರೀತಿದ ಸೇವೆಗಳೆಲ್ಲ ಮಂತೊಂದು ಅಂಚನೆ ಅಪ್ಪೆ ದುರ್ಗಾ ಪರಮೇಶ್ವರನ ಆ ಸಾನ್ನಿಧ್ಯಗೂ ಬರಪುನಂಚಿನ ಮಾತ ಭಕ್ತರಿಗೆ ಬೋಡಾಪುರಂಚಿನ ಪ್ರತಿ ಒಂಜಿ ವಿಷಯಗಳೆಲ್ಲ ಮಂತೊಂದು ಬರಪುನವು ನಿಜವಾದ ಎಡ್ಡೆ ಒಂಜಿ ವಿಷಯ ಅಂಡ ನೆತ್ತ ಪಿರವುಡು ಒಂಜಿ ಏತೋ ನೆತ್ತ ಪ್ರಾರಂಭ ಗಟ್ಟೋಡು ಬೆಂದಿರಂಚಿನ ಮಾತ ಗುರು ಹಿರಿಯಕ್ಲೆಗಳ ಯಾನು ಪ್ರಥಮವಾದ ತರೆ ತಗ್ಗವನ್ಪೆ ಅಂಚನೆ ಅಕ್ಲೆಣ ಆ ಪಂಡಿನಂಚಿನ ಪಾತೆರ ಇಂದು ಮಾತ ನೆತ್ತ ಒಂಜಿ ಕಾರಣಂದು ಬಂಡ ಒಂಜಿ ಸಂಸ್ಕಾರ ಇತ್ತನಂಚಿನ ಒಂಜಿ ಪ್ರದೇಶದ ಬಂಡ ತಲಪಾಡಿದ ಮಣ್ಣದು ಪನ್ಪೇನು ಮಸ್ತ್ ಖುಷಿಯಾಂಡು ಒಂಜಿ ಇಲ್ಲುಗಳ ತುಳಸಿ ಕಟ್ಟೆಗಳ ಒಂಜಿ ಸಂಬಂಧ ಅಂದು ಬನ್ನುಳ್ಳಿ ಪಂಡ ದೇವಸ್ಥಾನಲ ಒಂಜಿ ಯುವಕ ಮಂಡಲನ ಇಂಚಿನ ಒಂಜಿ ಏತೋ ಕ್ಲಬ್ ಸಂಸ್ಥೆಗಳು ಎತ್ತೇತೋ ಕಟ್ಟದು 2 ವರ್ಷ 3 ವರ್ಷ ಅನಗ ಅವು ಐತ ಬೋರ್ಡನ್ ಎತ್ತದು ಕೂಡ ಒಂಜಿ ಚೇಂಜ್ ಆಪುಂಡು ಅಂಡ 75 ವರ್ಷ ಮುಟ್ಟ ಮಲ್ತರಂಚಿನ ಈ ಕಾರ್ಯ ನಿಜವಾದಲ ಅವು ದೇವೇರು ಮೆಚ್ಚುನಂಚಿನ ಕೆಲಸ. ನನ್ನ ದುಂಬುಗಳ ಎಡ್ಡೆ ರೀತಿಗೆ ಬರಡು ಎಡ್ಡೆ ಒಂಜಿ ಸಂಘಟನೆದ ಆ ಜವಣ್ಯರ್ನ ಆ ಪೊರ್ಲ ಗಂಟದ ಆ ಮೋನೆಡು ತೂನಗನೆ ನಿಜವಾದ ಆ ದೇವೇರೇ ಮೆಚ್ಚು ಇருந்து ಬಂಡದು ಸತ್ಯವಾದಲು ಉಂಡು. ಅಪ್ಪೆನ ಪುದರ್ಲ ಕೇಳಿದೆ ಈ ಮಣ್ಣದ ಕಲೆಕಾರ್ನಿಕಲ್ಲ ಬಾರಿ ಎಡ್ಡೆ ತೆರೆಯೊಂದೆ ಅಂಚಿನ ಆತ್ಮೀಯರ್ದಳ ಕೆಲವೆರಡ ಈ ವಿಷಯಗಳೇನು ಕೇಳೊಂಡೆ ಮುರಣಿದ ಬೊಕ್ಕ ಏತೋ ಈ ವಿಷಯಡು ಕಾರ್ಯ ಚಟುವಟಿಕೆಗಳನ್ನು ಮಲ್ತೊಂದು ತೂಪನಂಚಿನ ವಾಟ್ಸಪ್ ಅಂಚಿನ ಕೆಲವು ಪತ್ರಿಕಾ ನೆಟ್ಟು ವಿಚಾರಡು ಮಾತ ತೂನಗ ಮಸ್ತ್ ಖುಷಿ ಆತಂಡು. ಇಂಚಿನೇ ಪ್ರತಿ ಒಂಜಿ ಗ್ರಾಮ ಒಡ್ಲ ಸಂಘಟನೆ ಆ ಒಂದು ಬತ್ತೊಂದು ಸನಾತನ ಹಿಂದೂ ಧರ್ಮ ಒರಿಯಾಡು ಬಾರಿ ಒಂಜಿ ಶ್ರೀರಾಮ ದೇವರನ ಪ್ರತಿಷ್ಠಾ ಮಹೋತ್ಸವ ಕರ್ನಬಕ್ಕದ ಒಂಜಿ ಬೊಕ್ಕೊಂಜಿ ಸಂತೋಷದ ಬಂಡ ತಲಪಾಡಿದ ಅಪ್ಪೆನ ಒಂಜಿ ಸಂಭ್ರಮದ ದಿನ ತಯ್ಯಿನಿ ದೈನಿಗೆ ಎಂಡ ವಿಶೇಷವಾದ ಈ ಮೂಕಾಂಬಿಕೆ ದೇವಿನ ಅಪ್ಪೆನ ಆ ಸಾನ್ನಿಧ್ಯಡು ಒಂಜಿ ಸೇವೆ ಮಲ್ಪನ ಸೇವಾರ್ಚಕರು ಈ ಒಂಜಿ ವೇದಿಕೆಗೆ ಆಗಮನ ಆದೇರಿಂದ ಬಂಡದ ಅನಗ ಎನ್ನ ಕನ್ನಡೆ ಆ ನೀರು ಬರಂದುಂಡು ದೈನಿಗೆ ಎಂಡ ಅಪ್ಪೆ ಕೊಲ್ಲೂರುದ ಮೂಕಾಂಬಿಕೆಗಳ ತಲಪಾಡಿದ ಅಪ್ಪೆ ದುರ್ಗಾ ಪರಮೇಶ್ವರಿಗಳ ಒಂಜಿ ಸಂಬಂಧ ಉಂಡೊಂದು ಅಲ್ಪ ನಮ್ಮ ಎನ್ನ ಇಷ್ಟಾರ್ಥ ಎನ್ನ ಪ್ರೀತಿ ಗುರುಗಳು ದಡಂದ ಕತ್ತಲ್ ಸರ್ ಪನ್ನದುಲ್ಲೇರು ಅಂಡ ನಿತ್ತ ಬಗೆಟ್ ಪನ್ನಗೆ ಅವೇ ಕೆಬಿಗೊರೊಂದಿತ್ತೆ ಮಸ್ತ್ ಖುಷಿ ಅಂಡು ಈ ಮಣ್ಣಿಗೆ ಯಾನು ಇನಿವಲ ಬರೇರೆ ಆ ಒಂದು ಇಚ್ಚಿದಂಡ ಯಾನು ನಿಜವಾದ ಬೇಜಾರಾತು ಎಂಕ್ ಖಂಡಿತವಾದಲ ಖುಷಿ ಅಂಡು ಎರಡು ಈ ಕಾರ್ಯಕ್ರಮಗೂ ಲೆತ್ತದು ಈ ಒಂಜಿ ವ್ಯವಸ್ಥೆ ನೆಕ್ ಲೆತ್ತಿನ ಆ ಸಂಘಟಕರಿಗೆ ಯಾನು ಚಿರಋಣಿಯಾದುಲ್ಲೆ ಅಂಚನೆ ನನದ ಒಂಜಿ ಶತಮಾನೋತ್ಸವಲ ಎಡ್ಡೆ ರೂಪಡು ಇಡೀ ಲೋಕನೆ ತೂಪನಂಚಿನ ಒಂಜಿ ಬೃಹತ್ ಕಾರ್ಯಕ್ರಮ ಅವಡನ್ನು ಪನ್ಪನಂಚಿನ ಪಾತೆರಡು ಪನೊಂದು ಬೋಲೋ ಶ್ರೀರಾಮಚಂದ್ರ ಮಹಾರಾಜ್ ಕಿ ಸನಾತನ ಹಿಂದೂ ಧರ್ಮ ಕಿ ರಡ್ಡು ಪಾತೆರು ಬಣ್ಣದು ಯಾನು ಅಪ್ಪೆನ ಪಾದಗೂ ಸಾಷ್ಟಾಂಗ ಅಡ್ಡ ಬರೊಂದು ಸನಾತನ ಧರ್ಮ ಉಂಡಾವಾಡು ಇಂಚಿನ ಮಾತಲ ಆ ದೇಶ ವಿದೇಶುಳ್ಳ ಏತೋ ವಿದೇಶರು ಮುರಣಿಯಾನ ಒಂಜಿ ಗೋಕರ್ಣ ದೇವಸ್ಥಾನಕ್ಕೆ ಬೋದಿತ್ತೆ ಆ ವಿದೇಶಡು ಅಲ್ಪ ತೂನಗ ರಷ್ಯಾದ ಒಂಜಿ ಮಹಾನ್ ಸ್ವಾಮಿ ಏತೋ ವರ್ಷ ಬಾಲ್ಯಪುರಾಡು ಬತ್ತೊಂದು ಆ ಪ್ರೇಮ್ನಂದ್ ಸಾಗರ್ ಗುರೂಜಿಂದ ಪನ್ಪುನಾರು ಒಂಜಿ ಪರಿಚಯ ಎಂಕೆ ಭಯಂಕರ ಶಾಕಾಂಡು ನಮಕ್ಕೆ ಒಂಜಿ ಸರಿಯಾಯಿನ ಒಂಜಿ ಮಂತ್ರ ಗೊತ್ತು ಯಾರೋ ಒಂಜಿ ಕಾಳಭೈರವಡ ಒಂಜಿ ಮಂತ್ರ ಪಂಡದು ಎಂದ ಒಂಜಿ ಆತು ನೀಟದ ಒಂಜಿ ರಡ್ಡು 10 ನಿಮಿಷದ ಒಂಜಿ ಪಾತೆರಿಯರು ಎಂಗ್ ಮಸ್ತ್ ಖುಷಿ ಅಂಡ್ ದೈನಿಗೆ ಎಂಡ ಓಲೋ ಒಂಜಿ ವಿದೇಶಡು ಪುಟ್ಟನಂಚಿನ ಬಾಲೆ ಆ ಗೋಕರ್ಣಡು ಇನಿ ಒಂಜಿ ಜಾಗಲದೆತ್ತೊಂದು ಅಲ್ಪ ಏತೋ ವಿದೇಶಿಗರಿನ ಅಲ್ಪ ಮಾತ ಹರಿನಾಮ ಸ್ಮರಣೆ ಆ ದೇವರನ್ನ ಸ್ಮರಣೆ ಮಲ್ಪೊಡುದಂಡ ನಿಜವಾದ ಶ್ರೇಷ್ಠರು ಅಂಚನೆ ನಮ್ಮ ಊರುಡಿತದು ನಮ್ಮ ಎಂಚಿನ ಮಲ್ತ ಅಂದ ತುಬೋಡುದಂಡ ಅವು ತಲಪಾಡಿದ ಮಣ್ಣಿಗೆ ಬರೋಡು ಮಸ್ತ್ ಖುಷಿ ಅಂಡ್ ಮಾತೆರೆಗಳ ಸೊಲ್ಮೇಲ್ ಸಂದ ಒಂದು ರಡ್ಡು ಪಾತೆರುಂತವೆ. ಜೈ ಭಾರತ್. ಮೂಜಿ ಗ್ರಾಮದ ಹಿರಿಯ ದೇವರ ಸೇವೆಗಾದ ಈ ತಲಪಾಡಿದ ಮಣ್ಣಿಡು ತಲಪಾಡಿನ ಈ ಸುರೂತ ಸಂಘ ನಮ್ಮ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ
ಅಕುಲು ಇನಿ ಬಾರಿ ಪೊರ್ಲುದ 75ನೇ ವರ್ಷದ ಕಾರ್ಯಕ್ರಮವನ್ನು ವಹಿಸಿದ್ದೇರು. ನೆನ್ ತೂವರೆ ಒಂಜಿ ಬಾರಿ ನಮಕ್ ಒಂಜಿ ಪುಣ್ಯದ ಕೆಲಸ ಅಂತ ಪನೋಡು. ಪೂರ ವಿಭಾಗಡ್ಲ ಅಕುಲು ಎಡ್ಡೆ ಕೆಲಸ ಮಲ್ತಿದ್ದೇರು. ಕ್ರೀಡಾ ವಿಭಾಗಡ್ಲ ಪುದರ್ ಪಡೆದಿದ್ದೇರು. ಬೊಕ್ಕ ಈ 75ನೇ ವರ್ಷದ ಸಂಭ್ರಮನ್ ಪಡೆಯೊಂದುಲ್ಲೇರು ಮುಲ್ಪ ಅಂಚೆನೆ ನನಲಾತ ಅಕ್ಲೆಗ್ ಸೇವೆ ಮನ್ಪಿನ ಭಾಗ್ಯನ ದೇವೆರು ಕೊರಡು ಪನ್ಪಿನ ಪಾತೆರ ಪನೊಂದು ಎನ್ನರೆಡ್ಡು ಪಾತೆರನ್ನು ಒತ್ತಾಯ ಮಾಡ್ತಂದು 75 ವರ್ಷ ಬೈದು ನನಗ ಈತ ಸಂಭ್ರಮಡು ಆಯ್ನ ಕಾರ್ಯಕ್ರಮಟು ಬೊಕ್ಕ ವರದಿಡು ಪನ್ಲೆಕ್ಕನೆ ಬೇತೆ ಬೇತೆ ಕಾರ್ಯಕ್ರಮ ಬೊಕ್ಕ ಯಾನ್ಲ ತೂತನ ಸಂಘಂದು ಯಾನು ಮುಲ್ಪ ಇತ್ತುಂಡಲ ಬಾರಿ ಕಡಿಮೆ ಜವಣಿಯಾದ ಪುನಃ ಆನಗನೆ ಸಹ ಊರುದ್ದು ಪಿದೈದು ಇತ್ತಿನದವರ ಆಂಡ ಯಾನ ಎನ್ನ ಇನ್ವಾಲ್ವ್ಮೆಂಟ್ ಮುಲ್ಪ ಇಜ್ಜಿಂದಾಂಡಲ್ಲ ಎನ್ನ ಪಳೆಯನಾಕ್ಲು ದಿಂಜ ಕಾರ್ಯಕ್ರಮಟು ಇತ್ತೇರು ಅಂಚೆನೆ ಎನ್ನ ಪಳೆಯನಾಕ್ಲು ನೇಕ ಕೊಡುಗೆ ಕೊಡ್ತೇರು ಅಂದು ಹೆಂಗೆ ಗೊತ್ತುಂಟು. ನಮ್ಮ ಈ ಕ್ಷೇತ್ರಡು ಎಡ್ಡೆಡ್ಡೆ ಕೆಲಸ ಆತನ ತೂದು ಭಾರಿ ಖುಷಿಯಾಂಡು ನಮ್ಮ ಒಂಜಿ ಸಂಘಗಳು ಎಂಚಿನ ಮನ್ಪೋಡು ಐನು ಮಾತ ಮಂತೊಂದು ಉಳ್ಳೇರು ಮುಖ್ಯವಾದ ಒವ್ವೇ ಸಂಘ ಇತ್ತಂಡಲ್ಲ ಫಸ್ಟಿಗೆ ಆಕಲು ರಡ್ಡು ಮೂಜಿ ಒಂಜಿ ವಿದ್ಯೆದ ಬಗ್ಗೆ ಶಿಕ್ಷಣದ ಬಗ್ಗೆ ಬೊಕ್ಕೊಂಜಿ ಆರೋಗ್ಯದ ಬಗ್ಗೆ ಬೊಕ್ಕ ಊರ್ದಕ್ಕಲ ಕಾಳಜಿದ ಬಗ್ಗೆ ಮಾತು ತೂಪೇರು ಅಂಚೆನೆ ಈ ದೇವರನ ಸೇವೆ ಮಂತೊಂದುಲ ಊರ್ದಕ್ಕಲ ಸೇವೆ ಮಂತೊಂದುಲ ಬೊಕ್ಕ ಊರದ ಸೇವೆ ಮಂತನೇ ದೇವರನ ಸೇವೆ ಅಂದು ಪಂಡದ ಅಕ್ಲಿಗಳ ಗೊತ್ತಿತ್ತಿನಿದ್ದವರ ಊರದ ಸೇವೆ ಎಡ್ಡೆ ಮಂತೊಂದು ಇತ್ತಲೇರು ಎಂಕ್ ಏಪಲ ಯಾನು ವಾ ದೇವಸ್ಥಾನಕ್ಕೆ ಹೋಗಲ್ಲ ಫಸ್ಟಿಗೆ ಯಾನು ಸ್ವಾಮಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಎಂದು ಎನ್ನ ಅಭ್ಯಾಸನೇ ಅಂಚನೆ ಅವು ವಿಷ್ಣು ದೇವರಾಡು ರಾಮದೇವರಾಡು ಫಸ್ಟಿಗೆ ಹೋದು ದುರ್ಗಾ ಪರಮೇಶ್ವರಿ ಅನ್ಪಣಿ 5 ಒಕ್ಕ ಬಾಕಿದ ದೇವರ ಅಲ್ಪದ ಬುದ್ಧರ ಎಂಜಿನ ಎಂಕ ಒಂಜಿ ಫಸ್ಟಿಗೆ ಬತ್ತನ ಮುಲ್ಪ ನಾನು ಎಲ್ಲಿಯಪ್ಪನಾಗ ಎಂಕ ದೇವರನ ಬಗ್ಗೆ ಮುಲ್ಪನೆ ಹೆಚ್ಚಿಗೆ ಪರಿಚಯ ಆಯ್ನಿದ್ದವರ ಯಾನು ಎನ್ನ ಅಭ್ಯಾಸ ಅಂಚಿನ ಆಗ್ತದೆ ಆರ್ನ ದಯ ಎಂಕ ಇತ್ತೆಲ್ಲ ಉಂಡು ನೀಕು ದುಂಬುಲ ಇತ್ತದೆ ಇದು ಯಾರು ದುಂಬು ಬರೋದು ಆರ್ನ ದಯ ಇತ್ತಿನಿದ್ದವರ ದೇಶ ವಿದೇಶಕ್ಕೆ ಹೋದು ಇಂಚಿನ ಎಡ್ಡೆಡ್ಡೆ ಕೆಲಸವನ್ನು ಮನ್ಪೇರ ಸಾಧ್ಯ ಉಂಡು ಅಂಚೆನೆ ಈ ಊರುಡುಗಳ ದೇವರನ ಕೃಪೆ ಉಂಡು ಎಡ್ಡೆಡ್ಡೆ ಕೆಲಸ ಮಂತಿದ್ದೇರು ಎಡ್ಡೆಡ್ಡೆ ಕೆಲಸ ಮಂತೇರು ಮೈಕಲು 75 ವರ್ಷಗಳು ಏತೇತೋ ಕೆಲಸ ಮಂತಿದ್ದೇರು. ಈ ಒಂಜಿ ಸಂಘಡು ಇತ್ತೆ ಸಂಘದ ವಿಷಯ ಬಂದಾಗ ಇದು ರಾಷ್ಟ್ರೀಯ RSS ಸಂಘ ಇರ್ತದೆ ಆಕಲಿ ಏತು ಕೆಲಸ ಮಾಡ್ತೀವಿ ಇತ್ತೆ ಬೇರೆ ಪುರಾಣಿಕರು ಬಣ್ಲಿಕ್ಕನೆ ಅಯೋಧ್ಯೆಡಿ ಏತು ಕೆಲಸ ಆಗ್ತದೆ ಅಂಚೆನೆ ಒಂಜಿ ಮನಸ್ಸು ಕೆಲಸ ಮನ್ಪೇರು ಸಾಧ್ಯ ಉಂಡು ಅಂಚೆನೆ ಇಂಡಿಯಾದ ಹಿಸ್ಟ್ರಿ ಕೆಲವು ಗ್ರಾಮಲೇಡು ನೀರು ಚಂದ ಪುನಗ ಜನಕ್ಕಳು ಮಾತ್ರ ಒಟ್ಟು ಸೇರಿ ಕೆಲಸ ಬಂತದೇರು ಅಂಚೆನೆ ನಮ್ಮ ಗ್ರಾಮಡ್ಲ ಎಂಚಿನಲ್ಲ ನೀರು ಇತ್ತೆ ದುಂಬುದ ಕಾಲೋಡು ಯಾನ್ ತೂತೆ ನೀರು ಬತ್ತುಂಡು ಸೀದಾ ಸುದೇಟು ಹೋಗುತ್ತು ಬೊಳ್ಳ ಕಡಿಮೆ ಇರ್ತದೆ ಇತ್ತೆ ಹೆಚ್ಚಿನ ಅಂಶ ಬೊಳ್ಳ ಜಾಸ್ತಿ ಉಂಡು ಐಕು ಬೋಡಾದು ಆ ನೀರು ಉಂತಾವಲೇಕ ಮನ್ಪುಣ ಎಂಚಿನಲ್ಲ ಪ್ರಯತ್ನ ಮಂತದ್ದು ನಮ್ಮ ನೀರಾವರಿ ನನ್ನಗ ನಮ್ಮ ಕೃಷಿಗೆ ಬೋಡಾದು ನಮ್ಮ ಭತ್ತದ ಕೃಷಿ ಆವಡು ಅಥವಾ ಅಡಿಕೆದ ಕೃಷಿ ಆವಡು ಈಗ ನೆಕ್ ಬೋಡಿತ ನೀರಿನ ವ್ಯವಸ್ಥೆ ಎಲ್ಲ ಒಂಜಿ ಆಲೋಚನೆ ಮನ್ಪೋಲಿನ ಇನ್ನೊಂಜಿ ಭಾವನೆ ಎಂಗೆ ಹೆಚ್ಚಿಗೆ ಊರದ ಬಗ್ಗೆ ಹೆಚ್ಚಿಗೆ ಇತ್ತೆ ಗೊತ್ತು 5 ವರ್ಷ ಆಂಡು ಯಾನು ಊರದ ಇನ್ವಾಲ್ವ್ಮೆಂಟ್ ಅದು ಕಡಿಮೆ ಅದು ದಯಬಂಡ ಯಾನು ಜವನಿಯಾನಗನೆ ಬೇತೆ ಎನ್ನ ವೃತ್ತಿ ಪೋಯಿನಿದವರ ಎಂಕ್ ಹೆಚ್ಚಿಗೆ ಪಾತ್ರೆ ಅವಂಜಿ ಗೊತ್ತು ಆವಂದು ಅಂಡಲ ಒಂಜಿ ಎನ್ನೊಂಜಿ ಭಾವನೆ ಅಂಚ ನನ್ನಲ್ಲ 75 ವರ್ಷಗಳು ಹೆಚ್ಚಿಗೆ ಈ 75 ವರ್ಷದ್ದು 100 ವರ್ಷ ಅನಾಗ ಏತೇತೋ ಪ್ರೋಗ್ರಾಮ್ ಆವಡು ಎಡ್ಡೆಡ್ಡೆ ಊರಿಗೆ ಎಡ್ಡೆ ಆವಡು ದುರ್ಗಾ ಪರಮೇಶ್ವರಿ ಕ್ರಿಕೆಟ್ ಊರುದಾಕಲು ಮಾತ್ರ ಎಡ್ಡೆ ಆತೇರು ಎಡ್ಡೆ ಮನಸ್ಸಲ್ಲಿ ಕೆಲಸ ಮಾಡ್ತಿದ್ದೇರು ಎಡ್ಡೆ ಆವು ನನ್ನ ಒಂಜಿ 100 ವರ್ಷ ಬಂದಾಗ ಏತೇತೋ ಕಾರ್ಯಕ್ರಮ ಬರ್ತದೆ ನಮ್ಮ ತಲಪಾಡಿದ ಪುದರ್ ಎಡ್ಡೆ ಆವಡು ಪಂಡದು ದೇವರ ನಟ್ಟೊಂದು ಎನ್ನ ರಟ್ಟು ಪಾತ್ರೆ ಉಂಟು ಒಂಜಿ 75 ವರ್ಷದ ದುಂಬು ಎಂಗ್ಲ ಹಿರಿಯಾಕುಲು ಮಾತಾಡ್ತಾರೆ 75 ವರ್ಷದ ದುಂಬು ಒಂಜಿ ದೇವಸ್ಥಾನದ ಒಂಜಿ ವ್ಯವಸ್ಥೆಗೆ ಅಕ್ಲ ಈಗ ಪೂರಕವಾದ ಒಂಜಿ ವ್ಯವಸ್ಥೆ ಬೋರ್ಡೊಂದು ಆಣಿದ ಹಿರಿಯಾಕುಲು ಚಿಂತನೆ ಮಲ್ತದು ಕಟ್ಟದನ ಒಂಜಿ ಸಂಸ್ಥೆ ನಮ್ಮ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಯಾನು ಒಂಜೇ ಪಾತ್ರೆಡು ಪನಡಾಂಡ ಇದ್ದೆ ಮಸ್ತ್ ಕ್ಷೇತ್ರಲೆಡು ಮಸ್ತ್ ಸಂಘ ಸಂಸ್ಥೆಯಲ್ಲಿ ಉಂಡ ಆಂಡ ನಮ್ಮ ತಲಪಾಡಿದ ಕ್ಷೇತ್ರದ ಈ ಸಂಘ ದೇವಸ್ಥಾನ ಬೊಕ್ಕ ಈ ಸಂಘನು ಬೇತೆ ಮನ್ಪೆರೆ ಇಜ್ಜಿ ಅವು ಒಟ್ಟಿಗೆನೇ ಆನಿದ್ದು ಇಡಿ ಮುಟ್ಟಲ ಒಟ್ಟಿಗೆನೇ ಪೋವೊಂದುಂಡು ಅಂಚೆನೆ ನನ್ನ ದುಂಬುಗುಲ ಅಂಚೆನೆ ಪೋವಡಂದು ನಮ್ಮ ಅಪ್ಪೆಡ ಒಂಜಿ ನಟ್ಟೊಂಬ ಇಂಚಿನ ಈ ಪುಣ್ಯದ ಒಂಜಿ ಕಾರ್ಯಕ್ರಮಗೂ ನಂಗೆ ಮಾತ ಗೊತ್ತಿತ್ತಲಕನ ಇತಿಹಾಸ 1200 ವರ್ಷದ ಪಿರವಡ್ದು ಆ ಆದಿಶಕ್ತಿ ಅಲ್ಪಡ್ದು ರಾಜಸ ಗುರುಣ ಅಲ್ಪದೀದು
ತಾಮಸ ಗುಣನು ನಂದಿಕೂರುಡು ಬುಡ್ತಿನಂಚಿನ ಯೋಗಿಲು ಪರಮ ಸಾತ್ವಿಕ ರೂಪನು ಈ ಶಿವನ ಕ್ಷೇತ್ರಡು ಮಲ್ತದು ಮೂಲು ಶಿವ ಶಕ್ತಿ ಕ್ಷೇತ್ರವಾದ ನಮ್ಮ ತುಳುನಾಡದ ದಕ್ಷಿಣದ ಕೊಲ್ಲೂರು ಮಾತು ತೇರಣಕುಲು ಒಂದ್ಸರಿ ಉಡುಪಿದ ಸ್ವಾಮೀಜಿಲು ಬತ್ತಲ ಬಂಡಿರು ಈ ದಕ್ಷಿಣದ ಕೊಲ್ಲೂರು ಅಂಚಿತ್ತಿನ ಮಹಾಕ್ಷೇತ್ರದ ಸನ್ನಿಧಾನಡು ಅಪ್ಪನ ಈ ಸನ್ನಿಧಾನದ ಎದುರುಡು ಇನಿ ಆಪ್ನ ಬಾರಿ ಪೊರ್ಲುದ 75ನೇ ವರ್ಷದ ಒಂಜಿ ಈ ಸಮಾವೇಶ ಒಂಜಿ ದೇವಸ್ಥಾನದ ಒಂಜಿ ನೆಕ್ಕಾದು ಪುಟ್ಟುಂಡಲ ಸಂಘ ಐದು ಬೊಕ್ಕ ಸಂಘ ಸಮಾಜಮುಖಿಯಾದ ಏತೇತ್ ಕೆಲಸವನ್ನು ಮಲ್ತನ ಮತ್ತು ಪ್ರಾಸ್ತಾವಿಕ ಭಾಷೆನಡು ಪಂಡೇರು ನಂಗೆ ಊಡ್ದಕ್ಲೆಗೆ ಮಾತ ಗೊತ್ತುಂಡು ಇದೈದು ಬೈದನಕ್ಲೆಗೆ ಆ ಪ್ರಾಸ್ತಾವಿಕ ಭಾಷೆನಡು ದಾದ ಮಾತ ಕೆಲಸ ಕಾರ್ಯಗಳು ಮಲ್ತನ ಸಂಘ ಅಂತ ತಿರುಂಡು ಐಟ್ಲ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಪಂಡ ಒಂಜಿ ನಮ್ಮ ದೇವಸ್ಥಾನದ ಮಾತ ಸಿಬ್ಬಂದಿಲೇನಿ ನೀ ಒಂಜಿ ಗುರುತಿಸಿದು ಈ ಒಂಜಿ ಅಮೃತೋತ್ಸವ ನೆಕ್ಕು ಮಲ್ತನ ದಾಣಿಲೇನು ಒಂಜಿ ಗುರುತಿಸಿ ಒಂಜಿ ಅಕ್ಲೆಗೆ ಒಂಜಿ ಸನ್ಮಾನ ಮಲ್ತನ ನಮ್ಮ ಐಕ್ ನಮ್ಮ ದೇವಸ್ಥಾನದ ಪರವಾದಲ ಅಕ್ಲೆಗೆ ಒಂಜಿ ಎಂಕುಲು ಕೃತಜ್ಞತೆ ಸಲ್ಲಿಸ ಒಂದಿಲ್ಲ ಇಂಚಿತ್ತರ ಈ ಬೊಕ್ಕ ಪುರಾಣಿಕೆರು ನಮ್ಗೆ ಒಂಜಿ ಬಾರಿ ಅಯೋಧ್ಯೆಗೆ ನಂಗೆ ಪೋಯರಾಯಜಿಂದಲ ನಮ್ಮ ಕಣ್ಣೆದುರುಗು ಐನೊಂಜಿ ಕೊಣತ್ತಲಕ ನಮನ ಒಂಜಿ ಭಾವ ಪರವಶವಾಯಿನ ಒಂಜಿ ರೀತಿಡ್ ನಂಗೆ ಸಂತೋಷದ ಒಂಜಿ ವಿಷಯನು ಪಂಡೇರು ಐಟ್ಲ ಒಂಜಿ ಪನ್ಪೆ ವಿಷಯಡು ಪನ್ಪೆ ಮುರಣಿ ರಾಮೋತ್ಸವ ಮಸ್ತ್ ಕ್ಷೇತ್ರಲ ಅಂಡ ನಮ್ಮ ತಲಪಾಡಿ ಕ್ಷೇತ್ರಲ್ಲ ರಡ್ಡೆಡ್ದು ರಡ್ಡರೆ 1000 ಜನ ಸೇರ್ದು ಮೂಲ ಅನ್ನ ಸಂತರ್ಪಣೆದ ಒಂಜಿ ಪಾಡ್ದು ಇದು ಮಲ್ತೀರು ಬೊಕ್ಕ ನಮ್ಮ ಒಂಜಿ ದೇವಸ್ಥಾನ ಖಾಲಿ ಒಂಜಿ ಒಂಜಿ ಪೂಜಾ ನೆಕ್ ಮಾತ್ರ ಒಂದು ಅವಂದೆ ಮೂಲು ಧರ್ಮ ಶಿಕ್ಷಣಲು ಈ ನಮ್ಮ ಸಂಘದತ್ತ ಮಾತೆರ್ನಲ್ಲಿ ನೆರವಾಡು ಬಾರಿ ಪೊರ್ಲುದ ಧರ್ಮ ಶಿಕ್ಷಣ ಪ್ರತಿ ವಾರಲ ನಡಪುಂಡು ಇಂಚಿತ್ತಿನ ಈ ಎಡ್ಡೆಪ್ಪದ ಕೆಲಸನು ನಮ್ಮ ದೇವಸ್ಥಾನ ಮಲ್ತೊಂದುಂಡು ನನಲಾತು ವರ್ಷ ನಾನು ಈ ಸಂಘದ ಒಂಜಿ ಶತಮಾನೋತ್ಸವಗು ನಮ್ಮ ಪೂರ ಸಾಕ್ಷಿ ಭೂತೆರಾದ ಉಪ್ಪುಗ ಪಂಡದು ಆ ಉಪ್ಪಾಡು ಪಂಡ ಅಪ್ಪೆ ಉಳ್ಳಾಲ್ದಿ ನಂಗೆ ಮಾತೆಲ್ಲ ಅನುಗ್ರಹ ಮಲ್ಪಡು ಅಂಚಿತ್ತಿನ ಈ ಸಂಘದ ಪದಾಧಿಕಾರಿಗಳಿಗೆ ಮಾತ ನನನಾತ್ ಎಡ್ಡೆ ಒಂಜಿ ಕೆಲಸನು ಮಲ್ಪುನ ನಮ್ಮ ಸನಾತನ ಹಿಂದೂ ಧರ್ಮನು ಕಟ್ಟುನಿಕ್ಕು ಪೂರಕವಾದ ಅಕುಲು ಬರ್ಪುಲಕ ಮಾತೆರ್ಲ ನಮ್ಮ ಒಗ್ಗಟ್ಟದ ಸಾಮರಸ್ಯವನ್ನು ದೀದು ನಮ್ಮ ಕಾಪುನಂಚ ನಂಗೆ ಅಪ್ಪೆ ಉಳ್ಳಾಲ್ದಿ ಮಾತೆ ಆಶೀರ್ವಾದ ಮಲ್ಪಡೊಂದು ಕೇನೊಂದು ಎನ್ನ 2 ಪಾತಿರನು ಇಡಿ ಮುಗಿ ಮಲ್ತೊಂದು ಭಕ್ತಿನಾರು ಶ್ರೀಮತಿ ಲಾವಣ್ಯ ವಿಶ್ವಾಸ್ ದಾಸ್ ಮೇರು ಇನ್ನಿತ ದಿನ ಕಂದ್ರಿ ನವನೀತ ಶೆಟ್ರು ರಚನೆ ಮಲ್ತಿನಂಚಿತ್ತನ ಈ ಬುಳ್ಳಿ ಮಳೆತ ಶಿವಶಕ್ತಿಲು ಬಂಪಿನ ಈ ನಾಟಕನು ಈ ವೇದಿಕೆ ಪ್ರದರ್ಶನ ಮಲ್ಪರಿತ್ತಿನ ಆರ್ನ ತಂಡುಗೆ ಈ ಮೂಲಕವಾದ ಮಾನಾದಿಗೆ ಎಂದು ಪಂಡೊಂದು ನನ್ನ ವೇದಿಕೆಗೆ ಯಾನು ನವೀನಾಳ್ವೀರೆತ್ತೊಂದುಲ್ಲೆ ದೇವಿನಗರ ನವೀನಾಳ್ವೀರು ದಯಮಲ್ತದೆ ವೇತುಡು ಅದ್ಭುತವಾದ ಇಡೀ ದಿನ ಆಂಬುಲೆನ್ಸ್ ಒಂಜಿ ಸೇವೆನೆ ಸ್ವಲ್ಪ ನಿರಂತರವಾದ ಒದಗಿಸವನೆತ್ತ ಒಟ್ಟುಗು ದೇವಿನಗರದ ಅವಿನಾಶಿ ಮಹಾದೇವ ಭಜನಾ ಮಂದಿರದ ಆ ಒಂಜಿ ಗುರುಕಾರ್ಮೆನ ವಹಿಸೊಂದು ಅಲ್ಪಲ ಎಡ್ಡೆಡ್ಡೆ ಕೆಲಸ ಕಾರ್ಯನ ಮಲ್ಪನಂಚಿತ್ತನ ಒಂಜಿ ವ್ಯಕ್ತಿ ಜನಪ್ರತಿನಿಧಿ ಆಯ್ನಂಚಿತ್ತನ ನವೀನಾಳ್ವೀರಿಗೆ ಪ್ರೀತಿಪೂರ್ವಕವಾಯಿನಂಚಿತ್ತನ ಅಭಿನಂದನೆ ವೇದಿಕೆಗೆ ಸ್ತ್ರೀ ಶಕ್ತಿ ಗುಂಪುದ ಒಂಜಿ ಗೌರವ ನಕಲು ಸ್ವೀಕಾರ ಮಲ್ಪಡು ದಯಮಲ್ತದ ಸ್ತ್ರೀ ಶಕ್ತಿದ ಗಣ್ಯರ ಕೈದು ಪ್ರೀತಿಪೂರ್ವಕವಾದ ಅಭಿನಂದನೆಗಳು ಸೊಲ್ಮೆಲು ಇನ್ನಿತ ಈ ಕಾರ್ಯಕ್ರಮಗೂ ಒಂಜಿ ಶುಭಾಶಯದ ಮದಿಪುದ ಒಂಜಿ ಓಲೆ ವೈದ್ಯರು ಅವಿನಾಶಿ ಮಹಾದೇವ ಭಜನಾ ಮಂದಿರದ ಅವೇನು ಓದು ಪಂಡೋದುಲ್ಲೆ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಆ ಪ್ರಸಿದ್ಧತೆಗೆ ಕಾರಣೀಭೂತರಾಗಿರುವಿರಿ. ಅಮೃತ ಮಹೋತ್ಸವದ ಶುಭಾವಸರದಲ್ಲಿ ಆರೋಗ್ಯ ಶಿಬಿರ, ಭಜನೆ, ಸೇವಾ ಪ್ರಕಲ್ಪ, ಕ್ರೀಡಾ ಪ್ರೋತ್ಸಾಹ ದೃಷ್ಟಿಯಿಂದ ಕಬಡ್ಡಿ ಪಂದ್ಯಾಕೂಟ ಇತ್ಯಾದಿ ಅರ್ಥಪೂರ್ಣ ಕಾರ್ಯಕ್ರಮಗಳನ್ನು ಯಶಸ್ವಿಯಾಗಿ ಆಯೋಜಿಸಿರುವಿರಿ. ತಮ್ಮೆಲ್ಲ ಯೋಜನೆಗಳನ್ನು ಅಭೂತಪೂರ್ವ ಯಶಸ್ಸು ಕಾಣಲಿ. ನಮ್ಮ ಈ ಮಹತ್ ಕಾರ್ಯಕ್ಕೆ ಹೆಗಲು ಜೋಡಿಸಿರುವ ಎಲ್ಲ ಪದಾಧಿಕಾರಿ ಬಂಧುಗಳಿಗೂ, ಸರ್ವ ಸದಸ್ಯರಿಗೂ, ಜೊತೆ ನಿಂತು ಪ್ರೋತ್ಸಾಹಿಸಿದ ಊರಿನ ಎಲ್ಲ ಬಂಧುಗಳಿಗೂ ತಾಯಿ ದುರ್ಗಾ ಪರಮೇಶ್ವರಿ ಮಾತೆ, ನಮ್ಮ ಆರಾಧ್ಯ ದೇವರು ಮಹಾದೇವನು ಸಕಲ ಇಷ್ಟಾರ್ಥಗಳನ್ನು ಪೂರೈಸಲಿ. ದೈವದೇವರುಗಳ ಕೃಪೆಯಿಂದ ನಮ್ಮ ಸಂಘದ ಸಾಧನೆಯ ಹಾದಿ ಇನ್ನಷ್ಟು ಮುಂದುವರಿಯಲಿ ಎಂಬ ಹಾರೈಕೆ ನಮ್ಮದು. ಶುಭ ವಂದನೆಗಳು. ಅಧ್ಯಕ್ಷರು, ಕಾರ್ಯದರ್ಶಿ, ಅವಿನಾಶಿ ಮಹಾದೇವ ಭಜನಾ ಮಂದಿರ, ದೇವಿನಗರ. ಆಯ್ತಾ? ಅಧ್ಯಕ್ಷರಿಗೆ, ಅವಿನಾಶಿ ಮಹಾದೇವ ಭಜನಾ ಮಂದಿರದ ಕಾರ್ಯದರ್ಶಿಗಳಿಗೆ, ಸರ್ವ ಸದಸ್ಯರಿಗೆ ಸೋಲ್ಮೇರು ಹೊಸಗುರಲ್ ವಾಹಿನಿಗಳ ಪ್ರಸಾರ ಆಯರಿಗೊಂಡು ಒಂದು ಸ್ಮರಣಿಕೆಯನ್ನು ತೆಗೆದು ನೋಡಿ. ಮಲ್ತದ್ದು ನಮ್ಮ ಗೌರವ ಸಲಹೆಗಾರರಾಯಿನ ನಾರಾಯಣ ಕುಲಾಲ್ರು ಒಟ್ಟು ಸೇರುಡು ಸ್ಮರಣಿಕೆಯನ್ನು ಕೊರೆದು ಈ ಕಾರ್ಯಕ್ರಮದ ಮುಗಿತನದಂಚೆ ನಮ್ಮ ಬರೋದಿಲ್ಲ. ನಮ್ಮ ಕೆಲವೇ ಪೊರ್ತುಡು
ಒಂಜಿ ಡ್ಯಾನ್ಸ್ ಕಾರ್ಯಕ್ರಮ ವೇದಿಕೆ ನಡಪೆರಡು ಅವಿಡ್ದು ಬೊಕ್ಕ ಬುಳ್ಳಿ ಮಳೆತ ಶಿವಶಕ್ತಿಲು ಪಂಪಿನ ಒಂಜಿ ಅಭೂತಪೂರ್ವಕವಾಯಿನ ಚಿತ್ತಿನ ನಾಟಕ ಈ ವೇದಿಕೆ ನಡಪೆರೆಗೊಂಡು ಕೇಳಿದ ಒಂದು ಡ್ಯಾನ್ಸ್ಗಳ ಬಾಕಿ ಇರ್ತದೆ. ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ದುರ್ಗಾಪುರ ಕಿನ್ಯ ದಯಮಲ್ತನಿಗಳು ತಯಾರಾದ ಕೊಡು ನಮ್ಮ ಸ್ವೀಕಾರ ಮಲ್ಪಡು ಮೂಜಿಲೋ ಕೊದಾಮ ಗುಂಡದ